शाखारूढ़ मंजुनाथाय ते नमः। सकल कार्येषु जलावसिद्धिरस्तु देवतानुग्रह प्राप्तिरस्तु। मंजुनाथ देवर पादारविंद गोविंद हरि गोविंद। प्रियभक्तं वातजातं सरोजरज निजमन मुकुरु सुधीरतनुजानिके सुमिरो पवन कुमार बल बुद्धि विद्या देवु मोहि हरहु क्लेश विकार। जय हनुमान ज्ञान गुण सागर जय कपीश तिहु लोक उजागर। रामदूत अतुलित बल धाम अंजनी पुत्र पवन सुत नाम। महावीर विक्रम बजरंगी सुमति निवार सुमति के संगी। कंचन वरण विराज सुवेश कानन कुंडल कुंचित केश। हाथ वज्र और ध्वजा विराजे सामे मूंज जनेऊ साजे। शंकर सुवन केसरी नंदन तेज प्रताप महाजगवंदन। विद्यावान गुणी अति चातुर राम काज करिबे को आतुर। प्रभु चरित्र सुनिबे को रसिया राम लखन सीता मन बसिया। सूक्ष्म रूप धरि सियहि दिखावा विकट रूप धरि लंक जरावा। लाय संजीवन लखन जियाए श्री रघुवीर हरषि उर लाए। रघुपति कीनी बहुत बड़ाई तुम मम प्रिय भरतहि सम भाई। सहस वदन तुमरो यश गावै सकै श्रीपति कंठ लगावै। सनकादिक ब्रह्मादि मुनीषा नारद शारद सहित अहीशा। जम कुबेर दिक्पाल जहाते कवि कोविद कहि सके कहाते। तुम उपकार सुग्रीव कीना राम मिलाय राजपद दीना। तुमरो मंत्र विभीषण माना लंकेश्वर भय सब जग जाना। युग सहस्र योजन पर भानु लील्योताहि मधुर फल जानु। रघुमुद्रिका मेरी मुख माहि जलधि लांघि गए अचर जनाई। दुर्गम काज जगत के जेते सुगम अनुग्रह तुम्हारे तेते। राम दुआरे तुम रखवारे होतन आज्ञा बिनु पैसारे। जब सुख लगे तुम्हारी शरण तुम रक्षक काहू को डरना। आपन तेज समारो आपे तीनों लोक हांकते कांपे। भूत पिशाच निकट नहीं आवे महावीर जब नाम सुनावे। सही लोग हरे सब पीरा जगत निरंतर हनुमत वीरा। संकट से हनुमान छुड़ावे लखन वचन ज्ञान गुण गावे। सब पर राम तपस्वी राजा उनके काज सकल तुम साजा। और मनोरथ जो कोई लावे कोई न उसकी मन फल पावे। चारों युग पर ताप तुम्हारा एक पर सिद्ध जगत उजियारा। साधु संत के तुम रखवारे असुर निकंदन राम दुलारे। हर्ष सिद्धि नवनिधि के दाता असबर दीन जानकी माता। राम रसायन तुम्हारे पासा सदा रहो रघुपति के दासा। तुम्हारे भजन राम को पाए जन्म जन्म के दुख बिसरावे। अंत काल रघुवर पुर जाए जहाँ जन्म हरि भक्त कहाए। और देवता चित्तन
मंगलमूर्ति रूपा राम लखन सीता सहित हृदय बसहु सुररूपा सियावर रामचंद्र की जय पवन सुत हनुमान की जय उमापति महादेव की जय ಕದ್ರಿ ಮಂಜುನಾಥ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಹರಿ ಗೋವಿಂದ. ಹಿಂದೂ ಧಾರ್ಮಿಕ ಕ್ಷೇತ್ರ ಸಂರಕ್ಷಣೆಗೋಸ್ಕರ ಮಾತ ನೇತಾರರ ಮಾತ ಸೇರೊಂದು ವಿಶೇಷವಾದ ನಮ್ಮ ಮಂಜುನಾಥ ದೇವರನ್ನ ಸನ್ನಿಧಾನಡು ಸೇರಿದೆ. ಸನ್ನಿಧಾನಡು ಸೇರಿದಿನಂಚಿನ ಉದ್ದೇಶದಾನ ಕೆಣ್ಣಂದಾಂಡ ಇತ್ತೆ ಪಂಡಿಲಕೆನೆ ಒವೇ ಒಂಜಿ ಘೋಷಣೆ ಆಗ್ತು ಭಜನೆ ಮಲ್ತೊಂದು ಮಂಜುನಾಥನ ಸನ್ನಿಧಾನಡು ಹೊರಗಜ್ಜನ ಕ್ಷೇತ್ರ ಮುತ ವಿಶೇಷವಾದ ಪಾದಯಾತ್ರೆ ಮಲ್ಕೊಂಡು ನಂಗೆ ಪಾದಯಾತ್ರೆ ಮಲ್ಪರೆ ಏರ್ನಲ ದಾಲ ಅವಶ್ಯಕತೆ ಇಜ್ಜಿ ಒವೇ ಒಂಜಿ ವಿಚಾರದ ಅಡೆತಡೆ ಎಂಕ್ಲೆಗೆ ಬರೆಯರೆ ಸಾಧ್ಯ ಇಜ್ಜಿ ದಾಯಕೆಣ್ಣಂದಾಂಡ ಪಾದಯಾತ್ರೆ ಪಂಪುನಂಚಿನ ಹಿಂದೂ ಧರ್ಮದ ಒಂಜಿ ಅವಿಭಾಜ್ಯ ಅಂಗ. ಅವು ಶಬರಿಮಲೆ ಕಾವಡು ತಿರುಪತಿ ಕಾವಡು ಮಾತಲ ಪೋಪುನಂಚಿನ ಕ್ರಮ ಉಂಟು ಅಂಚಾದ ಪುನಕ ವಿಶೇಷವಾದ ನಮ್ಮ ಏರಡಲ ನಮ್ಮ ಬೇಡಿಕೆ ಅತ್ತು ವಿಶೇಷವಾದ ನಮ್ಮಡ ಭಗವಂತಡನೆ ಪ್ರಾರ್ಥನೆ ಅಂಚಾದ ಪುನಗ ಇತ್ತಿದ ಸಂದರ್ಭಡು ಕೆಲವು ಮಾತ ಅಘಟಿತ ಘಟನೆ ಮಾತ ಆ ಒಂದು ಪುನಂಚನ ನಮ್ಮ ಮನಸ್ಸಿಗೆ ಅಂಚನೆ ಕಣ್ಣಿಗೆ ಮಾತ ಗೋಚರಾತ್ ಅಂಚಾದ ಪುನಗ ವಿಶೇಷವಾದ ನಂಕ್ ನಮ್ಮ ಪೀಳಿಗೆಗೆ ಮಾತ ಶ್ರೇಯಸ್ಸಾವಳು ಹಿಂದೂ ಧರ್ಮಗೂ ಉದ್ಧಾರ ಆವಳು ಮಾತ ವಿಷಯವುಡ್ಲ ಹಿಂದೂ ಧರ್ಮದ ಮಾತ ಸಂಸಾರಗಳ ಆ ಮಂಜುನಾಥ ದೇವರಲ್ಲ ಸೋಮನಾಥ ದೇವರಲ್ಲ ಹೊರಗಜ್ಜಲ ಎಟ್ಟೆ ಮಲ್ಕೊಡು ಪಂಪಿನಂಚಿನ ಉದ್ದೇಶೋಡು ನಮ್ಮ ಪಾದಯಾತ್ರೆ ಮಲ್ತೊಂದುಲ್ಲ ಹೊರತು ಏರ್ನಲ ವೈಯಕ್ತಿಕವಾಯಿನಂಚಿನ ವಿರುದ್ಧ ಅತ್ತ ನಮ್ಮ ಅದೇ ನಮ್ಮ ಮಾತಿರ್ನಲ ಇಡೀ ಧರ್ಮಗೂ ಇಡೀ ರಾಷ್ಟ್ರಗೂ ಶ್ರೇಯಸ್ಸಾಗುಡು ಲೋಕ ಸಮಸ್ತ ಸುಖಿನೋ ಭವಂತು ಪಂಪಿನಂಚಿನ ಮೂಲ ಮಂತ್ರ ನಮ್ಮ ಅಂಚಾದ ಪುನಗ ಈ ಸಂದರ್ಭಡು ಮಂಜುನಾಥ ದೇವರಿಗಲ ಸೋಮನಾಥ ದೇವರಿಗಲ ಕೊಂಡಿ ಉಂಟು ಆ ಕೊಂಡಿ ಏರಿಕೆಂಡೊಂದು ಅಂಟ ಕೊರಗಜ್ಜ ದೇವರು ಅಂಚಾದ ಪುನಗ ವಿಶೇಷವಾದ ಕೊರಗಜ್ಜನ ಕತೆ ಮಾತೆರೆಗೆಲ್ಲ ಗೊತ್ತುಂಟು ಏರೆಗೆಲ್ಲ ಅವಿಂದಲ ಪನೊಡು ಒಂದಿಚ್ಚಿ ಅಂಡ ಮೂಲೊಂಜಿ ವಿಚಾರ ಉಂಟು ಸಾಧಾರಣ ಮಾತ ಗೊತ್ತಿತ್ತಿನಕಲೇ ಗೊತ್ತುಂಡು ಗೊತ್ತಿಜ್ಜಂದಿನಕಲೇ ಗೊತ್ತಿಜ್ಜಿ ಎದುರುಡು ಭಾರಿ ಥರದ ಒಂಜಿ 57 ಆನೇತ ಕಂಚಿ ದೀಪಸ್ತಂಭ ಉಂಟು. ಈ ಕಂಚಿ ದೀಪಸ್ತಂಭನ ವಿಶೇಷವಾದ ಕೊರಗಜ್ಜನ ಸಾಂಕಿದಿನೆಂಚಿನ ಮೈರ ಬೈದಿದೆ ಸಾಂಕಿದಿನೆಂಚಿನ ಅಪ್ಪೆ ಬೈದೇದಿ ಆರ್ನ ಉದಾರುಂಡು ಆರು ವಿಶೇಷವಾದ ಆ ಒಂಜಿ ಕಲಿಮಾರದ ಪವನ್ ಇತ್ತಿನಂಚಿನ ಸಂದರ್ಭಡು ಬಡತನ ಇತ್ತಿನಂಚಿನ ಸಂದರ್ಭಡು ಮಂಜುನಾಥ ದೇವರಿಗೆ ಕಂಚಿಲ್ದ ಸೇವೆ ಕೊರಪೆ ಪಂಡದು ಪರಕೆ ಪಂಡಿನಂಚಿನ ಸಂದರ್ಭ ಆ ಮಂಜುನಾಥ ದೇವರಿಗೆ ಪರಕೆ ಪಂಡಿ ಬೊಕ್ಕ ವಿಶೇಷವಾದ ಆರ್ನ ಕಲಿ ಪಂಡೊಂದಾಂಡ ನಮ್ಮ ಅಮಲು ಪದಾರ್ಥ ಅಂದತ್ತು ಕಲಿ ಪಂಡೊಂದಾಂಡ ಅಮೃತ ಅಂದು ಬಂತೇವೆ ಅಂಚಾದ ಪುನಗ ವಿಶೇಷವಾದ ಬೇತೆ ಬೇತೆ ಅಮಲ ಪದಾರ್ಥಗೆ ಅಮೃತ ಅಂದು ಪಂಪುಜೇರು ಆ ಕಳ್ಳುದ ವಿಶೇಷವಾದಂಚಿನ ಶಾಸ್ತ್ರೀಯವಾದ ದಿತ್ತಿನಂಚಿನ ಆ ಒಂಜಿ ಕಳ್ಳುಗೂ ಅಮೃತ ಅಂದು ಬಂತೇವೆ ಅಂಚಿನ ಅಮೃತ ತುಲ್ಯವಾದಂಚಿನ ಆ ಕಲಿ ಮಾರದು ಕೊಂಡು ನಾಂಡ ಇಂಚಿನ ಪರಕೆ ಬಂಡಿನಂಚಿನ ಸಂದರ್ಭಡು ಐದು ಬೊಕ್ಕ ಮಂಜುನಾಥ ದೇವರನ್ನ ಅನುಗ್ರಹದ ಅವರ ಆ ಅಪ್ಪೆಗೆ ಇಡ್ಡಾಂಡ ಪಡೆದು ಎಂಕಲ ಆ ಕೊರಗಜ್ಜನ ಪಾಡ್ದು ನಡೆ ಬರ್ಪುಡು ಕಾಂತು ದೇವರನ್ನ ಕಂಚಿಲ್ದ ಸೇವೆ ಪಂಪಿನಂಚಿನ ಶಬ್ದ ನಿಕ್ಲೆಗೆ ತೆರಿಯರ ಅವಕಾಶ ಉಂಟು ಕಾಂತು ದೇವರ ಪಂಡೊಂದಾಂಡ ಜಗತ್ತದು ಒರಿಯೇ ಮಂಜುನಾಥ ದೇವರು ಅಂಚಾದ ಪುನಗ ಆರು ವಿಶೇಷವಾದ ಸೋಮನಾಥ ದೇವರ ನಡೆ ಪೋಯಿರು 7 ಪಡೆಕಲ್ಲಡು ಉತ್ಪತ್ತಿಯಾಯರ ಪಂಪಿನಂಚಿನ ವಿಚಾರ ಎಂಕ್ಲೆ ಮಾತೆರೆಗೆಲ ಗೊತ್ತಿತ್ತಿನಂಚಿನ ವಿಚಾರ ಅಂಚಾದ ಪುನಗ ಈ ಒಂಜಿ ವಿಚಾರ ಪನಡು ಪಂಪಿನಂಚಿನ ಉದ್ದೇಶದ ಅವರ ನಮ್ಮ ಮೂಲು ಸೇರ್ದ ಅಂಚಾದ ಪುನಗ ಏರೇರು ಮಾತ ನೆಟ್ಟು ಸೇರ್ದೇರ ಏರೇರು ಮಾತ ನೆಟ್ಟು ಬೆನ್ಪೆರ ಅಕ್ಲೆಗೆ ಮಾತೆರೆಗೆಲ ಶ್ರೇಯಸ್ಸನ್ನು ಒದಗಾದ ಕೊರಡು ಇತ್ತಿಡ್ದು ಆ ವಿಶೇಷವಾದ ಬ್ರಾಹ್ಮಿ ಮುಹೂರ್ತವು ಮಂಜುನಾಥನ ಸನ್ನಿಧಾನ ಹೊಡೆದು ಸೋಮನಾಥನ ಸನ್ನಿಧಾನ ಮುಟ ಸೋಮನಾಥನ ಸನ್ನಿಧಾನ ಹೊಡೆದು ಕೊರಗಜ್ಜನ ಕುತ್ತಾರ್ಬೋಧದ ಆದಿಕ್ಷೇತ್ರ ಮುಟ ಮಲ್ಪುನಂಚಿನ ಪಾದಯಾತ್ರೆಡು ಒವೇ ಒಂಜಿ ಅಡಕ್ ಒಡಕ್ ಮಾತ ಬರಂದಿನ ಲೆಕ್ಕ ಆ ಮಹಾಗಣಪತಿ ದೇವರೆಲ್ಲ ಮಹಾದುರ್ಗೆಲ ಮಾತ ವಿಷಯಗಳ ಎಂಕೆ ಅನುಗ್ರಹ ಮಲ್ಪಾದ ಕೊರಡು ಪದೇ ಪದೇ ಪಂಪುನು ದಾದ ಕೆಂಡಂದಾಂಡ ಏರ್ನಲ ವಿರುದ್ಧ ಹತ್ತು ನಮ್ಮ ವಿಶೇಷವಾದ ಆ ಒಂಜಿ ಹಿಂದೂ ಧಾರ್ಮಿಕ ಕ್ಷೇತ್ರಗಾಪುನಂಚಿನ ಅವಮಾನದ ಮಾತ್ರ ವಿರುದ್ಧ ಅತ್ತ ಒಂದೇ ನಮ್ಮ ಒವೇ ಒಂಜಿ ಆ ಭಯಾನಕವಾದಂಚಿನ ಪ್ರತಿಭಟನೆ ಎತ್ತು ಮೌನ ಪ್ರತಿಭಟನೆ ಭಜನೆ ಮಲ್ತೊಂದು ಹರಿನಾಮಸ್ಮರಣೆ ಮಲ್ತೊಂದು ಮಲ್ಪುನಂಚಿನ ವಿಶೇಷವಾದಂಚಿನ ಪಾದಯಾತ್ರೆನ ಹೊರತು ಒಂದು ಏರ್ನಲ ವಿರುದ್ಧವಾದ ಮಲ್ಪುನ ಅಂಚಾದ ಪುನಗ ಮಂಜುನಾಥ ದೇವರಿಗೆ ಗೊತ್ತೊಂದು ಸೋಮನಾಥ ದೇವರಿಗೆ ಗೊತ್ತೊಂದು ಕೊರಗಜ್ಜ ಗೊತ್ತೊಂದು ನಮ್ಮ ಉದ್ದೇಶ ಅಂಚಾದ ಪುನಗ ಮಾತಿರಲ್ಲ ಹಿಂದೂ ಧರ್ಮದ ಸಮಗ್ರ ಉತ್ಥಾನವನ್ನು ಅಂಚನೆ ಶ್ರೇಯಸ್ಸನ್ನು ಒದಗಾದ ಕೊರತು ಈ ಪಾದಯಾತ್ರೆ ನಿರ್ವಿಘ್ನೋಡು ನಡಪಾದ ಕೊರ್ಪುನಂಚಿನ ಪೂರ್ಣ ಭಾರ ಆ ಮಹಾಗಣಪತಿ ದೇವರಿಗಳ ಮಹಾದುರ್ಗೆಗಳ ಮಂಜುನಾಥ ದೇವರಿಗಳ ಸೋಮನಾಥ ದೇವರಿಗಳ ಮಾತ ದೈವ ದೇವರನ್ನೆಲ್ಲ ಒಟ್ಟುಗೂ ಆ ಕೊರಗಜ್ಜನಲ ವಿಶೇಷವಾದ ಆ ಸತ್ಯನಲ ಪಂಜಂದಾಯನಲ ದಿವ್ಯ ಸನ್ನಿಧಾನಗೂ ಮಲರಾಯ ಜುಮಾದಿ ಮಂಟನ ಸನ್ನಿಧಾನಗೂ ಅಂಚನೆ ಮೂಡತ್ತಾಯನ ವಿಶೇಷವಾದ ಅರಸು ಪೂಲಂದಾಯನ ಅಂಚನೆ ಜಾರಂದಾಯನ ಅಂಚನೆ ವೈದ್ಯನಾಥನ ಪಿಲಿಚಂಡಿನ ಅಂಚನೆ ವಿಶೇಷವಾದ ಆ ಮಾತ ಸತ್ಯನಲ ನಾಗಬ್ರಹ್ಮೇರನಲ
ಶರಣಾರವಿಂದಗೂ ಸೇರ್ತೀನಿ ಅವನು. ಗೋವಿಂದಾನಿ ಗೋವಿಂದ. ಗೋವಿಂದಾನಿ ಗೋವಿಂದ. ಅವರು ಪೂರೆಲ್ಲ ಅನೌನ್ಸ್ಮೆಂಟ್ ಜೀಪ್ ಎದುರು ಕೂಡ ಅಂಚನೆ ಆ ಗಾಡಿಲ ಎದುರು ರೈತ ಪೂರೆಲ್ಲ ಕೊರಗಜ್ಜನ ಪುಣ್ಯ ಕ್ಷೇತ್ರವು ಪಾದಯಾತ್ರದ ಮುಖಾಂತರ ಇದರಲ್ಲ ಬೈದಿನ ಚಿತ್ರ ಮಾತ್ರ ಭಗವದ್ ಭಕ್ತಿಯರ ವಿಲಕ್ಷಣ ಆದಿ ಕ್ಷೇತ್ರವು ನಮ್ಮ ನಡೆ ಕೊರಗಜ್ಜನ ಆದಿ ಕ್ಷೇತ್ರವು ನಮ್ಮ ನಡೆ ಎದುರಿದ್ರ ಮಾತ್ರ ಭಗವದ್ ಭಕ್ತಿಯರು ಒಂದೇ ಜಾಗೆ ಬಂದದು ಬರಡು ಮಾತೆಲ್ಲ ಈ ಜೀಪುದ ಗಿರಾವುಡು ಆಯ್ನಾತು ಬರಡು ಆಯ್ನಾತು ಜಾಗೆ ಮಂತದ ಕೊರಡು ಎದುರುಗು ಪೋಯರೆ ಜಾಗೆ ಮಂತದ ಕೊರಡು ನಮ್ಮ ಸಾಲ ಅದು ಏನಿಲ್ಲ ತೊಂದರೆ ಆವಂದನ ರೀತಿಡು ಕೊರಗಜ್ಜನ ಆದಿ ಕ್ಷೇತ್ರಗೆ ಈ ಪಾದಯಾತ್ರೆಡು ಪಾಲ್ಪಡೆಕ ಮಂಜುನಾಥನ ಕತ್ರಿದ ಶ್ರೀ ಮಂಜುನಾಥನ ಕಾರ್ಮಿಕದ ಕ್ಷೇತ್ರದ ಕೊರಗಜ್ಜನ ಆದಿ ಕ್ಷೇತ್ರಗೆ ನಮ್ಮ ನಡೆ ದಯಮಂತ್ರಿ ಮಾತೆಲ್ಲ ಒಂಚೂರು ಬರಿಕೆ ಬಂದು ಸಹಕಾರ ಬಂದ್ಕೊಡು ಎದುರು ಭಗವಂತ ಭಕ್ತಿರ ದಯಮಂತ್ರಿ ಸಹಕಾರ ಬಂದ್ಕೊಡು ನಮ್ಮ ದೇವರನ್ನ ಭಜನದೊಟ್ಟಿಗೆ ಪಾದಯಾತ್ರೆ ಬಂದಾಗ ನಮಗೆ ಅಲ್ಪ ನಡಪೆರೆ ಸುಲಭಗೋಸ್ಕರ ಬಾಜಿಯದ ವ್ಯವಸ್ಥೆ ಪಾನೀಯದ ವ್ಯವಸ್ಥೆ ಬಂದರು ಈ ಒಂದು ಪಾದಯಾತ್ರೆ ನನಗೆ ಸಹಕಾರ ಮಾತ್ರ ಸಂಘ ಸಂಸ್ಥೆಗಳೆಲ್ಲ ಮಂಜುನಾಥ ಸ್ವಾಮಿ ದೇವರಿಗೆ ಭಕ್ತಿರೆ ಹೊರಗಜ್ಜ ದೈವಗಳು ಆಯುಷ ಆರೋಗ್ಯ ಭಾಗ್ಯದ ಕೊರತೆ ಕಾಪಾಡಲು ಮಧ್ಯೆ ಪಾದಯಾತ್ರೆ ನಮ್ಮ ಆಯ್ನಾಥ ದೇವರನ್ನ ಭಜನದೊಟ್ಟಿಗೆ ಕೈಲಾಸದಧಿಪತಿ ಸ್ವಾಮಿ ಪರಮೇಶ್ವರನ ಅವತಾರ ದೈವ ಕೊರಗಜ್ಜ ಮಾರಿಗಿಡತದು ಊರ್ದ ಸುಖ ಶಾಂತಿ ಕರುಣಿಸದು ಕಾಪುಲೆ ಸ್ವಾಮಿ ಕೊರಗಜ್ಜ. ಕೈಲಾಸದಧಿಪತಿ ಸ್ವಾಮಿ ಪರಮೇಶ್ವರನ ಅವತಾರ ದೈವ ಕೊರಗಜ್ಜ ಮಾರಿಗಿಡತದು ಊರ್ದ ಸುಖ ಶಾಂತಿ ಕರುಣಿಸದು ಕಾಪುಲೆ ಸ್ವಾಮಿ ಕೊರಗಜ್ಜ. ಕಾಪುಲೆ ಸ್ವಾಮಿ ಕೊರಗಜ್ಜ. ಪದವುಡು ಏಳು ಕೊಪ್ಪದ ನಡುಟು ಭೂಮಿ ಗುದಿತನ ಬೊಳ್ಳಿ ತುಡರು ವರಕದ್ರಿದ ಪುರಟು ಮಂಜುನಾಥನ ನಿಲೆಟು ನರ ಜನ್ಮದ ಮೋಕ್ಷ ಪಡೆಯರು. ಕುತ್ತಾರು ಪದವುಡು ಏಳು ಕೊಪ್ಪದ ನಡುಟು ಭೂಮಿ ಗುದಿತನ ಬೊಳ್ಳಿ ತುಡರು ವರಕದ್ರಿದ ಪುರಟು ಮಂಜುನಾಥನ ನಿಲೆಟು ನರ ಜನ್ಮದ ಮೋಕ್ಷ ಪಡೆಯರು. ಮನಸ್ಸೆಲ್ಲಿದು ಮಾಯ ಬುಡ್ಲೆ ಹಿರೆ ದರ್ಶನದ ಭಾಗ್ಯ ಕೊಲ್ಲೆ. ಕೈಲಾಸದಧಿಪತಿ ಸ್ವಾಮಿ ಪರಮೇಶ್ವರನ ಅವತಾರ ದೈವ ಕೊರಗಜ್ಜ ಮಾರಿಗೆ
ಮಾರಿಗಿಡತದ ಓರ್ದ ಸುಖ ಶಾಂತಿ ಕರುಣಿಸದ ಕಾಪುಲೆ ಸ್ವಾಮಿ ಕೊರಗಜ್ಜ, ಕಾಪುಲೆ ಸ್ವಾಮಿ ಕೊರಗಜ್ಜ. ಪುಣ್ಯಕ್ಷೇತ್ರೊಡು ನೆಲೆಯಾದ ಇರೆ ಕಾನಿಕೊದ ಮಹಿಮೆ ತೋಜಾಯರೆ, ನಂಬಿನಲ್ಪ ಇಂಬು ಕೊರುದು ಕಾತದು ಸ್ವಾಮಿ ಕೊರಗಜ್ಜ ದೈವಂದು ಪನ್ಪಾಯರು. ಎನ್ನೋಡಿದ ಪುಣ್ಯಕ್ಷೇತ್ರೊಡು ನೆಲೆಯಾದ ಇರೆ ಕಾನಿಕೊದ ಮಹಿಮೆ ತೋಜಾಯರೆ, ನಂಬಿನಲ್ಪ ಇಂಬು ಕೊರುದು ಕಾತದು ಸ್ವಾಮಿ ಕೊರಗಜ್ಜ ದೈವಂದು ಪನ್ಪಾಯರು. என்னோடிடு மெருப்பினாரே என ಬಾಳ್ವೆದ ಬೊಳ್ಪು ಈರೇ. ಕೈಲಾಸದಧಿಪತಿ ಸ್ವಾಮಿ ಪರಮೇಶ್ವರನ ಅವತಾರ ದೈವ ಕೊರಗಜ್ಜ, ಮಾರಿಗಿಡತದ ಓರ್ದ ಸುಖ ಶಾಂತಿ ಕರುಣಿಸದ ಕಾಪುಲೆ ಸ್ವಾಮಿ ಕೊರಗಜ್ಜ. ಕೈಲಾಸದಧಿಪತಿ ಸ್ವಾಮಿ ಪರಮೇಶ್ವರನ ಅವತಾರ ದೈವ ಕೊರಗಜ್ಜ, ಮಾರಿಗಿಡತದ ಓರ್ದ ಸುಖ ಶಾಂತಿ ಕರುಣಿಸದ ಕಾಪುಲೆ ಸ್ವಾಮಿ ಕೊರಗಜ್ಜ, ಕಾಪುಲೆ ಸ್ವಾಮಿ ಕೊರಗಜ್ಜ, ಕಾಪುಲೆ ಸ್ವಾಮಿ ಕೊರಗಜ್ಜ, ಕಾಪುಲೆ ಸ್ವಾಮಿ ಕೊರಗಜ್ಜ, ಕಾಪುಲೆ ಸ್ವಾಮಿ ಕೊರಗಜ್ಜ. ಕರಿಯಜ್ಜ ತುಳುವನಾಡ ಧರ್ಮ ತುಡರ ದೈವ ಕೊರಗಜ್ಜ, ಪಂಚವರ್ಣದ ಮಣ್ಣ ಕಣ್ಣು ಸತ್ಯ ಕರಿಯಜ್ಜ. ಕೊರಗದನಿಯ ಕೊರಗಧಣಿಯ ಬಾಲದೇವರ ಬುಲ್ಬುದಾರತಿ ಸ್ವಾಮಿ ಅಜ್ಜಾಗ, ಸ್ವಾಮಿ ಅಜ್ಜಾಗು. ಏರು ಕೊಪ್ಪ ಕಳತು ಭಕ್ತದು ಕಾನೆ ಕಾಮೆರೆಯ, ಪತ್ತಿದಂತೆ ನನಲ ಕೂರುದು ಕಪತುನು ಕೆರಿಯ. ಪತ್ತ ಎಸಲ ಪುರ್ಪ ಪತ್ತದ ಸುಗಿ ಪಡು ನಿನನೇ, ಪತ್ತ ಎಸಲ ಪುರ್ಪ ಪತ್ತದ ಸುಗಿ ಪಡು ನಿನನೇ, ಎನ್ನ ಉಸಲಡು ನಿನ್ನ ಪಾದನ ಧ್ವನಿ ಪುಡು ನಿಜನೇ. ಕೊರಗದನಿಯ ಕೊರಗಧಣಿಯ ಬಾಲದೇವರ ಬುಲ್ಬುದಾರತಿ ಸ್ವಾಮಿ ಅಜ್ಜಾಗ, ಬಾಲದೇವರ ಬುಲ್ಬುದಾರತಿ ಸ್ವಾಮಿ ಅಜ್ಜಾಗ. ಕಪ್ಪು ರಂಗುದು ಮಗುರು ತೆರೆಕೆದು ನಲಿಪುನ ಪೊರಲು, ಬೀದ ಚಪ್ಪುಲಿಯ ಕರಗೆದು ಕಾಪುನ ನಿರೆಲು. ಕಡೆ ಕನ್ನಡ ಅದಕ್ಕೋಸ್ಕರವಾಗಿ ಮಂಜುನಾಥನ ಕತ್ತಿರಿದ ಮಂಜುನಾಥನ ಕ್ಷೇತ್ರದ ಸಾರಲಪಟ್ಟ ಕೊರಗಜ್ಜನ ಆದಿ ಕ್ಷೇತ್ರವೈನ ಚಿತ್ರ ಮುತ್ತಾರಿಗೂ ಇನಿ ಪಾದಯಾತ್ರೆದ ಮುಖಾಂತರ ನಮ್ಮ ಬೋಂದಿಲ್ಲ
ಹಿಂದೂ ಧರ್ಮದ ರಕ್ಷಣೆಗೋಸ್ಕರ ಇಡೀ ಲೋಕದ ಕಲ್ಯಾಣವಾದು ಲೋಕ ಕಲ್ಯಾಣಾರ್ಥವಾದ ಈ ಒಂದು ಪಾದಯಾತ್ರೆದು ನಮ್ಮ ಭಾಗವಹಿಸುವುದಿಲ್ಲ ನಮ್ಮ ಕೆಲಸ ಸತ್ಯ ಕರಿಯಜ್ಜ ಕೊರಗದನಿಯ ಕೊರಗಧನಿಯ ಬಾನದೇವರಿ ಬುಲ್ಬುದಾರತಿ ಸ್ವಾಮಿ ಅಜ್ಜಾಗ ಬಾನದೇವರಿ ಬುಲ್ಬುದಾರತಿ ಸ್ವಾಮಿ ಅಜ್ಜಾಗ ಸ್ವಾಮಿ ದೈವನೇ ಅಜ್ಜ ದೈವ ಸತ್ಯುನೇ ಸತ್ಯ ದೈವನೇ ಅಜ್ಜ ಸ್ವಾಮಿ ಸತ್ಯುನೇ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ಸತ್ಯ ಕೊರಗಜ್ಜ ತುಳುನಾಡದ ಸತ್ಯ ದೈವ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ದೈವನೇ ಅಜ್ಜ ದೈವ ಸತ್ಯುನೇ ಸತ್ಯ ದೈವನೇ ಅಜ್ಜ ಸ್ವಾಮಿ ಸತ್ಯುನೇ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ಸತ್ಯ ಕೊರಗಜ್ಜ ತುಳುನಾಡದ ಸತ್ಯ ದೈವ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ಸತ್ಯ ಕೊರಗಜ್ಜ ತುಳುನಾಡದ ಸತ್ಯ ದೈವ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ದೈವನೇ ಅಜ್ಜ ದೈವ ಸತ್ಯುನೇ ಸತ್ಯ ದೈವನೇ ಅಜ್ಜ ಸ್ವಾಮಿ ಸತ್ಯುನೇ ನಂಬಿ ಭಕ್ತಿ ಭಕ್ತರಿಗೆ ಇಂಬುನು ಕೊರುದು ಸತ್ಯ ಸಾಧಿತೋ ಜಾಲ ಸ್ವಾಮಿ ಕೊರಗಜ್ಜ ಹಿರೇನೆ ನಂಬುದೇ ಅಭಯನು ಕೊರುಲೇ ಕಷ್ಟಡ್ ಬೈದೆ ಕಣ್ಣ ನೀರು ಒರೆಸಲೇ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ಸತ್ಯ ಕೊರಗಜ್ಜ ತುಳುನಾಡದ ಸತ್ಯ ದೈವ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ದೈವನೇ ಅಜ್ಜ ದೈವ ಸತ್ಯುನೇ ಸತ್ಯ ದೈವನೇ ಅಜ್ಜ ಸ್ವಾಮಿ ಸತ್ಯುನೇ ನಂಬಿ ಭಕ್ತರೇ ಕೈ ಬುಡಂದಿ ಸತ್ಯುನೇ ಉಡಲು ನಿಲಿಕೆ ಮನಸಾರೆ ನಿನನು ಸುಗಿಪುವೆ ಶರಣಾದ ಬೂರೊಂಡೆ ಈರ್ನ ಪಾದೊಗೆ ಕೈಪತ್ತದ ನಡಪಾಲ ನ್ಯಾಯ ಮಾರ್ಗೊಡೆ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ಸತ್ಯ ಕೊರಗಜ್ಜ ತುಳುನಾಡದ ಸತ್ಯ ದೈವ ಸ್ವಾಮಿ ಕೊರಗಜ್ಜ ಸ್ವಾಮಿ ದೈವನೇ ಅಜ್ಜ ದೈವ ಸತ್ಯುನೇ ಸತ್ಯ ದೈವನೇ ಅಜ್ಜ ಸ್ವಾಮಿ ಸತ್ಯುನೇ ಜಯ ಹನುಮಾನ್ ಜ್ಞಾನ ಗುಣ ಸಾಗರ ಜಯ ಕಪೀಶತಿ ಲೋಕ ಉಜಾಗರ ರಾಮದೂತ ತುಳಿತ ಬಲರಾಮ ಅಂಜನಿ ಪುತ್ರ ಪವನ ಸುತ ನಾಮ ಮಹಾವೀರ ವಿಕ್ರಮ ಬಜರಂಗಿ ಸುಮತಿ ನಿವಾರ ಸುಮತಿ ಕೆ ಸಂಗಿ ಕಂಚನ ವರನ ವಿರಾಜ ಸುದೇಶ ಕಾನನ ಕುಂಡಲ ಕುಂಚಿತ ಕೇಶ ಪಾತ್ರ ವಜ್ರ ಔಷಧ
केसरी नंदन तेज प्रताप महाजगवंदन विद्यावान गुणी अति चातुर राम काज करिबे को आतुर प्रभु चरित्र सुनिबे को रसिया राम लखन सीता मन बसिया सूक्ष्म रूप धरि सियहि दिखावा विकट रूप धरि लंक जरावा भीम रूप धरि असुर संहारे रामचंद्र के काज सवारे लाय संजीवन लखन जियाए श्री रघुवीर हर्षि उर लाए रघुपति कीन्ही बहुत बड़ाई तुम मम प्रिय भरतहि सम भाई सहस वदन तुमरो यश गावे बस कहि श्रीपति कंठ लगावे सनकादिक ब्रह्मादि मुनीश नारद सारद सहित ईश यम कुबेर दिक्पाल जहाते कहि कोविद कहि सके कहाते तुम उपकार सुग्रीवहि कीना राम मिलाय राजपद दीना तुम्हारो मंत्र विभीषण माना लंकेश्वर भय सब जग जाना युग सहस्र योजन पर भानु श्रीयोतारि मधुर फल जानु जब मुद्रिक मेरी मुख माई जल दिलांगी गई अचर जनाई दुर्गम काज जगत के जेते सुगम अनुग्रह तुम्हारे देते काम दुआरे तुम रखे सब सुख लगे तुम्हारी शरण तुम रक्षक काहू को डरना आपन तेज समारो आपे तीनों लोक हांकते कांपे भूत पिशाच निकट नहीं आवे महावीर जब नाम सुनावे आसै रोग हरे सब पीरा जपत निरंतर हनुमत वीरा संकट से हनुमान चुरावे क्रम वचन ध्यान जोड़ावे सब पर राम तपस्वी राजा इनके काज सकल सुम साजा और मनोरथ जो कोई लावे सोई अमितारा हे पर सिद्ध जगत उजियारा साधु संत के तुम रखवारे असुर निकंदन राम दुलारे अष्ट सिद्धि नव निधि के दाता असबर दीन जानते जन्म जन्म के दुख बिसरावे सब पीरा जो सुमिरे हनुमत बलबीरा जय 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 हनुमान गोसाई कृपा करो गुरुदेव की नाम महासुख होई जो यह पढ़े हनुमान चालीसा सोय सिद्धि साखी गौरीसा तुलसीदास सदा हरि तेरा की जय नाथ हृदय महदेव राम लखन सीता सहिता हृदय बसु सुरभूपान सुत हनुमान की जय ಜಿಲ್ಲೆಡುಪ್ಪುನಂಚಿತ್ತಿನ ಇಡೀ ಹಿಂದೂ ಧರ್ಮದ ರಕ್ಷಣೆ ಅವರು ನಮಕ್ ಮಾತ ಎಡ್ಡೆ ಅವರು ಲೋಕಗೆ ಕಲ್ಯಾಣ ಕತ್ತಿರಿದ ಮಂಜುನಾಥನ ಕ್ಷೇತ್ರಡು ಇನಿ ತಾಂಡೆ ಆಜರ ಗಂಟೆ ಕೊರಗಜ್ಜನ ಕ್ಷೇತ್ರ ಆದಿದ ಕೊರಗಜ್ಜನ ಕ್ಷೇತ್ರಗು ಕೊರಗಜ್ಜನ ಕ್ಷೇತ್ರಡು ಸಾಮೂಹಿಕವಾದ ಪ್ರಾರ್ಥನೆ ಮಂತೊಂದ ಇತ್ತೆ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ನಡೆಪೆರಂಡು ಈ ವಿಶ್ವ ಹಿಂದೂ ಪರಿಷತ್ತದ ಜಿಲ್ಲಾ ಕಾರ್ಯ ಸಾವಿರ ಸೀಮೆದ ಒಡೆ ಪಾದಕ್ಕೆ ನಮಸ್ಕರಿಸಿದೆಂಕಲು ಗ್ರಾಮದೇವರಾಯನ ವಿಷ್ಣುಮೂರ್ತಿಯನ್ನು ಮನಸಾರೆ ಸ್ಮರಣೆ ಮಂತೊಂದು ಗ್ರಾಮದ ಸ್ವಾಮಿಲ್ನ ಆಶೀರ್ವಾದಲ ಮಲ್ಪರಾರು ದೂರೊಡ್ದಿನಿ ಬೈದಿನ ಆ ಪರಮ ಪೂಜ್ಯ ಸ್ವಾಮಿಲೆಗ್ ವಿಶ್ವ ಹಿಂದೂ ಪರಿಷತ್ ಇಡೀ ಸಮಾಜದ ಬಂಧುವಿನ ಪರವಾದ ಸಾಷ್ಟಾಂಗ ನಮನ ಮಲ್ತದ ಭಕ್ತಿ ಪೂರ್ವಕವಾದ ಆರಣಿಯಂಕಲು ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತೊಂದಿಲ್ಲ ಪರಮ ಪೂಜ್ಯ ಸ್ವಾಮೀಜಿನ ಭಕ್ತಿ ಪೂರ್ವಕವಾದ ಸ್ವಾಗತ ಮಂತರಲಿ ಫಲ ಪುಷ್ಪನು ಕೊರ್ಪುನ ಮುಖಾಂತರ ಸ್ವಾಗತ ಅಂಚೆನೆ ವಿಶ್ವ ಹಿಂದೂ ಪರಿಷತ್ ಕಾರ್ಯಕ್ರಮಕ್ಕೂ ಸಮಾಜದ ಒವೇ ಕಾರ್ಯಕ್ರಮ ಎಲ್ಲರೂ ಈ ಭಾರತದಲ್ಲಿ ಹುಟ್ಟಿದ್ದೇ ಒಂದು ಪುಣ್ಯ. ಅದರಲ್ಲೂ ಹಿಂದೂಗಳಾಗಿ ಹುಟ್ಟಿದ್ದು ಅದು ಪರಮ ಸೌಭಾಗ್ಯ. ಜಗತ್ತಲ್ಲಿ ದೇವರನ್ನು ನೋಡಿದವರು ಇದ್ದರೆ
ಅದು ಭಾರತದಲ್ಲಿ ಮಾತ್ರ. ಜಗತ್ತಲ್ಲಿ ನಾವು ದೇವದೂತರನ್ನು ನೋಡಿದ್ದೀವಿ, ಆದರೆ ಭಾರತ ಬಿಟ್ಟು ಜಗತ್ತಿನ ಯಾವ ದೇಶ ಕೂಡ ದೇವರನ್ನು ನೋಡಿಲ್ಲ. ಇಲ್ಲಿ ದೇವರು ಅವತರಿಸಿದ್ದು ಮಾತ್ರ ಅಲ್ಲ, ದೇವರನ್ನು ನಾನು ನೋಡಿದ್ದೇನೆ ಮತ್ತು ನಾನು ದೇವರನ್ನು ನಿಮಗೆ ತೋರಿಸ್ತೇನೆ ಅಂತೇಳಿ ಹೇಳಿದಂಥ ಮಹಾಪುರುಷರು ಹುಟ್ಟಿದಂಥ ಯಾವುದಾದ್ರೂ ದೇಶ ಇದ್ರೆ ಅದು ಈ ಭಾರತ ಮಾತ್ರ. ಅಂಥ ಒಂದು ಶ್ರೇಷ್ಠವಾದಂಥ ದೇಶ ನಮ್ಮ ಭಾರತ. ಭಾರತವನ್ನು ಭಕ್ತಿಯ ಸಾಗರ ಅಂತ ಕರೀತಾರೆ. ಸಾವಿರಾರು ದೇವಸ್ಥಾನಗಳು, ಸಾವಿರಾರು ದೈವಸ್ಥಾನಗಳು, ಮಠ ಮಂದಿರಗಳು, ನದಿಗಳು, ಪರ್ವತಗಳು, ಎಲ್ಲದರಲ್ಲಿ ನಾವು ದೇವರನ್ನು ಕಂಡವರು. ಪ್ರತಿಯೊಂದು ವಸ್ತುವಿನಲ್ಲಿ ದೇವರನ್ನು ನಾವು ಕಾಣುವವರು. ಹಾಗಾಗಿ ಶ್ರೇಷ್ಠವಾದಂಥ ಒಂದು ಭೂಮಿ ಅದು ನಮ್ಮ ದೇಶ, ನಮ್ಮ ಭಾರತ. ನಮ್ಮ ಕರಾವಳಿಯ ತುಳುನಾಡನ್ನು ನೋಡಿದರೆ ತುಳುನಾಡಿನಲ್ಲಿ ಕೂಡ ಸಾವಿರಾರು ದೇವಸ್ಥಾನಗಳಿದೆ, ಭಜನಾ ಮಂದಿರಗಳಿದೆ, ಮಠ ಮಂದಿರಗಳಿದೆ. ಕೆಲವೊಂದು ಸಾನ್ನಿಧ್ಯಗಳು ಅದು ರುದ್ರ, ಗಂಭೀರ, ಸೌಮ್ಯ, ಆಶ್ಚರ್ಯಕರವಾದಂಥ 10 ಮುಖಗಳನ್ನು ಹೊಂದಿ ತನ್ನ ಲೀಲೆಯನ್ನು ತೋರಿಸಿಕೊಟ್ಟಂಥ ತುಂಬ ಸಾನ್ನಿಧ್ಯಗಳು ಇವತ್ತು ನಮ್ಮ ಊರಲ್ಲಿದೆ. ಹಾಗಾಗಿ ಅಂಥ ದಿವ್ಯ ಶಕ್ತಿಗಳ ದರ್ಶನವನ್ನು ಮಾಡಲಿಕ್ಕೆ ದೇಶ ವಿದೇಶಗಳಿಂದ ಸಾವಿರಾರು ಜನ ಭಕ್ತರು ನಮ್ಮ ಈ ತುಳುನಾಡಿಗೆ ಬಂದು ಆ ಭಕ್ತಿಯ ಪ್ರಸಾದವನ್ನು ತೆಗೆದುಕೊಂಡು ಹೋಗ್ತಾರೆ. ಯಾವ ರೀತಿ ದೇಶದಲ್ಲಿ ಶಂಕರಾಚಾರ್ಯರಿರ್ಬೋದು, ರಾಮಕೃಷ್ಣ ಪರಮಹಂಸರಿರ್ಬೋದು, ಸ್ವಾಮಿ ವಿವೇಕಾನಂದರಿರ್ಬೋದು, ರಾಮತೀರ್ಥರಿರ್ಬೋದು, ಬಸವಣ್ಣರಿರ್ಬೋದು, ಭಕ್ತ ಪುರಂದರದಾಸರಿರ್ಬೋದು, ಕನಕದಾಸರಿರ್ಬೋದು, ಅವರು ತನ್ನ ಭಕ್ತಿಯ ಮುಖಾಂತರ ಯಾವ ಧರ್ಮಕ್ಕೋಸ್ಕರ, ಯಾವ ಸಮಾಜಕ್ಕೋಸ್ಕರ ತನ್ನನ್ನು ತೊಡಗಿಸಿಕೊಂಡರು, ಅದೇ ರೀತಿ ನಮ್ಮ ಈ ತುಳುನಾಡಲ್ಲಿ ಶ್ರೀ ನಾರಾಯಣ ಗುರುಗಳು, ಸ್ವಾಮಿ ನಿತ್ಯಾನಂದರು, ಪೇಜಾವರ ಶ್ರೀಗಳಂತ, ಹಿರಿಯ ಪೇಜಾವರ ಶ್ರೀಗಳಂತ ಇವತ್ತು ನಮ್ಮ ಇಲ್ಲವರು ಅಂಥ ಮಹಾನ್ ಸಂತರು ನಮ್ಮ ಈ ಸಮಾಜಕ್ಕೋಸ್ಕರ, ನಮ್ಮ ಈ ಧರ್ಮಕ್ಕೋಸ್ಕರ ಸಾಕಷ್ಟು ಕೊಡುಗೆಗಳನ್ನು ಕೊಟ್ಟು ಈ ಧರ್ಮವನ್ನು ಉಳಿಸುವಂಥ ಕೆಲಸವನ್ನು ಇವತ್ತು ನಮ್ಮ ಊರಲ್ಲಿ ಮಾಡಿದ್ದಾರೆ. ಹಾಗಾಗಿ ಸಾವಿರಾರು ದೈವಸ್ಥಾನ, ಮಠ ಮಂದಿರ, ಭಜನಾ ಮಂದಿರಗಳು ಈ ಊರಲ್ಲಿದ್ದಂಥ ಎಲ್ಲರಿಗೆ ಒಳ್ಳೆಯದಾಗಬೇಕು ಅಂತ ಹೇಳಿದ್ದು ಬಿಟ್ಟರೆ ಯಾರಿಗೂ ನಾವು ಅನ್ಯಾಯವನ್ನು ಮಾಡಿಲ್ಲ. ಯಾವ ಸಮುದಾಯಕ್ಕೂ ನಾವು ತೊಂದರೆಯನ್ನು ಕೊಟ್ಟಿಲ್ಲ. ಯಾವ ಮಸೀದಿಯನ್ನು ಒಡೆಯಲಿಕ್ಕೆ ಹೋಗಿಲ್ಲ, ಯಾವ ಚರ್ಚನ್ನು ಕೂಡ ನಾವು ಒಡೆಯಲಿಕ್ಕೆ ಹೋಗಿಲ್ಲ. ಸರ್ವೇ ಜನ ಸುಖಿನೋ ಭವಂತು, ಎಲ್ಲರೂ ಒಳ್ಳೆಯದಾಗಬೇಕು ಅಂತ ಹೇಳುವಂಥ ನಮ್ಮ ಸಮಾಜ, ನಮ್ಮ ಪುಣ್ಯಕ್ಷೇತ್ರಗಳು. ಮೊನ್ನೆ ಬಾಲಂಭಟ್ರಲ್ಲಿ ನಾವು ನಾಡ್ದು ರಾಮೋತ್ಸವ ನಡೆಯುತ್ತಿರುವಂಥ ಕಾರ್ಯಕ್ರಮಕ್ಕೆ ರಶೀದಿ ಪುಸ್ತಕವನ್ನು ಕೊಟ್ಟು ನಾವು ಪೂಜೆಯಲ್ಲಿ ಪ್ರಾರಂಭ ಮಾಡಬೇಕಾದ್ರೆ ಆ ಪೂಜೆ ಮಾಡುವಂಥ ಭಟ್ರ ಹತ್ರ ಹೇಳಿದ್ವಿ, ನಾಡ್ದು ನಾವು ಕಾರ್ಯಕ್ರಮ ಇದೆ, ಆ ಕಾರ್ಯಕ್ರಮದಲ್ಲಿ ಯಾರು ಇವತ್ತು ದುಷ್ಕೃತ್ಯಗಳನ್ನು ಮಾಡ್ತಾ ಇದ್ದಾರೆ ಅವರಿಗೆ ಶಿಕ್ಷೆ ಆಗಬೇಕು ಅಂತೇಳಿ ತಾವು ಬೇಡಬೇಕು ಅಂತೇಳಿ. ಆಗ ಅವರು ಪ್ರಾರ್ಥನೆ ಮಾಡಬೇಕಾದ್ರೆ ಒಂದೇ ಒಂದು ಶಬ್ದ ಅವರ ಬಾಯಲ್ಲಿ ಬರಲಿಲ್ಲ, ಅವರಿಗೆ ಶಿಕ್ಷೆ ಆಗಬೇಕು ಅಂತೇಳಿ. ಅದರ ಬದಲಾಗಿ ಹೇಳಿದ್ರು, ಯಾರು ಈ ದುಷ್ಕೃತ್ಯ ಮಾಡ್ತಾರೆ ಅವರಿಗೆ ಸರಿಯಾದ ಬುದ್ಧಿಯನ್ನು ಕಲಿಸು ದೇವರೇ ಅಂತೇಳಿ. ಅಂದರೆ ಯಾವ ರೀತಿ ನಮ್ಮ ಮಾನಸಿಕತೆ, ಯಾವ ರೀತಿ ಭಾವನೆ ಅನ್ಸಲ್ಲ ಯೋಚನೆ ಮಾಡಿ. ಯಾರಿಗೂ ನಾವು ಕೆಡಕನ್ನು ಬಯಸಿದವರು ನಾವಲ್ಲ. ಜಗತ್ತಿನಲ್ಲಿದ್ದಂಥ ಎಲ್ಲರೂ ಒಳ್ಳೆಯದಾಗಬೇಕಂತ ಹೇಳುವಂಥ ಜನ ಅದು ಹಿಂದೂ ಸಮಾಜ. ಆದರೆ ಅಂಥ ಸಮಾಜಕ್ಕೆ ಇವತ್ತು ಆಗ್ತಿರುವುದೇನು? ಕಳೆದ 1.5-2 ತಿಂಗಳಿಂದ ನಮ್ಮ ದೇವಸ್ಥಾನ, ನಮ್ಮ ಭಜನಾ ಮಂದಿರ, ನಮ್ಮ ದೇವರುಗಳನ್ನು ಅಪವಿತ್ರಗೊಳಿಸುವಂಥ ಕೆಲಸ ಇವತ್ತು ಆಗ್ತಾ ಇದೆ ಬಂಧುಗಳೇ. ಈ ವೇದಿಕೆಯಲ್ಲಿ ಹೇಳಿಕೆ ನನಗೆ ಬಾಯಿ ಬರಲ್ಲ, ಕಣ್ಣೀರು ಬರುತ್ತೆ. ಯಾವುದೋ ಒಂದು ದೇವಸ್ಥಾನದ ಕಾಣಿಕೆಗೆ ಯಾರೋ ಒಬ್ಬ ಬಂದು ಉಪಯೋಗಿಸಿದಂಥ ಕೊಂಡೋಮನ್ನು ಹಾಕ್ತಾನೆ,
ಅದರಲ್ಲಿ ಇದಂತ ನೋಟಲ್ಲಿ ಯಾವುದೋ ಪತ್ರದಲ್ಲಿ ಬರೆಯುತ್ತಾನೆ, ನಮ್ಮ ದೇವರ ಬಗ್ಗೆ ಅವಮಾನಕಾರಿಯಾಗಿ ಇವತ್ತು ಬರೆದಾಗ್ತಾನೆ. ಇದು ಯಾವ ದುಷ್ಕೃತ್ಯ ಇದು? ಯಾವುದೋ ಒಂದು ಗೋವಿನ ರುಂಡವನ್ನು ಕಡಿದು ದೇವಸ್ಥಾನದ ಅಂಗಣದಲ್ಲಿ ಇಟ್ಟು ಇವತ್ತು ಸಂತೋಷ ಪಡ್ತಾರೆ. ಯಾರೋ ಒಬ್ಬ ಪೂಜೆ ಮಾಡುವಂತ ಅರ್ಚಕರ ಮನೆಯಲ್ಲಿ ತನ್ನ ತುಳಸಿ ಕಟ್ಟೆಯಲ್ಲಿ ದನದ ಕಾಲನ್ನು ಕಡಿದು ಅದರ ಮುಖಾಂತರ ಸಂತೋಷವನ್ನು ಆಚರಣೆ ಮಾಡ್ತಾರೆ. ಇವತ್ತು ಸ್ವಾಮಿ ಕೊರಗಜ್ಜ ಅಥವಾ ನಮ್ಮ ಭಾರತ ಮಾತೆ ಇರಬಹುದು, ಅಥವಾ ನಮ್ಮ ದೇವರುಗಳ ಚಿತ್ರಗಳನ್ನು ಅಶ್ಲೀಲವಾಗಿ ಬಿಡಿಸಿ ಫೇಸ್ಬುಕ್ ಅಲ್ಲಿ, ವಾಟ್ಸಪ್ ಅಲ್ಲಿ ಇವತ್ತು ಪ್ರಚಾರ ಮಾಡ್ತಾರೆ. ಕೋಟಿ ಚೆನ್ನಯ್ಯರ ತಾಯಿ ದೇವಿ ಬೈದೆತಿಯ ಆ ಪುತ್ತೂರಿನಲ್ಲಿರುವಂತಹ ತಾಯಿ ಬೈದೆತಿಯ ಎದೆಯ ಮೇಲೆ ಕೈಯನ್ನು ಇಟ್ಟುಕೊಂಡು ಆ ಚಿತ್ರವನ್ನು ತೆಗೆದು ಫೇಸ್ಬುಕ್ ಅಲ್ಲಿ ಹಾಕ್ತಾರೆ. ಕಟೀಲಿನ ತಾಯಿ ದುರ್ಗಾ ಪರಮೇಶ್ವರಿಯ ಬಗ್ಗೆ ಬೇಡದನ್ನು ಬರೆದು ಆ ಚಿತ್ರವನ್ನು ನೋಡ್ಲಿಕ್ಕೆ ಅಸಹ್ಯ ಆಗುತ್ತೆ. ಆ ರೀತಿಯಾಗಿ ಬಿಂಬಿಸಿ ಇವತ್ತು ನಮ್ಮ ಸಮಾಜದ ಮೇಲೆ ದೌರ್ಜನ್ಯವನ್ನು, ಸಮಾಜವನ್ನು ಅಪವಿತ್ರಗೊಳಿಸುವಂತ ಕೆಲಸವನ್ನು ಇವತ್ತು ಮಾಡ್ತಾ ಇದ್ದಾರೆ. ಕಳೆದ 2 ತಿಂಗಳಲ್ಲಿ ಒಂದು ದೇವಸ್ಥಾನ ಅಲ್ಲ, ಕೊರಗಜ್ಜನ ಕ್ಷೇತ್ರ ಮಾತ್ರ ಅಲ್ಲ, ಅದು ಬಬ್ಬು ಸ್ವಾಮಿಯ ದೇವಸ್ಥಾನ ಇರ್ಬೋದು, ಅದು ಕಲ್ಲುಟ್ಟಿಯ ದೇವಸ್ಥಾನ ಇರ್ಬೋದು, ಅದು ಸತ್ಯದೇವತೆಯ ದೇವಸ್ಥಾನ ಇರ್ಬೋದು, ಎಲ್ಲ ದೇವಸ್ಥಾನಗಳಿಗೆ ಹೋಗಿ ಈ ರೀತಿಯ ಕೃತ್ಯಗಳನ್ನು ಇವತ್ತು ಮಾಡ್ತಾ ಇದ್ದಾರೆ. ಅಷ್ಟು ಮಾತ್ರ ಅಲ್ಲ, ಮೊನ್ನೆ ಕೊಣಾಜೆಯಲ್ಲಿ ಆ ಗೋಪಾಲಕೃಷ್ಣನ ಸನ್ನಿಧಿಯಲ್ಲಿದ್ದಂಥ ಭಗವದ್ಧ್ವಜವನ್ನು ತೆಗೆದು ಅದಕ್ಕೆ ಅಂಗಣದಲ್ಲಿ ಹಾಕಿ ಅದಕ್ಕೆ ಮಲಮೂತ್ರ ಮಾಡಿ ಆ ರೀತಿ ಅದನ್ನು ಅಶುದ್ಧ ಮಾಡುವಂಥ ಕೆಲಸ ಇವತ್ತು ಆಗ್ತಾ ಇದೆ ಬಂಧುಗಳೇ. ಹಾಗಾದ್ರೆ ಇದರ ಉದ್ದೇಶ ಏನು? ಯಾಕೆ ಇವತ್ತು ಮಾಡ್ತಾ ಇದ್ದಾರೆ? ಯಾಕೆ ಈ ಕೃತ್ಯಗಳನ್ನು ಮಾಡ್ತಾ ಇದ್ದಾರೆ? ಯಾಕೆ ಹಿಂದೂಗಳ ಮನಸ್ಸಿಗೆ ನೋವನ್ನು ಉಂಟು ಮಾಡ್ತಾ ಇದ್ದಾರೆ? ನಮ್ಮ ಚರಿತ್ರೆಯನ್ನು, ನಮ್ಮ ಇತಿಹಾಸವನ್ನು ನೋಡಿದ್ರೆ ಸಾವಿರಾರು ವರ್ಷಗಳಿಂದ ಈ ಕೆಲಸ ನಡೀತಾನೆ ಇದೆ. ಇವತ್ತು ನಿನ್ನೆದಲ್ಲ ಇದು. ಯಾವಾಗ 7ನೇ ಶತಮಾನಕ್ಕೆ ನಮ್ಮ ದೇಶಕ್ಕೆ ಮುಸಲ್ಮಾನರ ಆಕ್ರಮಣ ಆಗುತ್ತೆ, ಅವತ್ತಿನಿಂದ ಈ ದೇಶದಲ್ಲಿ ಪ್ರಾರಂಭ ಆಗುತ್ತೆ ನಮ್ಮ ಧರ್ಮ, ನಮ್ಮ ಸಂಸ್ಕೃತಿಯ ನಾಶ, ನಮ್ಮ ಮಠ ಮಂದಿರಗಳ ನಾಶ. ಅವರು ಬಂದದ್ದು ನಮ್ಮ ಸಂಪತ್ತನ್ನು ಕೊಳ್ಳೆ ಹೊಡೆಯಲಿಕ್ಕೆ, ಅವರು ಬಂದದ್ದು ಈ ಭೂಮಿಯನ್ನು ಕಬಳಿಸಲಿಕ್ಕೆ. ಆದರೆ ಬಂದಾದ ಮೇಲೆ ಗೊತ್ತಾಯಿತು, ಅಪಾರವಾದಂಥ ಸಂಪತ್ತು ಈ ದೇಶದಲ್ಲಿದೆ, ಅಪಾರವಾದಂಥ ಭೂಮಿ ಈ ದೇಶದಲ್ಲಿದೆ, ಅಪಾರವಾದಂಥ ಜ್ಞಾನ ಈ ದೇಶದ ಜನರಲ್ಲಿದೆ. ಅದಕ್ಕೋಸ್ಕರ ಈ ದೇಶವನ್ನು ನಮಗೆ ಬೇಕು, ಈ ದೇಶವನ್ನು ನಮ್ಮ ವಶಕ್ಕೆ ತೆಗೆದುಕೊಳ್ಳಬೇಕು ಅಂತೇಳಿ ಈ ದೇಶಕ್ಕೆ ಬಂದಂಥ ಮೊಘಲರು ಯೋಚನೆ ಮಾಡಿದ್ರು, ಈ ದೇಶಕ್ಕೆ ಬಂದಂಥ ಬ್ರಿಟಿಷರು ಯೋಚನೆ ಮಾಡಿದ್ರು. ಕೇವಲ ಸಂಪತ್ತನ್ನು ಲೂಟಿ ಮಾಡಿದ್ರು ಮಾತ್ರ ಅಲ್ಲ, ಈ ದೇಶವನ್ನು ನಾಶ ಮಾಡಬೇಕಾದ್ರೆ ಈ ದೇಶದ ಅಸ್ಮಿತೆ ಏನಿದೆ, ಈ ದೇಶದ ತತ್ವ ಏನಿದೆ, ಈ ದೇಶದ ಧರ್ಮ ಏನಿದೆ, ಈ ದೇಶದ ಸಂಸ್ಕೃತಿ ಏನಿದೆ, ಈ ದೇಶದ ಆಚಾರ ಪದ್ಧತಿಗಳೇನಿದೆ, ಈ ದೇಶದ ಮೌಲ್ಯಗಳೇನಿದೆ, ಈ ದೇಶದ ಪರಂಪರೆ ಏನಿದೆ, ಇದನ್ನು ನಾಶ ಮಾಡಬೇಕು. ಇದನ್ನು ನಾಶ ಮಾಡಿದರೆ ಮಾತ್ರ ಈ ದೇಶದಲ್ಲಿ ನಾವು ಉಳಿಬಹುದು, ಈ ದೇಶವನ್ನು ಗೆಲ್ಲಬಹುದು ಎಂಬಂತ ಯೋಚನೆಯೊಂದಿಗೆ ಸಾವಿರಾರು ವರ್ಷ ನಮ್ಮ ದೇಶದ ಮೇಲೆ ಆಕ್ರಮಣ ಮಾಡಿದರು. ಕೇವಲ 1-2 ದೇವಸ್ಥಾನಗಳಲ್ಲ, 33,000 ದೇವಸ್ಥಾನಗಳನ್ನು ಧ್ವಂಸ ಮಾಡಿದರು. 33,000 ದೇವಸ್ಥಾನಗಳನ್ನು, ಲಕ್ಷಾಂತರ ಹಿಂದೂಗಳನ್ನು ಮತಾಂತರ ಮಾಡಿದರು. ಲಕ್ಷಾಂತರ ತಾಯಂದಿರ ಅತ್ಯಾಚಾರ ಮಾಡಿ ಅವರ ಮತಕ್ಕೆ ಮತಾಂತರ ಮಾಡುವಂಥ ಕೆಲಸ ಸಾವಿರ ವರ್ಷಗಳಿಂದ ಆಗಿತ್ತು. ಅದರ ಮುಂದುವರಿದ ಭಾಗನೇ ಇದು ಇವತ್ತು ಮುಂದುವರಿತಾ ಇದೆ. ಈ ದೇಶದ ಸಂಸ್ಕೃತಿಯನ್ನು ನಾಶ ಮಾಡಬೇಕು, ಈ ದೇಶದ ಧರ್ಮವನ್ನು ನಾಶ ಮಾಡಬೇಕು, ಈ ಸಮಾಜವನ್ನು ನಾಶ ಮಾಡಬೇಕು ಅಂತೇಳಿ ಈ ರೀತಿಯ ಕೃತ್ಯವನ್ನು ಕೆಲಸ ಮಾಡ್ತಾ ಇದ್ದಾರೆ. ವಿರೋಧಿಗಳಿಗೆ ಸ್ಪಷ್ಟವಾಗಿ ಗೊತ್ತಿದೆ, ಹಿಂದೂ ಸಮಾಜದ ಶಕ್ತಿ ಇರುವುದು ಅದು ಭಕ್ತಿಯ ಆಧಾರದ ಮೇಲೆ ಅಂತೇಳಿ, ನಂಬಿಕೆ ಆಧಾರದ ಮೇಲೆ. ಅದಕ್ಕೋಸ್ಕರ ಭಕ್ತಿಯನ್ನೇ ಮುಗಿಸಿಬಿಟ್ರೆ, ಆ ನಂಬಿಕೆಯನ್ನೇ ಅಶುದ್ಧ ಮಾಡಿಬಿಟ್ರೆ ಹಿಂದೂಗಳಲ್ಲಿ ಹೋಗಲ್ಲ. ಈ ದೇಶದಲ್ಲಿ ಯಾವುದು ನಂಬಿಕೊಂಡು ಬರ್ತಾ ಇದ್ದಾರೆ ಆ ಧರ್ಮ ಉಳಿಯಲ್ಲ. ಅದಕ್ಕೋಸ್ಕರ ಯಾವುದೆಲ್ಲ ಕಾರಣಿಕ ಶಕ್ತಿ ಇದೆ, ಯಾವ ದೈವಸ್ಥಾನಗಳಲ್ಲಿ ದೇವಸ್ಥಾನಗಳಲ್ಲಿ ಆ ಶಕ್ತಿ ಇದೆ, ಆ ಶಕ್ತಿಯನ್ನು ನಾಶ ಮಾಡಲಿಕ್ಕೋಸ್ಕರ, ಅದನ್ನು ಅಶುದ್ಧ ಮಾಡಲಿಕ್ಕೋಸ್ಕರ ಈ ರೀತಿಯ ಕೃತ್ಯಗಳನ್ನು ಇವತ್ತು ಮಾಡ್ತಾ ಇದ್ದಾರೆ ಬಂಧುಗಳೇ. ಅದಕ್ಕೋಸ್ಕರ ವಿಶ್ವ ಹಿಂದೂ ಪರಿಷತ್ ಯೋಚನೆ ಮಾಡ್ತು, ಇನ್ನು ನಾವು ಕೈಕಟ್ಟಿ ಕೂತ್ಕೊಂಡ್ರೆ ಸಾಧ್ಯ ಇಲ್ಲ.
ಇವತ್ತು ನಮ್ಮ ಕಣ್ಣೆದುರೇ ಈ ರೀತಿಯ ಕೃತ್ಯಗಳು ನಮ್ಮ ಕಣ್ಣೆದುರು ಆಗ್ತಾ ಇದೆ. ಅದಕ್ಕೋಸ್ಕರ ಇದಕ್ಕೆ ಹೋರಾಟ ಮಾಡಬೇಕು, ಇದನ್ನು ವಿರೋಧ ಮಾಡಬೇಕು ಎಂಬ ದೃಷ್ಟಿಯಿಂದ ವಿಶ್ವ ಹಿಂದೂ ಪರಿಷತ್ ಯೋಚನೆ ಮಾಡುತ್ತೆ. ತಮಗೆಲ್ಲರಿಗೆ ಗೊತ್ತಿದೆ, ವಿಶ್ವ ಹಿಂದೂ ಪರಿಷತ್ ಜಗತ್ತಿನಲ್ಲಿರುವಂಥ ಹಿಂದೂಗಳಿಗೋಸ್ಕರ ಇರುವಂಥ ಏಕೈಕ ಸಂಘಟನೆ ಅದು ವಿಶ್ವ ಹಿಂದೂ ಪರಿಷತ್. ಸುಮಾರು ಇಡೀ ದೇಶದಲ್ಲಿ 65,000 ವಿಶ್ವ ಹಿಂದೂ ಪರಿಷತ್ನ ಸಮಿತಿಗಳಿದೆ. ಸುಮಾರು 25 ಲಕ್ಷಕ್ಕಿಂತಲೂ ಹೆಚ್ಚು ವಿಶ್ವ ಹಿಂದೂ ಪರಿಷತ್ನಲ್ಲಿ ಕಾರ್ಯಕರ್ತರಿದ್ದಾರೆ. ಬಜರಂಗ ದಳ, ದುರ್ಗವಾಹಿನಿ, ಮಾತೃಶಕ್ತಿ, ಬೇರೆ ಬೇರೆ ನಮ್ಮ ವಿಭಾಗಗಳ ಮುಖಾಂತರ ಇವತ್ತು ಹಿಂದೂ ಸಮಾಜದ ಕೆಲಸವನ್ನು ಇವತ್ತು ವಿಶ್ವ ಹಿಂದೂ ಪರಿಷತ್ ಮಾಡಿಕೊಂಡು ಬರ್ತಾ ಇದೆ. ನಮ್ಮ ಸಮಾಜದಲ್ಲಿ ಆಗುತ್ತಿರುವಂತಹ ಅದು ಗೋಹತ್ಯೆ ಇರ್ಬೋದು, ಮತಾಂತರ ಇರ್ಬೋದು, ಧರ್ಮ ವಿರೋಧಿ ಚಟುವಟಿಕೆ ಇರ್ಬೋದು, ಲವ್ ಜಿಹಾದ್ ಇರ್ಬೋದು, ಯಾವುದೇ ಹೆಣ್ಮಕ್ಳಿಗೆ ತೊಂದರೆ ಆದಾಗ ಅದರ ವಿರುದ್ಧ ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳ ಹೋರಾಟ ಮಾಡುತ್ತೆ. ಹಾಗಾಗಿ ವಿಶ್ವ ಹಿಂದೂ ಪರಿಷತ್ ಯೋಚನೆ ಮಾಡಿತು, ನಮ್ಮ ಧಾರ್ಮಿಕ ಕ್ಷೇತ್ರಗಳಿಗೆ ತೊಂದರೆ ಆಗ್ತಾ ಇದೆ, ನಾವು ಬಿಡಬಾರದು ಎಂಬ ದೃಷ್ಟಿಯಿಂದ ನಾವು ಹೋರಾಟವನ್ನು ಕೈಗೆತ್ತಿಕೊಂಡ್ವಿ. ಅದಕ್ಕೋಸ್ಕರ ಉಳ್ಳಾಳದ ತೊಕ್ಕೋಟಿನಲ್ಲಿ ನಾವು ಒಂದೂವರೆ ತಿಂಗಳ ಮುಂಚೆ ಒಂದು ದೊಡ್ಡದಾದಂಥ ಪ್ರತಿಭಟನೆ ಮಾಡಿದ್ವಿ. ಇದೇ ಈ ಘಟನೆಗೆ ಸಂಬಂಧಪಟ್ಟ ಹಾಗೆ ಮಂಗಳೂರಲ್ಲಿ ಕೂಡ ನಾವು ಪ್ರತಿಭಟನೆ ಮಾಡಿದ್ವಿ. ಪೊಲೀಸ್ ಕಮಿಷನರ್ಗೆ ಮನವಿಯನ್ನು ಕೊಟ್ವಿ, ಜಿಲ್ಲಾಧಿಕಾರಿಗಳಿಗೆ ಮನವಿಯನ್ನು ಕೊಟ್ವಿ. ಈ ರೀತಿ ಆಗ್ತಾ ಇದೆ, ದಿನಕ್ಕೊಂದು ದೈವಸ್ಥಾನಗಳಲ್ಲಿ ಈ ರೀತಿಯ ಕೃತ್ಯಗಳು ಆಗ್ತಾ ಇದೆ. ಇನ್ನು ತನಕ ಯಾರಂತೂ ನಿಮಗೆ ಪತ್ತೆ ಹಚ್ಚಲಿಕ್ಕೆ ಆಗಲಿಲ್ಲ. ಅವರು ಹೇಳ್ತಾರೆ, ನಮಗೆ ಗೊತ್ತಾಗ್ತಿಲ್ಲ ಯಾರು ಇದನ್ನು ಈ ಕೃತ್ಯವನ್ನು ಮಾಡ್ತಾ ಇದ್ದಾರೆ ಅಂತ, ಯಾರು ಕೃತ್ಯ ಮಾಡ್ತಾ ಇದ್ದಾರೆ. ಅದಕ್ಕೋಸ್ಕರ ನಾವು ನಿಶ್ಚಯ ಮಾಡಿದ್ವಿ, ಇಡೀ ನಮ್ಮ ಮಂಗಳೂರಿನಲ್ಲಿದ್ದಂಥ ಎಲ್ಲ ದೇವಸ್ಥಾನ ಭಜನಾ ಮಂದಿರದ ಪ್ರಮುಖರನ್ನು ಒಟ್ಟು ಮಾಡಿಸಿ ಒಂದು ಹಿಂದೂ ಧಾರ್ಮಿಕ ಕ್ಷೇತ್ರಗಳ ಸಂರಕ್ಷಣಾ ಸಮಿತಿಯನ್ನು ರಚನೆ ಮಾಡಬೇಕು ಎಂಬ ಉದ್ದೇಶದಿಂದ ಮೊನ್ನೆ 9ನೇ ತಾರೀಕು ನಮ್ಮ ವಿಶ್ವ ಹಿಂದೂ ಪರಿಷತ್ ಕಾರ್ಯಾಲಯದಲ್ಲಿ ಹಿಂದೂ ಧಾರ್ಮಿಕ ಕ್ಷೇತ್ರಗಳ ಸಂರಕ್ಷಣಾ ಸಮಿತಿ ಎಂಬಂತ ಹೆಸರಿನಲ್ಲಿ ನಾವೊಂದು ಸಮಿತಿಯನ್ನು ರಚನೆ ಮಾಡಿದ್ವಿ. ಸುಮಾರು 120 ದೈವಸ್ಥಾನ ಭಜನಾ ಮಂಡಳಿ ಮಠ ಮಂದಿರಗಳ ಪ್ರಮುಖರಲ್ಲಿ ಬಂದಿದ್ರು. ಎಲ್ಲರೂ ಹೇಳಿದ್ರು, ನನ್ನ ದೇವಸ್ಥಾನದಲ್ಲಿ ಕೂಡ ಇದೇ ಆಗಿದೆ, ನಮ್ಮ ದೇವಸ್ಥಾನದಲ್ಲಿ ಇದೇ ಆಗಿದೆ, ನಮ್ಮ ಭಜನಾ ಮಂದಿರದಲ್ಲಿ ಇದೇ ಆಗಿದೆ, ನೀವು ದೂರು ಕೊಟ್ಟಿಲ್ವಾ ಅಂತ ಕೇಳಿದರೆ ನಾವು ದೂರು ಕೊಟ್ಟಿಲ್ಲ ಅಂತೇಳಿ ಹೇಳಿದ್ರು. ಯಾಕೆ ನೀವು ದೂರು ಕೊಟ್ಟಿಲ್ಲ? ನಮಗೆ ಅಸಹ್ಯ ಆಗುತ್ತೆ, ನನ್ನ ಕ್ಷೇತ್ರದಲ್ಲಿ ಈ ರೀತಿ ಆಗ್ತಾ ಇದೆ ಅಲ್ವಾ ಅಂತೇಳಿ ನಮಗೆ ಅದನ್ನು ಹೇಳಲಿಕ್ಕೆ ನಮಗೆ ಮನಸ್ಸು ಬರುವುದಿಲ್ಲ. ಅಂತ ಒಂದು ಕೃತ್ಯ ನನ್ನ ಈ ದೇವಸ್ಥಾನಗಳಲ್ಲಿ ಆಗಿದೆ. 100 ಜನ ಹೇಳಿದ್ರು, 10 ಜನ ಹೇಳಿದ್ರು. ಅದಕ್ಕೋಸ್ಕರ ನಿಶ್ಚಯ ಮಾಡಿದ್ವಿ, ಪೊಲೀಸರ ಹತ್ರ ಮನವಿ ಮಾಡಿದ್ರು, ಸರ್ಕಾರದ ಹತ್ರ ಮನವಿ ಮಾಡಿದ್ರು, ಇವತ್ತು ಪತ್ತೆ ಹಚ್ಚಲಿಕ್ಕೆ ಆಗಿಲ್ಲ. ಹಾಗಾದ್ರೆ ಈ ಕೃತ್ಯವನ್ನು ಮಾಡುವವನು ಯಾರು? ಇದು ಯಾರು ಆಗಿರಬೇಕು? ಯಾರು ಮಾಡಿರ್ತಿರ್ಬೇಕು? ಇರುವುದು ಒಂದೇ ಒಂದು ದಾರಿ, ಸ್ವಾಮಿ ಕೊರಗಜ್ಜನ ಹತ್ರ ಹೋಗಿ ನಾವು ಪ್ರಾರ್ಥನೆ ಮಾಡೋದು. ಆ ಕೊರಗಜ್ಜನ ಹತ್ರ ಹೋಗಿ ನಾವು ಪ್ರಾರ್ಥನೆ ಮಾಡಿ, ಸ್ವಾಮಿ ಅಜ್ಜ, ಯಾರು ಈ ಕೃತ್ಯ ಮಾಡ್ತಾ ಇದ್ದಾರೆ ಇದು ಲೋಕಕ್ಕೆ ಗೊತ್ತಾಗಬೇಕು. ಅದಕ್ಕೋಸ್ಕರ ನಾವು ಕದ್ರಿ ಮಂಜುನಾಥನ ಕ್ಷೇತ್ರದಿಂದ ಕೊರಗಜ್ಜನ ಆದಿಕ್ಷೇತ್ರವಾದಂಥ ಇಲ್ಲಿಗೆ ನಾವು ಇವತ್ತು ಪಾದಯಾತ್ರೆಯಲ್ಲಿ ಇವತ್ತು ಬಂದಿದ್ದೇವೆ. ಬಹಳ ನಮಗೆ ಆಶ್ಚರ್ಯ ಅಂದರೆ, ನಿನ್ನೆ ನಾವು ಇದರ ಬಗ್ಗೆ ಸಂಬಂಧಪಟ್ಟಾಗಿ ಒಂದು ಸಭೆ ನಡೆಸಬೇಕಾದ್ರೆ ನಮ್ಮ ಕಾರ್ಯಕರ್ತರು ಹೇಳಿದರು, ಹೆಚ್ಚು ಅಂದರೆ 1,000-2,000 ಜನ ಆಗ್ಬೋದು ಅಂತ ಸ್ವಾಮಿಗಳೇ. ಆದರೆ ಬೆಳಿಗ್ಗೆ ನಾವು ಇವತ್ತು ನೋಡ್ತಾ ಇದ್ದೇವೆ, ನಮಗೆ ಸಂತೋಷ ಆಯಿತು, ಸುಮಾರು 20-25 ಸಾವಿರಕ್ಕಿಂತಲೂ ಹೆಚ್ಚು ಭಕ್ತರು ಇವತ್ತು ಕದ್ರಿ ಮಂಜುನಾಥ ಸ್ವಾಮಿಯ ದೇವಸ್ಥಾನದಿಂದ ಇವತ್ತು ಇಲ್ಲಿ ರಸ್ತೆಯಲ್ಲಿ ಬಂದರು. ಅಂದರೆ ಆ ಅಜ್ಜನ ಸಾನ್ನಿಧ್ಯವನ್ನು ನೋಡಬೇಕು, ಆ ಅಜ್ಜನ ಸಾನ್ನಿಧ್ಯದಲ್ಲಿ ನಾವು ಪ್ರಾರ್ಥನೆ ಮಾಡಬೇಕು. ಪ್ರಾರ್ಥನೆ ಮಾಡಿಕೊಂಡು ಕೇವಲ ಯಾರು ಈ ದುಷ್ಟ ಶಕ್ತಿಗಳಿದ್ದಾರೆ ಅವರು ಗೊತ್ತಾಗಬೇಕು, ಲೋಕಕ್ಕೆ ಕಲ್ಯಾಣ ಆಗಬೇಕು. ಅದೇ ರೀತಿ ನಮ್ಮೆಲ್ಲರಿಗೆ, ನಮ್ಮ ಬಂದಂಥ ನಮಗೂ ನಮ್ಮೆಲ್ಲ ಕುಟುಂಬದವರಿಗೆ ಒಳ್ಳೆಯದಾಗಬೇಕು ಎಂಬ ದೃಷ್ಟಿಯಿಂದ ನಾವು ಇವತ್ತು ಸಾಮೂಹಿಕವಾಗಿ ಇವತ್ತು ನಾವು ಪ್ರಾರ್ಥನೆಯನ್ನು ನಾವು ಮಾಡಿದ್ದೀವಿ. ಕೊನೆಯದಾಗಿ ಸ್ವಾಮಿಗಳ ಹತ್ರ, ಆ ಕೊರಗಜ್ಜನ ಹತ್ರ ನಾವು ಈಗಾಗಲೇ ಪ್ರಾರ್ಥನೆಯನ್ನು ನಾವು ಮಾಡಿದ್ದೇವೆ. ನಾನು ಇನ್ನೊಂದ್ಸಲ ತಮ್ಮೆಲ್ಲರ ಪರವಾಗಿ ಈ ವೇದಿಕೆಯಲ್ಲಿ ಆ ಸ್ವಾಮಿ ಹತ್ರ ಇನ್ನೊಂದ್ಸಲ ನಾವು ಎಲ್ಲರೂ ಒಟ್ಟಿಗೆ ಸೇರಿ ನಾವು ಪ್ರಾರ್ಥನೆಯನ್ನು ಮಾಡೋಣ. ಮಾಗಣ ದೇವರಾದ ಸೋಮನಾಥ ದೇವರ ಪಾದಗಳಿಗೆ ನಮಸ್ಕರಿಸಿ, ಗ್ರಾಮ ದೇವರಾದ ವಿಷ್ಣುಮೂರ್ತಿಯನ್ನು ಮನಸಾರೆ ಸ್ಮರಿಸಿ,
ಗ್ರಾಮದ ದೈವಗಳಾದ ಪಂಜಂದಾಯ, ಬಂಟ ವೈದ್ಯನಾಥ ದೈವಗಳಿಗೆ ವಂದಿಸುತ್ತಾ ತುಳುನಾಡಿನ ಎಲ್ಲ ದೇವರುಗಳಿಗೆ ಸಾಷ್ಟಾಂಗ ನಮಸ್ಕರಿಸುತ್ತಾ ಏಳುಕೊಪ್ಪದ ಅಧಿಪತಿ ಕಾರ್ಣಿಕದ ಸ್ವಾಮಿ ಕೊರಗಜ್ಜನಲ್ಲಿ ಭಕ್ತಿಪೂರ್ವಕ ಪ್ರಾರ್ಥನೆ. ಸ್ವಾಮಿ ಅಜ್ಜ, ನಿನ್ನನ್ನು ಶ್ರದ್ಧಾ ಭಕ್ತಿಪೂರ್ವಕವಾಗಿ ನಂಬಿಕೊಂಡು ಬಂದವರು ನಾವು. ಇತ್ತೀಚಿನ ದಿನಗಳಲ್ಲಿ ಹಿಂದೂ ಧಾರ್ಮಿಕ ಕ್ಷೇತ್ರಗಳನ್ನು ಅಪವಿತ್ರಗೊಳಿಸುವುದು ಜಿಲ್ಲೆಯಲ್ಲಿ ಅಸಂಖ್ಯಾತ ಹಿಂದೂಗಳ ಮನಸ್ಸಿಗೆ ನೋವುಂಟಾಗಿದೆ. ಹಾಗಾಗಿ ಈ ರೀತಿ ನೀಚ ಕೃತ್ಯ ಮಾಡಿದವರು ಇನ್ನೂ ಪತ್ತೆಯಾಗಿಲ್ಲ. ಆ ದುಷ್ಟ ಶಕ್ತಿಗಳು ಆದಷ್ಟು ಬೇಗ ಪತ್ತೆಯಾಗಬೇಕು ಮತ್ತು ನಮ್ಮ ಎಲ್ಲ ಹಿಂದೂ ಧಾರ್ಮಿಕ ಕ್ಷೇತ್ರಗಳ ರಕ್ಷಣೆಗೋಸ್ಕರ ನಿನ್ನಲ್ಲಿ ಸಮಸ್ತ ಹಿಂದೂಗಳ ಪರವಾಗಿ ಬೇಡುತ್ತಾ ಈ ಪಾದಯಾತ್ರೆ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದಂಥ ಎಲ್ಲ ಸದ್ಭಕ್ತರಿಗೆ, ಅವರ ಕುಟುಂಬದವರಿಗೆ ನಿನ್ನ ಆಶೀರ್ವಾದ ಕರುಣಿಸಿಕೊಡು. ಅವರಿಗೆ ಆಯುಷ್ಯ, ಆರೋಗ್ಯ, ಸಂಪತ್ತನ್ನು ನೀಡಿ ಅವರ ಇಷ್ಟಾರ್ಥ ಸಿದ್ಧಿಯಾಗಲೆಂದು ನಿನ್ನಲ್ಲಿ ಕೈ ಮುಗಿದು ಸ್ವಾಮಿ ಕೊರಗಜ್ಜನ ಹತ್ರ ನಾನು ಎಲ್ಲರ ಪರವಾಗಿ ಪ್ರಾರ್ಥಿಸುತ್ತಾ ನನಗೆ ಪ್ರಾಸ್ತಾವಿಕವಾಗಿ ಮಾತನಾಡಲಿಕ್ಕೆ ಅವಕಾಶ ಕೊಟ್ಟದ್ದಕ್ಕೆ ವಂದಿಸುತ್ತಾ, ಇಂಕಿತ ಜೋಲು ಈತರೇಟ ಡಾಕ್ಟರು ಅಜ್ಜಾಯಿಗೆ ಶಿಕ್ಷೆ ಕೊಡ್ದಿತ್ತು ದಯನ್ ಪಂಡ ಮುಳ್ಳು ಮರಳಿ ಎಲ್ಲಿಯ ವಿಷಯ ಅಂದರೆ ಒಂಜಿ ಕಲ್ಲನ್ನು ಕಟ್ಟದಲ್ಲ ಇತ್ತಿದ ಕಲ್ಲನ್ನು ಪತ್ತೊಂದು ಓದಿ ಆನಾತಿಗೆ ಪತ್ತೊಂದು ಒಂಜಿ ಉಂಗಿಲ ಬಂತದ್ದು ಒಂಜಿ ವಾರಡು ಹಿಂದೆ ಮಾನಸಿಕ ಅದು ಲೆಕ್ಕ ಅದು ಮೂಲ ಬರ್ತದೆ ಏನೋ ತಪ್ಪನ್ನು ಬಂದು ಆ ಕಾಣಿಕೆ ಡಬ್ಬಿ ಪಾರ್ದು ಹೋತೆ ಪಕ್ಕದಲ್ಲಿ ಕೇರ್ನಾಗ ಬಂಡೆ ಇಂಚಿನ ಜನರದೊಂದು ತಪ್ಪಾದ್ಕೊಂಡು ಇಂಚಿಂಚಿನಂಗಿ ವಿಷಯ ಏನಂಜಿ ಅಜ್ಜನಂಜಿ ಪ್ರಸಾದದಲ್ಲೇ ಕುಪ್ಪಡೋದು ಸ್ವಲ್ಪ ಉದ್ದೇಶದ ಹತ್ರ ಅಜ್ಜನ ಜಾಗದಲ್ಲಿ ಕಲ್ಲು ಹೊಡೋದು ಉಂಗಿಲ ಕಟ್ಟೆ ಅಣ್ಣ ಕಟ್ಟಿ ಪಕ್ಕ ಮಾನಸಿಕ ಸ್ಥಿಮಿತ ಕಲೆ ಒಂದು 5 ಹತ್ರ ಹಿಂಗೆ ಬೊಚ್ಚಿ ಹಿಂಗೆ ಉಜ್ಜಿ ಶಬ್ದ ಕೊಡೋದಕ್ಕೆ ಪ್ರಾರ್ಥನೆ ಮಾಡ್ತಿದ್ದೆ, ಪ್ರಸಾದ ಕೊಡಲು. ಈತ ಇಲ್ಲಿಯ ವಿಚಾರ ಅಜ್ಜಿ ಬಿಡೋನೇ ಈತ ಕ್ಷೇತ್ರಗಳಿಗೆ ಪಾಡಿದ್ರೆ ಅಜ್ಜಿ ಈತ ಖಂಡಿತ ಪದ್ಧತಿ ನಂಗೆ ಗೋಚರಕ್ಕೆ ಹೋಗಿ ಜತ್ತಂದೆ ಅವು 100% ಬಂತಾನೆ ಅಜ್ಜಿ ಕಲಿ ಶಿಕ್ಷೆ ಕೊಡ್ತೇನೆ. ಹೆಂಗೆ ಎನ್ನ ಅಜ್ಜನ ಮಿತ್ರ ಆತ ನಂಬಿಕೆ ಇಲ್ಲ, ಭಯ ಇಲ್ಲ, ಭಕ್ತಿ ಇಲ್ಲ ಅನ್ನೋದಿಲ್ಲ ಕೊಡ್ತೇನೆ. ನಾನು ನಮ್ಮತ್ತ ಅವತ್ತ ತಿರೋಡು ಬೇಟೆ ಷಡ್ಯಂತ್ರಗಳು ಉಂಡ ಹತ್ರ ಇಂಚಿನ ಕೆಲಸ ದಾಯ ಮಂತ್ರ ಪಂಪ ತೆರೆದು ಬರಡು ಪಂಪ ಉದ್ದೇಶದ ಹತ್ರ ಇನ್ನು ಆತ ಗುರುದು ಸಹಸ್ರ ಸಂಖ್ಯೆದೆ ಆ ಮಂಜುನಾಥನ ಪಾದ ಬಂದಿದೆ. ಅವಳು ಪ್ರಾರ್ಥನೆ ಬಂದಿದೆ. ಈ ಅಜ್ಜನ ಆದಿಸ್ಥಳಕ್ಕೂ ಬೈತಾರೆ. ಸಾಧಾರಣ 85 ವರ್ಷದ ಇತಿಹಾಸ ಇತ್ತಿನ ಅಜ್ಜನ 7 ಆದಿಸ್ಥಳಗಳು ಗ್ರಾಮದೇವನ ಪಂಜಂದಾಯಿ ಕೊಡ್ತಿನ ಈ 7 ಕಲ್ಲುಲು ಮುಲ್ಪನೆಯ ಕೆಲವು ಇತಿಹಾಸ ಉಂಡು, ಪರಂಪರೆ ಉಂಡು. ಮೂಲ ಆಚಾರ ಗಂಟೆ ಪುಂಜೋಲು ಪರ್ರೆಬಲ್ಲಿ ಕೋಲ ಕತ್ತಲೆ ದಪ್ಪನಿ ವಾಲ ಇಟ್ಲ ಪರ್ರೆಬಲ್ಲಿ ಪುಂಜೋಲು ಪರ್ರೆಬಲ್ಲಿ ಕೋಲಗು ಕಾಲಿ ತೆಂಬರಡೆ ಅಪ್ಪನ ಕೋಲ ನಿನ್ನೆ ಹೆಚ್ಚು ಮನ್ಪುನಲ್ಲಿ ಹಾಕಂಗಿಲೇಗಿಜ್ಜಿ, ಕಮ್ಮಿ ಮನ್ಪುನಲ್ಲಿ ಹಾಕಂಗಿಲೇಗಿಜ್ಜಿ. ಅಜ್ಜಿ ಪಂಜಂದಾಯಿ ಅಜ್ಜ ಕೊಡ್ತಿನ ಅವಜ್ಜಿ ನುಡಿ ಪ್ರಕಾರ ಇನಿಕ್ಕಿಲ್ಲ ಅವೇ ಸಂಪ್ರದಾಯ ಪ್ರಕಾರ ಮೂಲ ಕೋಲೋಲ ಅವನೊಂದು ಅಡ ಬಂದರೆ ನಾನು ಇನ್ನಿ ವಿಶ್ವೇಂದ್ರ ಪರಿಷತ್ತಿಲ ಬಜರಂಗದಲ್ತಲ ಜವನಾಡ ಒಂಜಿ ಬಂತೆ ಇನ್ನು ನಮ್ಮ ಮಾತು ತೊಗೊಂಡಿಲ್ಲ. ಕಟ್ಟುನ ಕಲ ಫೋಟೋ ಪಾಡ್ದು ಫ್ಲೆಕ್ಸ್ ಮಾಡೋದು ಒಳ್ಳೆಯದು. ನಮ್ಮ ದೈವನು ನಮ್ಮನೆ ಅವಹೇಳದ ಕಾರ್ಯ ಬಂದೊಂದಿಲ್ಲ. ನಮ್ಮ ಓ ಜಾತ್ರೆ ಅಂದಲ್ಲ ಕಟ್ಟುನ ಫೋಟೋ ಕೂಡ ಐತೆ ಎದುರುಡು ಪಕ್ಕ ಕೋಲ ಬೋದು ಕೋಲೋತ್ಸವ ಆತನೇ, ನೇಮ ಬೋದು ನೇಮೋತ್ಸವ ಆತನೆ. ಅಜ್ಜಗೆ ಕಲ್ಲುಟ್ಟಿಗೆ ಗುಳಿಗೆಗೆ ಮತ್ತು ಅಪನಿ ಕೋಲ, ರಾಜನ್ ದೈವಲಿಗೆ ಅಪನಿ ನೇಮ, ದೇವರಿಗೆ ಅಪನಿ ಉತ್ಸವ. ಆ ದೇವರ ಉತ್ಸವ ನಮ್ಮ ಇಲ್ಲಿ ಕೋಲಗು ಸೇರಿಸಾದ ಕೋಲೋತ್ಸವ ಅಂತ ಮಾಡಿದಾರಮ್ಮ. ಇಂಚಿನ ವಿಚಾರಗಳು ನಿಖಲ ಗಮನಕ್ಕೆ ಬರ್ತದೆ. ದಯಮಂತದ್ದು ನಿನ್ನೆ ಐನಾಥನಿಗಳು ಆ ಪರಿವರ್ತನೆ ಮಾಡಿಬಿಡ್ಬೋದು. ದಯಮಂಡ ಮುದುಮಾದ ಸಂಪ್ರದಾಯ ಪ್ರಕಾರ ಪುನಃ ಆ ಅನಾದಿ ಕಾಲಗಳು ಪೂರ್ವಜರು ಬಂದ ಕಟ್ಟು ದೈವಲ್ ಕೊಡಿ ಪ್ರೇರಣೆ ಆ ಪ್ರಕಾರನೇ ಪೋಡ ತಂದೆ ಇಂಕು ಬಡೆಯಲೆಕ್ಕ ಬೊಗೊರೆ ಬಡೆಯಲೆಕ್ಕ ದಯಮಂತ್ರ ನಾನು ಇಂಚಿನದಲ್ಲ ತಪ್ಪಲಿತ್ತಂಡ ದಿಕ್ಕುಲು ಹೋಗಿ ಪ್ರತಿರೋಧ ಬಂದ್ಕೊಡು. ಆ ಪೊಟಪಾಡನ ಕಟ್ಟುನಾಡ ಪೊಟಪಾಡನ ಅತ್ತಂದ ಈ ಕೋಲೋತ್ಸವ ನೇಮೋತ್ಸವವನ್ನು ಪಾಡ್ನೇನೆ ಉಂಟಾದೆ ನಮ್ಮ ಸಂಪ್ರದಾಯ ಪ್ರಕಾರ ಪೋಡುನೆ ಮಾತ್ರ ಹಿಂದೂ ಬಾಂಧವ್ಯಗಳನ್ನು ವಿನಂತಿ ಬಂದಿಲ್ಲ. ಏತೋ ಅಜ್ಜನ ಹತ್ರ ಬೇಟೆ ಕ್ಷೇತ್ರದ ಅಧ್ಯಕ್ಷರು ಉಪ್ಪಿರ್ಬೋದು ಅಕಡಲ್ಲಿ ಐನೇ ವಿನಂತಿ ಬಂತದ್ದು. ನನ್ನ ಅಂಚಿನ ದಯಮಂತ್ರ ತಪ್ಪು ಬಂದ ದಯವಂಡ ಬೇಟಲ್ಲಿ ಸಮಾಜಗಳು ನಮ್ಮ ಇಂಚೆಂಚೆ ಒಂದೊಂದು ಬಂದು ನಮ್ಮನೆ ತಿರಿ ಪದ ಕೊಡ್ಪಲೆ ಕಾಪಡು. ನಮ್ಮ ಆ ಪ್ರಚೋದನೆ ನಮ್ಮನೆ ಮನ್ಪಲೆ ಕಾಪಡು. ಇತ್ತೆ ಮೂಲ ಒಂದೇ ಒಂಜಿ ಫಟೋದೆಪ್ಪರಿಜ್ಜಿ ಅಜ್ಜನ ಕಟ್ಟದಲ್ಲಿ ಬತ್ತಿಬೇಕು ಒಂಜಿ ಫಟೋದೆಪ್ಪರಿಜ್ಜಿ ಆ ಮಣ್ಣನ್ನು ಇಂಚೆ ಪಾಡ್ರಜ್ಜಿ ಕಲ್ಲರಿಗೆ ಗಂಗಸರ ಬೈತಾರಜ್ಜಿ ಇಂಚಿನ ಮಾತ್ರ ಸಂಪ್ರದಾಯ ದುಂಬುಡ್ದು ಬೈದಿನ ಐನು ಇತ್ತಗಲ ಪಾಲನೆ ಮಂತ್ರಲ್ಲ ಆಂಡಲ್ಲ ಬದ ತೆಪ್ಪುವುದು ಆಲ ಮಂತ್ರಲ್ಲ ಪೂಜೆ ಆಯ್ತು ಒಳ್ಳೆ ಬತ್ತ ಸೆಲ್ಫಿ ತೆಪ್ಪುವುದು 5 ಹತ್ರ ಆದಿಸ್ಥಳ ಅಂತ 7 ಕಟ್ಟೆಲ್ಲ 7 ಅಜ್ಜನ ಆದಿಸ್ಥಳ ರಾಜಂದ ಇವಾಗ ಕೊಟ್ಟರು. ಇನ್ನು ಹೊತ್ತು ಪಂಪುನ ಪಂಪುಡಿ ಎನ್ನಲ್ಲ ಆದಿಂದೆ ಈ ನಮ್ಮದ ಅವ್ಯವಸ್ಥೆಗೆ ಬೈದ ನಮ್ಮ
ಬಂದುಲೆ ಆದಿಯೋ ಅತ್ರ ಹೊರಗಜನ ಬೇಟೆ ಕಟ್ಟೆಯಲ್ಲೋ ಬಂದು ಸಮಾಜಕ್ಕೆ ತೆರಿಪಾದ ಕೊರಿಯರು ವಿಶ್ವ ಹಿಂದೂ ಪರಿಷತ್ತರ ಬಜರಂಗದಲ್ಲಿ ತಗೊಲ್ಲ ಯಾನ ಅಕಲಿಗೆ ಆಭಾರಿ ಅದಲ್ಲೇ ಬೈದಿನ ಮಾತಾ ಎನ್ನ ಹಿಂದೂ ಬಂಧುಲೆಗಳ ಆ ಪಂಜಂದೇಲ ಅಜ್ಜೆಲ ಆಯುಧ ಐಶ್ವರ್ಯ ಕೊರಡು ನಿಖಿಲ್ ಬಂದು ವ್ಯಾಪಾರ ವೃದ್ಧಿ ಕೊರಡು ಜೋಗುಲಿಗೆ ವಿದ್ಯಾಬುದ್ಧಿ ಕೊರಡು ಬಂದು ಮತ್ತೊಂದು ಮಮ್ಮಲ್ಲ ಸತ್ಯ ಕೊರದಬ್ಬು ಬಡಕಾಯಿ ಪಾರ್ಕೂರುಡು ತನಕ ನೀಲೇಶ್ವರ ಮುಟ್ಟ ವೇತೋಸಾನ ಮಂಡಿಗೆ ನುದಿಪ್ಪನ ಮತ್ತು ನಮ್ಮಿಚ್ಚಿತ್ತಿ ಭಕ್ತರಿಗೆ ಕರಿಗಂದದ ಇಂಬುಗೊರ್ಪಿಚ್ಚಿತ್ತಿ ಬೊಬ್ಬ ಸ್ವಾಮಿಗೆ ತರಣ ತಗ್ಗ ಒಂದು ಇನ್ನು ಪಣಂಬೂರು ಪಟ್ಟಸಾಲ 7 ಕೊಪ್ಪದ ಕೊರಗೆ ಎಳೆದು ಪೋಯಿನ ಚಿತ್ರನ ಪುರ್ತುಡು ಬೊಳ್ಳಂಗೇರದ ತುದದ ಪಯ್ಯನ ಅರಿಯಿಂದ ಮಾತ್ರ ಸತ್ಯ ತಂಡದ ಕಾಯಿನ ತಾರ ಇನ್ನು ಮತ್ತಿನ ಸತ್ಯ ಕೊರಗಜ್ಜಿಗೆ ಯಾನು ಮೊರಪಡ್ಡ ಬೂರೊಂದು ಈ ಪೊರ್ಲ ಚಾವಡಿದ ಮುಡಾಯಿ ಪಡ್ಡಾಯಿ ತೆನ್ಕಾಯಿ ಬಡಕಾಯಿ ನೆಲೆ ಹತ್ತಿದ ಮಾತ ಸತ್ಯಲು ನೆನವರಿಕೆ ಮತ್ತೊಂದು ನಿಕಲ ಎದ್ದು ರಡ್ಡು ಪಾತ್ರದ ಪಾತ್ರೆ ನಿಕಡ ಅನುಕ್ಯನೊಂದಲ್ಲೇ ಬಂದಲೆ ಈ ಲೆಸದ ಗುರ್ಕಾರ್ಲೆ ಈಗ ಭಾರಿ ಖುಷಿಯಾಪಿನಿಂದ ಬಂಡ ಮಲ್ಲ ಸ್ವಾಮಿನೊಟ್ಟಿಗೆ ಸುಮಾರು ಚಾವಡಿನ ಪಟ್ಟೊಂದೆ ಎಲ್ಲ ಸ್ವಾಮಿನೊಟ್ಟಿಗೆ ಸುರೂಟಿ ಅಂತ ಚಾವಡಿನ ಪಟ್ಟೊಂದಲ್ಲ ಅವರಿಗೆ ಕಾರ್ಗಡ್ಡು ಬರೋಂದಿಲ್ಲನೆ ಅಂಚನೆ ಎನ್ನ ಊರ್ದ ಕೃಷ್ಣಮೂರ್ತಿ ಸರ್ ಯಾನಿದ್ರು ಮೂಜಿ ಜನ ತ್ರಿಮೂರ್ತಿಲು ಈ ಒಂಜಿ ಚಾವಡಿ ಉಲ್ಲ ಪಂಚಣೆ ಒಂಜಿ ರೀತಿಯ ಸಂತೋಷ ಬಂದಲ ಸತ್ಯತಿ ಮಣ್ಣು ಧರ್ಮತಿ ಜಾಗೆ ನಾಗ ನಡೆಯುತ್ತಿನ ಜಾಗ ಸರ್ಪ ಜಡೆಯುತ್ತಿನ ಪವಿತ್ರವಾಯಿನ ಮಣ್ಣು ನಮ್ಮ ತುಳುನಾಡದ ಮಣ್ಣು ಒಂಜಿ ಪಾತ್ರೆ ಉಂಡು ಈ ಪರಶುರಾಮನ ಸೃಷ್ಟಿ ಬಂದ ಅಯಲು ಕಟ್ಟೊಂದಿನ ಈ ನಮ್ಮ ತುಳುನಾಡಿಡು ದುಮ್ಮಂಜಿ ಕಾರಡು 33 ಕೋಟಿ ದೇವಿಯರ್ಕುಲ ಅರತಾನ ಅಳಂದಕ್ಕೆ ಮೂಲ ಇತ್ತಿನ ದೇವಸ್ಥಾನ ಭೂತ ಬ್ರಹ್ಮಸ್ಥಾನ ಬಲಕಿ ಮರ ಸಾನಾದಿಗದ ಸಿರಿ ಬಲ್ಪದ ಅದಿಟ್ಟು ಬದುಕೊಂದಿತ್ತಿನ ನಂಗೆ ಧಾರ್ಮಿಕತೆ ಪಕ್ಕ ಸಾಂಸ್ಕೃತಿಕತೆ ನಮ್ಮ ಉಸುಲುದಟ್ಟಿಗೆ ಹೊಸರಾದತ್ತಿ ನಾವು ಈ ಒಂಜಿ ನಿಲಟೆ ಕಾಡ ನೀರದ ಕಲಂಕಿಡು ಬತ್ತಿ ಬೊಲ್ಲದ ಮೊಲಪುಡು ಕಡಲ ಕರೆತ ಪಲ್ಲಿದಿಂಜಿನ ಗಾಳಿ ಗಲಂದು ಪುನಃ ತುಳುನಾಡದ ಪಜ್ಜಿ ಮುರಿ ಸಾದಿ ಬೀದಿರಿ ಪಪ್ಪಿನ ಕಣ್ಣಲ್ಲೆಲ್ಲ ಲೆತ್ತು ತೆರದಿಂಜೋದು ಪಚ್ಚಿದ್ನ ಈ ಪೊರ್ಲ ಪಲಿಕೆದ ಪೊರ್ತುಡು ಇನ್ನು ಏನಿ ಕಾಲದ ಮಾನಿಕಟ್ಟದ ಓನದ ಅಂತಿನ ಬದುಕಿಗೆ ಉಸಿರು ಕೊರ್ಮೆಚ್ಚಿದ್ರ ಮಮ್ಮಲ್ಲೆ ಬೇಲೆ ವಿಶ್ವ ಹಿಂದೂ ಪರಿಷತ್ತು ಲೋಕಾರ್ಪಣೆ ಮಾಡುತ್ತೊಂದು ದಯ ಬೀಪಾತರ ಪಂಚ ಪಂಡ ಆದಿ ಗಂಟೆಗೆ ಲಕ್ಕದ ಬತ್ತದ ಕದ್ರ ದೇವಸ್ಥಾನದ ಮಂಜುನಾಥ ದೇವರ ಗಡ್ಡ ಬೂರ್ದು ಕಾಲಿಕಾರ್ಡು ಆ ಕದ್ರ ದೇವಸ್ಥಾನದ ಅಜ್ಜನ ಈ ಮೂಲ ಕ್ಷೇತ್ರ ಮುಟ್ಟ ನಡ್ತೊಂದು ಬತ್ತದಿನ ಒಂಜಿ ಅತ್ಯಂತ ಅನುಭವ ಮಾತೆರೆಗಳ ಉಂಡು ಪಂದಿ ಎನ್ನೊಂದುಳ್ಳೆ ಬಂದ್ರೆ ನಮ್ಮ ಪಂಚವರ್ಣದ ಮಣ್ಣು ನಂಗೆ ಪಂಚವರ್ಣ ಪಂಡಿಸಾತಿಗೆ ನಂಗೆ ನೆನಪಿಗೆ ಬರ್ಪಿಂದ ಅಂದ ಕೆಂಡ ಅವು ಕಪ್ಪ ಕೆಂಪ ಮಂಜರ ಪಚ್ಚೆನ ಪಡೆದು ಖಂಡಿತ ಹತ್ತು ಬಂದ್ರೆ ನಂಗೆ ಮಾತೆರೆ ನಂಗೆ ಗೊತ್ತುಬೋಡು ಪಂಚವರ್ಣದ ಮಣ್ಣೆಂದು ಪಂಡ ಮೂಲು 5 ವರ್ಗದಕ್ಕಲ್ಲ ಮೂಲದ ಜಾಗಿಲು ಒಂದು ಪಂಪೇರು ಒಂಜಿ ತಾರಗರಡಿ ಸಿಕ್ಕಿನ ಚಿತ್ರ ಅದ್ಭುತವಾದ ಚಿತ್ರ ವಿಚಾರಣಿಕಲ್ಲ ಎದುರು ಪಟ್ಟೊಂದುಲ್ಲ ಪಂಚವರ್ಣದ ಮಣ್ಣೊಂದು ಕೆಂಡ ಒಂಜಿ ಕಂಡಾಲ ಒಂಜಿ ಬಿಲ್ಲಾಲ ಒಂಜಿ ಮುರಕಾಲ ಒಂಜಿ ಮುಂಡಾಲ ಬೊಕ್ಕುಂಜಿ ಸ್ಥಾನಿಕ ಈ ವರ್ಗದ ಆರಾಧನೆ ಮೂಲದ ಜಾಗದ ಕುಲು ಪಂಡದು ಒಂದು ತಾರಗರಿತ ಭಾಷೆ ಕಂಡಾಲ ಪಂಡ ಏರಿಂದ ಪಂಡ ಕಂಡೋಲೆಯನ್ನು ಬೆಂದಿದೆ ಮಲ್ಲ ಗುಟ್ಟು ಬೆರಕೆಡುಪುನ ಚಿತ್ರ ಪೂಂಜರ್ನ ಚಿತ್ರಗಳು ಒಂದು ಕಂಡಾಲ ಬಿಲ್ಲಾಲ ಏರಿಂದ ಕೇಂಡ ಮುರ್ದ ಮುರ್ದು ತನ್ನ ಬಂಜಿದ ಗುಜರ್ ಮೇಲೆ ಕರ್ತೊಂದು ತಿನಕಲು ಅಕುಲ್ ಬಿಲ್ಲಾಳ ಬಡಕ ಬಾರ್ಕೂರು ಸಂಕಾಯಿ ನೀಲೇಶ್ವರ ಮುಟ್ಟದ ಉದ್ದದ ಜಾಗೇಡೆ ಕಡಲ ಕರೆಟ್ಟು ರಾಪಿನ ಪೊಯ್ಯಗೆ ಬೀಚಿನ ಗಾಳಿಗೆ ತಿಗಲ ಕೊರ್ದು ಉಂತಿನಕಲು ಮುರಕಾಲೇರು ಮರಕಾಲೇರು ಬಪ್ಪು ಸ್ವಾಮಿನ ಆರಾಧನೆ ಮಲ್ಪುಳಕಲು ಅವು ಮುಂಡಾಲೇರು ಜನಿಯಾರ ಪಾರ್ದು ದೇವರನ ಆರಾಧನೆ ಮತ್ತು ಸ್ಥಾನಿಕೇರಿ ಒಂದು ಪಂಚವರ್ಣದ ಮಣ್ಣು ಈ ಪಂಚವರ್ಣದ ಮಣ್ಣಿಡು ಇನ್ನು ಸಾರ ಸಾರ ದೇವರಿನ ನಮ್ಮ ತುಪ್ಪ ಸಾರ ಸಾರ ದೈವಲಿನ ನಮ್ಮ ತುಪ್ಪ ಆಂಡ ಇನ್ನು ತಂಚಿತ್ತಿನ ದಿನೊಟ್ಟು ಎತ್ತೋ ವಿಚಾರಣ ಪಾತ್ರನಾಗ ನಂಗೆ ಒಳ ಗೋವಿಂದ ದಂಗಾದಿ ಓಡ ಒಳಗಡೆ ಪನ್ನಡ ಪಂಪಿನ ಚಿತ್ರ ಒಂಜಿ ರೀತಿಯ ಪೋಡಿಗೆಲ ನಮ್ಮಲ ಉಂಡು ದಯಗೆಂದುಗಂಡ ಒಂಜಿ ಶಬ್ದನ ಒಂಜಿ ಚೂರು ಪಾತ್ರ ಒಂದು ಪೋಂಡ ಇನ್ನಿತ್ತ ಕಂಪ್ಯೂಟರ್ ಯುಗಟ್ಟು ಅವೇನು ಬೇತನೆ ರೀತಿ ಮಲ್ತದ್ದು ಬೇತನೆ ರೀತಿ ಕೊನಪಿನ ಚಿತ್ತಿನ ಒಂಜಿ ಸಾಧ್ಯತೆಯಲ್ಲಿ ಮುಲ್ಪ ಬೋರ್ಕನಾತುಂಡು ಬಂದಲೆ ಒಂದು ಪುಣ್ಯದ ಮಣ್ಣು ಅಜ್ಜೇರು ಒಲ್ಪ ಪುಡುದೇರಿ ಪಂಪಿನೇನು ಯಾನು ಪ್ರತ್ಯೇಕವಾದ ವಿವರಣೆ ಕೊರ್ಪುಜಾನ ಯಾನು ಎಗಡೆ ಪಂಡ 7 ಕೊಪ್ಪದ ಕೊರಗಿರ ಕೊಪ್ಪಲ ಅದುಪು ಕೊಟ್ಟಲ ಅದುಪು ನೆನಪು ಮಲ್ಪಲೆ ಅಧ್ಯಯನಡು ಕೊಪ್ಪ ಪಕ್ಕ ಕೊಟ್ಟದ ಬಗ್ಗೆ ಭಾರಿ ವಿಶ್ಲೇಷಣೆ ನಡೆತೊಂದುಂಟು ಅಜ್ಜರು ಪುಟುದಿನ ಓಲು ಪಂಪಿನ ಜಾಗ್ಯಗಳ ಮತ್ತು ವಿಶ್ಲೇಷಣೆ ನಡೆತೊಂದುಂಟು ಬಾರಿ ಸ್ಪಷ್ಟ ದಿಕ್ಕಂದ ಏನು ಕುಡರಿಯಡ ಪಂಪಿನಿ ಪಂಡಲ ಒಂಜಿ ರೀತಿಯ ಪೋಡಿಗೆ ಇಂಚಿತ್ತಿನ ಅಜ್ಜೇರಿ ಅಂಡಿಗೆ ಕುಂಟಿದ ಅಂತೆ ಜತ್ತೊಂದು ಬತ್ತಿನಂತರ ಪೊರ್ತು ತೂರಿ ಮುಲ್ಲದ ಬಲೆಟ್ ಉಂತುದು ಅಂಡಿಗೆ ಕುಂಟಿಜ್ಜಂದೆ
ಉಪ್ಪುನಂಚಿತ್ತಿನ ಪೊರ್ತುಡು ಮೈನಕ್ಕೆ ಬೈದೆ ದಿನ ಬೊಕ್ಕ ಚೆನ್ನೈ ಬೈದೆ ಕಲಿ ಉತ್ಸವತ್ತೊಂದು ಪೋನಾಗ ವರ ತಿಳಿಪಿರು ಬಲ್ಲ ಬುದ್ಧರಿಗೆ ಅಪ್ಪ ಏರಪ್ಪ ಮಗೆ ಇಲ್ಲಿ ಕೆನ್ನಗ ಬೆನ್ನಿಯರಾತು ಬೇಲೆ ಇತ್ತಿನ ತಿನಿಯರಾತು ನುಪ್ಪಿನ ಜಾಗೆಗೆ ಅನ್ಪೋಂದಿಲ್ಲ ಅಪ್ಪ ಗಂಡ ಇಂಚಿ ಬಲ ಮಗ ಬನ್ನಿಗೆ ಅಂಡು ಗುಂಟುಚ್ಚಿ ಚೆನ್ನೈ ಬೈದರ್ನ ತೆರಿಯಲು ಜೊತೆರಿ ಅಂಡು ಕುಂಟು ಕಟ್ಟಿರಿ ಐದು ಬೊಕ್ಕ ಎಲ್ಸೂರ ಬರ್ಕೆಗೆ ತೊಂದು ಪೋಯರಿ ಆರಿಗೊಂಜಿ ಕೊಟ್ಟೆ ಕಟ್ಟಿರಿ 6 ದಿನ ಚಿತ್ರ ಕಾರ್ದ ಪೊಲ್ಸುಡು 6 ದಿನದ ದಿನ ಆ ಎಲ್ಸೂರು ಬರ್ಕೆ ಬೆಳಗೊಂದು ಬರ್ತದೆ 5 ಬೊಕ್ಕ 6 ದಿಂಜಾದಿತ್ತಿನ ಕಲಿತ ಗುರುಂಬ ಅವು ಮುಖ್ಯರ ಕೇಳಿದ್ದಿ ಏರಪ್ಪ ಮಗ ಕೊರಗ ಈ ಬತ್ತಿನ ಪೊಲ್ಸುಡು ಗುರ್ಕೆದ ಕಲಿ ಕಾಲಿಯಾಪ ಜತ್ತ ಪನ್ನಗ ಕಿನ್ನಿ ಬಿರಲ್ ಪಾಡ್ದ ತಿರ್ಗಾದೆ ಅವನ ಕಾಲಿ ಮಲ್ತಿನ ಇವತ್ತು ಅದ್ಭುತವಾದ ಶಕ್ತಿ ತುಲೆ ಬಂದಲ್ಲ ಈ ಶಕ್ತಿನೂ ಪುರ ಒಲ್ಪಾರ್ದು ಬತ್ತರಂದಿಕೆಂಡ ಒಂಜಿ ಲೌಕಿಕ ಬಕ್ಕೊಂಜ ಅಲೌಕಿಕ ನಂಗೆ ಗೊತ್ತುಂಡು ನಂಗೆ ಲೌಕಿಕ ಅನ್ಪಂಡ ಲೋಕಡು ಅಲೌಕಿಕ ಅನ್ಪಂಡ ಬ್ರಹ್ಮ ವಿಷ್ಣು ಈಶ್ವರ ದೇವರೆಡ್ದು ಉಂಡಾಯನ ಚಿತ್ರ ಸತ್ಯರು ಬ್ರಹ್ಮದೇವರೆಡ್ದಾದಪ್ಪು ವಿಷ್ಣು ದೇವರೆಡ್ದಾದಪ್ಪು ಈಶ್ವರ ದೇವರೆಡ್ದಾದಪ್ಪು ಅವು ಬೋರ್ಸಿನ ಸತ್ಯಲುಲ್ಲ ಇತ್ತಿನ ಸಾಧಾರಣ ಸಾರಥಿಲರ ಸತ್ಯಲ್ನ ಅಧ್ಯಯನಾತನು ಲೌಕಿಕ ಪಂಡಯ್ಯರಿ ಲೋಕಡು ನರಮನೆ ಆದ ಪುಟ್ಟುದು ಮುಟ್ಟದ ಅನ್ಯಾಯ ಅನಚಾರಣ ತಡೆಯರವಂದೆ ಒಂಜಿ ಶಕ್ತಿಯಾದ ಪುಳ್ಳಿದು ಕಾಯ ಪುಡ್ದು ಮಾಯ ಪೇಸೇರ್ನಕುಲು ಕೋಟಿ ಚೆನ್ನೈರಾದಪ್ಪು ಕಾಂತಾಬಾರಿ ಬುದ್ಧ ಬಾರನಕುಲದುಪ್ಪು ಅತ್ತಂದಂಡ ಕಾನದ ಕಟದೇರಾದಪ್ಪು ಕೋರ್ದಬ್ಬು ತನಿಮನಿಗಾದಪ್ಪು ಕೊರಗಜ್ಜಾದಪ್ಪು ಒಂದು ಪೂರ ಲೌಕಿಗಡು ಪುಟ್ಟದು ಬಲಚಿನಕರು ಈ ಮಕ್ಕಳಲ್ಲಿ ಬರ ಏನು ಆರಾಧನೆ ಮಕ್ಕಳಲ್ಲಿ ಕೇಂದ್ರ ಅತ್ಯಂತ ಕೆಳಸ್ತರ ಅತ್ಯಂತ ತೀರ್ಥ ಸಮುದಾಯದಕ್ಕಲು ಆರಾಧನೆ ಅತ್ಯಂತ ಹೆಚ್ಚು ಮಲ್ದಿರಿ ಪಂಪಿನ ಬಾರಿ ತಿಗಲೆ ಪಟ್ಟುದು ಪನ್ನಲ್ಲಿ ತಿಲೆ ಬಪ್ಪು ಸ್ವಾಮಿನ ಆರಾಧನಾ ಮಕ್ಕಳು ಮುಂಡಾಳ ಜನಾಂಗ ಕೊರಗ ತನಿಯನ ಆರಾಧನಾ ಮಕ್ಕಳು ಕೊರಗ ಸಮುದಾಯದಕ್ಕಲು ಎಲ್ವೇ ಮೂವೇರು ಮುಗೇರಿಕಿನ ಆರಾಧನಾ ಮಕ್ಕಳು ಮುಗೇರಿ ಜನಾಂಗದಕ್ಕಲು ಕಾಣದ ಕಟ್ಟದರನ್ನ ಆರಾಧನಾ ಮಕ್ಕಳು ಆದಿ ದ್ರಾವಿಡರಿ ಇಚ್ಚಿತ್ರ ಪೋಟ್ನಾದ ಉದಾಹರಣೆ ಕೊರೊಂದು ಪೋಲಿ ಆಂಡ ಇನಿಕ್ ದಾದಾತನಂದು ಕೇಂಡ ನಮ್ಮ ಈ ತುಳುನಾಡು ಇನ್ಪಿಚ್ಚಿದ ಪುಣ್ಯದ ಜಾಗೆಡು ಲೌಕಿಕ ಬಕ್ಕ ಅಲೌಕಿಕ ಸತ್ಯಲಿನ ತೂದುಡರ ಅರ್ಲೊಂದು ಇತ್ತಂಡಲ ಇನಿ ತೂತಲ ಕರ್ಲುನ ರಡ್ಡು ಸತ್ಯಲು ಏರಂದು ಕೇಂಡ ಒಂಜಿ ಕೊರಗಜ್ಜೆ ಬೊಕ್ಕೊಂಜಿ ಬಬ್ಬುಸ್ವಾಮಿ ದಾಯಗೆ ಕೊರಗಜ್ಜೇರಿ ಈತು ಮಲ್ಲ ಏರಿ ಈತು ಮಲ್ಲ ಜನ ಏರಿ ಯಾನು ಬೊಕ್ಕ ಎನ್ನ ಈ ಭಾಗದ ಬೊಕ್ಕ ಒಂಜಿ ಅಜಗತ್ತಿನ ತತ್ತಿನ ದೈವದ ಕಾಲ ಬಂದು ಒಂಚೂರು ಪಾತಿರುವೆ ದಾಯಗ ಆಂಡು ಕೇಂಡ ಆರಾಧನೆಡು ಮೂಲತ್ವ ಉಂಡು ನಂಗೆ ಇಲ್ಲಿ ವೈಭವೀಕರಣ ಆತಂದು ಓಲು ಆರಾಧನೆಡು ಮೂಲತ್ವನು ಪಡೆಯೊಂದು ಬೈದನ ಆ ಜಾಗೆಲೆಡು ಇನಿಕಲ ಕಲೆಕಾರಣಿಗೆ ಓರಿದ್ದಂడి ಓಲು ವೈಭವ ಉಂಡ ಅವಳು ಕಲೆಕಾರಣಿಗೆ ಇಜ್ಜಿಂದು ಯಾನ್ ಪನ್ಪುಜ್ಯಾನ ಅವಳು ಕಡಿಮೆ ಆತದನ್ನು ಪನ್ಪಿಲಿ ಅದಕ್ಕೆ ಉದಾಹರಣೆ ಒಂದು ಕೇಂಡ ಕುತ್ತಾರ್ದ ಮಣ್ಣು ಈ ಕುತ್ತಾರದ ಮಣ್ಣನ್ನು ಪಂಡಿಸಾತಿಗೆನೆ ಅಜ್ಜರು ಕುತ್ತಾರ ಮೂಲ ಮಾತ್ರ 7 ಕಡೆಟ್ ಪಂಡ ನಮ್ಮ ಪೂಂಜೇರು ಬಾರಿ ಪೊರ್ಲುಡು ಪಂಡರವೇನು 7 ಕಡೆಟ್ ಕಲ್ಲು ಪಾರ್ದು ನಂಬುದಿನ ಜಾಗ ಇನಿಕ್ಕಲ ಪ್ರಾಕೃತಿಕ ದತ್ತವಾಯನ ಚಿತ್ರ ಜಾಗೆಲೆಡು ಉಂಡು ಮಲ್ತೊಂದಲ್ಪ ನೇಮನೆರಿಗೆ ಹಾಕೊಂಡು ಕೋಲ ಹಾಕೊಂಡು ಅಂಡೆ 5 ಬೊಕ್ಕ ಮುಲ್ಪಪ್ಪನ ಚಿತ್ತಿನ ಆ ಮೂಲ ದಾದ ಉಂಡು ಅವೇನು ಪತ್ತೊಂದು ಬದುಕಿದ್ರೆ ದಾವರ ಇನಿಕ್ಕಲ ಕಲೆಕಾರಣಿಕ ಉರಿದಿಂಡು 5 ಬೊಕ್ಕ ಈ ಜಾಗೆಲೆಡು ಆ 7 ಜಾಗ ಒಂದು ಕೇಂಡ ಒಂಜಿ ದಕ್ಕಾಡು ಬೊಕ್ಕೊಂಜಿ ಉಜಿಲ ಮಿತ್ತಗೆಲ ದೇರ್ಲ ಇಂಚಿದ ಬೆದವೇದ ಜಾಗಲುಂಡು ತಲ ಉಂಡು ಬೊಲ್ಲೆ ಉಂಡು ಈ ಜಾಗೆಲೆಡು ಪೂರ ಅಜ್ಜೇರು ಮೂಲದ ಕಲ್ಲು ಉಂತೇರು ನಮ್ಮ ಪೂಂಜೇರು ಪಂಡೇರು ಅಲ್ಪ ಆಚಿಡು ಒಂಜಿ ತಿಂಗಳು ನೇಮಜ್ಜಿ 5 ಪಕ್ಕದ ದಿನಕ್ಕೂ ಬರೋ ದಿನಕ್ಕೂ 5 ಆಜಾಜಿ ನೇಮ ಹಾಕೊಂಡು ತುಲ ಒಂಜಿ ದಿನಟ್ಟು 5 ಆಜಾಜಿ ವರ್ಷ ಪೂರ್ತಿ ನೇಮ ಹಾಕೊಂಡುಂದಾಂಡ ಮುಲ್ಪ ದೈವದೇವರ ಕಲೆಕಾರಣಿಕೆ ಇಜ್ಜ ಸ್ವಾಮಿ ಖಂಡಿತ ಉಂಡು ಅವು ಮಾತ್ರ ಐತನಾಯನ ಸಿದ್ಧಾಂತನ ಪತ್ತೊಂದು ಬೈದೇರಿ ಐತನಾಯನ ಸಂಪ್ರದಾಯನ ಪತ್ತೊಂದು ಬೈದೇರಿ ಮುಲ್ಪ ಪೋನಾಗ ರಾತ್ರಿ ಪೋನಾಗ
ಒವಿ ಆವಡು ಸ್ಕೂಟರ್ ಆವಡು ಬೈಕ್ ಆವಡು ಕಾರ್ ಆವಡು ಹಾರ್ನ್ ಪಾಡ್ರೆ ಇಜ್ಜಿ ಲೈಟ್ ಪಾಡ್ರೆ ಇಜ್ಜಿ ಪ್ರಾಕೃತಿಕವಾಯಿನ ಜಾಗೆಡು ಉಂಟದೆ ರಜ್ಜೇರಿ ಪೂರ ದೈವದೇ ಪೂರ ಅಜ್ಜರ್ನ ಕ್ಷೇತ್ರ ಇಲ್ಲ ಇನ್ನು ಕುತ್ತಾರದಂಚಿತ್ತನ ಮಣ್ಣಿಡು ಇನ್ನು ನಮ್ಮ ಅಜ್ಜರ್ನ ಪೊರ್ಲಂದಿನ ತಗೊಂದಿಲ್ಲ ಬಂದಿಲ್ಲ ಶರಣ್ ಪಂಪುಗಳು ಬಾರಿ ಪೊರ್ಲುಡು ಪಂಡೆ ಇನಿ ನಮ್ಮ ದಾದ ನಮ್ಮೊಂದು ಬೈದನ ಆ ದೇವೇರ್ನ ಡಬ್ಬಿಗೆ 2,000 ನೋಟದ ಒಟ್ಟಿಗೆ ಎಂಟೆಂಚಿನ ಪಟ್ಟಾಂದಿನ ಸೊತ್ತುಲೇನು ಪಾಡ್ದು ಎಂಕಲನ್ನು ವಿಕೃತ ಮಲ್ದೇರಿ ಪಾಡ್ದು ಅಕ್ಲಿದ್ದಾಲ ತಿಗುದಿಜ ಪಂದ ನಮ್ಮ ಪತ್ತು ಏರ ಪತ್ತನ ಆಂಡ ನಂಕ ಇನಿ ಸಾರ ಜನಕ್ಕೆ ಒಂಜಿ ನೆಂಪು ಪತ್ತಿನ ಏರನ್ನಿಕ್ಕೆಂಡ ಏರ್ ತಪ್ಪು ಮಲ್ದಿನ ಎಂಕಲ್ ಎದುರು ತಿಕ್ಕೋಡು ಬಂದ ನೆನಪಾಯಿನ ಅಜ್ಜೆ ಮಾತ್ರ ಒಂದು ಅಜ್ಜನ ಕಾರಣಿಕ ಬೇಟ ಹೋಗಲ್ಲ ದೇವರ ನಂಗೆ ನೆನಪಾತಿಜಿ ನಂಗೆ ಓವಂಜಿ ಪೊರ್ತುಡು ದಾದ ಆವಡ ಅವೇನೆ ಅಪ್ಪಗಪ್ಪಗನೆ ಗೊತ್ತಿನ ಶಕ್ತಿ ಹೊಂದಿಕೊಂಡ ಅಜ್ಜ ಈ ಅಜ್ಜೇರಿ ಯಾನಿ ಅಪ್ಪಲ ಇನಿತೆಯನ್ನ ಭಾಷಣದ ಪ್ರಧಾನ ಭಾಗನೆ ಎನ್ನ ಉಡಲ್ದ ತುಡಿಪುದ ಕೊರಗಜ್ಜೇರಿ ಏನಕ್ಕೆ ಈ ನಟ್ಟು ಮುಜಿ ಉದಾಹರಣೆ ಕೊಟ್ಟ ಏನವನು ವೈಯಕ್ತಿಕ ಅನ್ನೆಲ್ಲ ಅದಕ್ಕೆ ತೆರಿಪು ಬೋರ್ಡ್ ಒಂದು ಪನ್ನೊಂದಿಲ್ಲ ಬಂದ್ರೆ ಎನ್ನಂಜಿ ಮರ್ಮಲ್ಲ ಎನ್ಮನೆ ಕ್ಲಾಸ್ ಪೋಂದುತ್ತಲ್ಲ ಆಲೆ ಒಂಜಿ ದಿನ ಕೊಕ್ಕೋ ಗಬ್ಬೆರ ಪಯರ್ 10ನೇ ಕ್ಲಾಸ್ ಜೋಕುನೊಟ್ಟಿಗೆ ಅದು ಬರ್ತಾನಾಗ ಆಲ್ ದಾದ ಬಂಡಲ್ ಪಣಿ ನಿಂಗೆ 10ನೇ ಕ್ಲಾಸ್ ಜೋಕುನೊಟ್ಟಿಗೆ ಗೊಬ್ಬರ ಈಗ ಎಂಚ ಗೊಬ್ಬರ ಮಗ ಆದ್ಮಲ್ಲ ಜೋಕುನೊಟ್ಟಿಗೆ ಎಲ್ಲೇ ಜೋಕುಲು ಒಂದು ಅವೆ ಎಂಗ್ಲೆ ಪೋಡಿಗೆ ಹಾಕೊಂಡು ಅಕಲು ಮಲಮಲ್ಲ ಜೋಕುಲು ಎಂಗುಲು ಎಲ್ಲೆಲ್ಲಿ ಅವಂಡೆ ಆ ಗೊಬ್ಬುಗು ಚಾತುರ್ಪು ಬೋಡು ಬಯ್ಯಡು ಬನ್ನ ಬಾರಿ ಕುಸಿಟ್ಟು ಪನೊಂದುಲ್ಲ ಆಳು ಮಾಮ ಎಂಗುಲಿನೇ ಗೊಬ್ಬಡಿ ಬಿನ್ನಾತ ಗೆದ್ದುದ ಎಂಚ ಅಂಗನಗು ಜಪ್ಪನಗು ಕೊರಗಜ್ಜ ಒಂಜಿ ಪರಕ್ಕೆ ಪಂಡೆ ಒಂಜಿ ಬೀಡ ತುಲೆ ಲತ್ತು ಬಿಮ್ಮದ ಮೆತ್ತ ಪದಪದ ನನಲ ಮೆದಲ ಪಾಡರ ತೆಗೆಂದಿನ ಒಂಜಿ ಪೊಣ್ಣು ಜೋಕುಲೆಗೆ ಆ ಒಂಜಿ ಅಜ್ಜರು ಪಂಪಿನ ಉಡಲ್ದ ಉಲೇಡು ಉಲ್ಲಿರಂದ ಅಂಡ ಎಂಕ್ಲಿಗೆ ಅವರು ಅಜ್ಜರದಾತ್ರ ಒಂಜಿ ಬೀಡರ್ದಾತ್ರ ಅಜ್ಜರ ಎಂಕ್ಲಿಗೆ ಗೆನ್ನದು ಕೊಡ್ತೇರಿ ಪಂಪಿನ ಉಡಲ್ದ ಉಲೇಡ್ದು ಉಂಡುಂದ ಅಂಡ ಅಪ್ಪನ ಅಜ್ಜರನ ಕಾರಣಿಕದಾದ ಅಂತ ಯಾನೊಂದು ಎಲ್ಲೇ ಇಲ್ಲಿ ಕಟ್ಟೆ ಕುಡ್ಲಾಡ ಕಡೆ ಕನಗ ಕಾಸು ಪೂರ ಖಾಲಿ ಅಂತ ಚಂದ್ರಶೇಖರ್ರೆ ದಾದ ಮಲ್ಪುಂದು ಗೊತ್ತಾಯ್ತು ಒಂಜಿ ಏನ ನಂಬೋಲಿಗೆ ಅಜ್ಜನ ಕ್ಷೇತ್ರದಡೆ ಪೋಯ ಅಜ್ಜ ಕೈ ಮುಗ್ಗ್ಯಾನ ಅಜ್ಜ ಇಂಜ ಕಾಸು ಪೂರ ಖಾಲಿ ಆತಂದು ನನದಾದ ಮಲ್ಪುಂದು ಗೊತ್ತುಜ್ಜಿ ಒಂಜಿ ಸರಳ ಕಡಿ ಇಲ್ಲಿ ಒಲ್ಪಾರ್ದು ಇಂಜನ್ ಗೊತ್ತುಜ್ಜಿ ಇನ್ನಿಕ್ಕಲ ಎಂಕೆ ಎನ್ನ ರೋಮ ಕೊಕ್ಕೇರು ನಾನು ಪನ್ನಾಗ ಒಂದು ದಯ ಪಂಪಂದು ಪಂಡ ನಿಖಲ್ನ ಗೇನೋಗು ಬರಡೆ ಪಡದೆ ಕೈ ಮುಗ್ಗ್ಯ ಕರಿಗಂದ ಪಾಡಿಯ ಸೀದ ಬತ್ತೆ ಸೀದಾ ಪಿರ ಬತ್ತದ 4 ಬಕ್ಕರ್ ಬನ್ನಾಗ ಒಂಜಿ ಫೋನ್ ಬತ್ತಂದು ಮಾಷ ಓಲ್ಲಾರೇನು ಯಾನ್ ಇಂಚಿನ ಇಲ್ಲ ಸರ್ ಎಂದು ಬಂಡೆ ಆ ಕ್ಷೇತ್ರದ ಪುದರ್ ಇಂಚಿನ ಜಾಗದ ಪುದರ್ ಪಂಡೆ ಸರಿ ಓಡಿಬಿಟ್ಟ ನಿಲ್ಲದ ಬೇಲೆ ಸರ್ ಅಂತ ಇತ್ತ ಉಂತದೆ ಸರ್ ಕಾಸು ಯಾಯಿ ಜೀವಂಡ ಏತ್ ಕೊಡ್ತು ನಿರಿಗೆ ಏತ್ ಕೊಡ್ತು ಸರ್ ಎಂಕಿರ ಪನಿಯರ್ ಬೇಜಾರ ಪಣವಂಡೆ ಏತ್ ರಡ್ಡ ನಾಲ ಐನ ಪತ್ತಾಗಿ ಎಂದಿರು ಒಂಜಿ ವ್ಯಕ್ತಿ ಪುಣ್ಯಾತ್ಮೆ ಹತ್ತು ಪಟ್ಟಿ ಸರ್ ಹೆಂಗೆ ಈತೆ ಬೋಡ ಏನು ಬಂಡೆ ಎಲ್ಲ ಕಾಂಡೆ ಬಲ್ಲೆ ಬಂಡೇರು ಕಾಂಡೆ ಪೋದು ಚಕ್ಕ ಪತ್ತೊಂಬತ್ತೆ ಒಂದು ಅಜ್ಜನ ಕಾರಣಿಕ 6 ಕೊಡ್ದಿನ ಅಜ್ಜನ ಕಾರಣಿಕ ಅಂಡೆ ಇನಿ ಅಜ್ಜರ್ನ ಮೂಲ ಕ್ಷೇತ್ರ ಬತ್ತದು ಏರು ಉಡವರ್ನ ಸುಗಿತದ ಅಡ್ಡ ಪೂರ್ವರ ಅಕ್ಲಗೆ ಇಂಬು ಉಂಡೆ ಖಂಡಿತ ಉಂಡು ಆಂಡ ನಮ್ಮ ಉಡಲ್ದ ಉಲೆಲ ಆ ಕಲ್ಮಶನು ಪ್ರಾಣ ದೆತ್ತದ ಆಕಾರದ ಕೂಡ ನಮ್ಮ ಉಡಲ್ದ ಉಲೆದ ಕಲ್ಮಶ ದೂರ ಪೋಂಡುಂದಾಂಡ ಅವು ಖಂಡಿತ ಅಜ್ಜೇರಿ ನಮ್ಮ ಒತ್ತೊಟ್ಟಿಗುಳ್ಳೇರು ಸರಿ ಇಲ್ಲಾಂಡ್ ಇಲ್ಲಕ್ಕೆಲ್ಲಾಂಡ್ ಎಂಕಪ್ಪ ನೆನಪು ಹೊತ್ತಿನ ಅಜ್ಜೇರಿ ಮಾತ್ರ ಅಜ್ಜರನೆ ಒಂಜಿ ಗಲಿಗೆ ಅಜ್ಜರನೆ ಉಂಡು ಮಲ್ಪೋಡು ಬಂದು ಯಾನು ಇಲ್ಲಡೆಯನ್ನ ಕುಟುಂಬ ಸಂಸಾರದ ಪಂಡೆ ಇಲ್ಲಕ್ಕೆಲ್ದ ಮನದ ಅಜ್ಜನ ಕೋಲದಿ ಒಂಡೆ ಕೋಲ ಮಲ್ಪಗ ಒಂದು ಒಂದೇ ಕುತ್ತಾರದ ತಿಮ್ಮಕ್ಕ ನಮಗೆ ರಾಘವಣ್ಣೆ 6 ನಡೆ ಬತ್ತ ಚೊಂಜಿ ಕೋಲ ಮಲ್ತೊಂದಿಲ್ಲ ಇಲ್ಲ ನಂಬುದರಕೆಂಡು ಇಜ್ಜಿ ಬಂಡೆ ಉಲೈ ಪೈರ್ 6 ಒಂಜಿ ದೇವರು ಯಾರ ಕೈ ಮುಗಿದು ಇದೇ ಬತ್ತ ಸರ್ ಯಾಪಕೆಂಡು ಇಂಚಿನ ಆಂಡಿ ಉಲೈ ಪೋದು ಬತ್ತಿನಾರೇ ಸರ್ ಐಕ್ ಬೋಡ್ತಿನ ಪೂರ ವ್ಯವಸ್ಥೆ ಇರು ಮಲ್ಪೋಡು ಪನ್ನೋದು ಪುರಿ ಅಂತು ಪಂಡೆ ತುಲೆ ನೇಮಪುರ ಆಂಡು
ನಮ್ಮ ವಿಶ್ವ ಹಿಂದೂ ಪರಿಷತ್ ಐಕೋಸ್ಕರ ಏನು ಪನ್ನೊಂದಿಲ್ಲ ನಮ್ಮ ಸಂಘಟನೆ ವಿಶ್ವ ಹಿಂದೂ ಪರಿಷತ್ നമ്മുടെ ಯಾಪಲ ಮೇಲು ಕೀಳು ಪಂದು ಉಪ್ಪೆರ್ನೆ ಬಲ್ಲಿ ನಮ್ಮ ಯಾಪಲ ಅಜ್ಜರೇನಿ ಇನಿ ಆರೊಂದು ತೀರ್ಥ ಜನಾಂಗೋಡು ಪುಡುದೇರಡಲ್ಲ ಕೊರಗ ಜನಾಂಗೋಡು ಅవి ನಾನು ಬಾರಿ ಸ್ಪಷ್ಟವಾದ ಪನ್ಪಾನೆ ಕೊರಗ ಸಮುದಾಯ ಕೊರಗ ಜನಾಂಗೋಡು ಪುಡುದೇರ ನಂಡಲ 6 ಕೈತಲ ಆತೇರಿ ಆ ಜನಾಂಗ ದೂರ ಆಗ್ತೇರಿ ಒಂದು ಉಡಲ್ದ ಬೇನೆಯನ್ನ ಅಂದ್ರೆ 5 ಪಕ್ಕ ಅಲ್ಪ ಅಜ್ಜರಿಗೆ ನೇಮ ಪುರ ಆದು ನನ್ನದನೆಗೆ ಅಜ್ಜರಿಗೆ ಅಸರು ಕೊರಡೊಂದು ಪನ್ನಗ ಎನ್ನ ಒಂಜಿಲ್ಯ ಸಿದ್ಧಾಂತನ ಅಜ್ಜರ ಅಂಗೈ ಮರಕನೆ ಪತ್ತು ಪಂಡ ಅಜ್ಜರ ಪೂರ ಕಡೆಡ್ಲ ನೇಮದಾಡೆ ಪೋತೆ ಇದಕ್ಕೆ ಅಸರ್ನ ಮುಟ್ಟುಡುಕುಲ್ದು ಈರು ತಿರ್ತಿಗೆ ತೊಂದುತ್ತಾರೆ ಆಂಡ ಎನ್ನ ಸೂತ್ರೋಗಿ ಉಲಾಯ ಬರಡು ಬಂಡೆ ಅಜ್ಜರು ಜೋರುಗು ಆರ್ನ ತಿಲಿಕ್ಕೆ ಆರ್ನ ಕಣ್ಣು ಆರ್ನ ಆ ರೂಪ ಇನಿಕ್ಕಲೆಯನ್ನ ಉಡಲ್ದ ಉಲಾಯ್ದುಂಡು ಜೋರು ಪಲ್ತು ಪಂಡೇರಿ ಸರಿಯಪ್ಪಣ್ಣ ಅಮ್ಮೆಲ್ಲ ಮಗಿಲ ಕೈಟ್ ಪತ್ತಲೇನು ಕೈಟ್ ಪತ್ತೊಂಡೇರಿ ಬ್ಯಾಂಡ್ ದಕ್ಕಲು ಸಮೇತ ಪೂರ ಉಲಾಯ ಪೋಂಡು ದೇವರನ್ನ ಎಲ್ಲಿ ಮಂಟಮೆ ಆಯ್ತು ಎದುರುಡು ಪೋದು ಉಂದುಂಡು ಪೇರು ಕಾಣತ್ತಂದು ಪರಂದು ಪಾಂಡು ಸಕ್ಕರ ಪಾಂಡು ಜೋರು ಕುಂಬಾರಿಯರು ಪೇರು ಪೂರ ಆ ನೆಲಟ್ಟು ಬುರ್ದುಡು ಆತು ಪೊರ್ತಾನಾಗ ಮೂಜಿ ಕಲ್ಕಿಯರು ಕಲ್ಕಟ್ಟ ಮಲ್ತೇರಿ ಸರಿ ಯಾನ್ ಅವ್ರು ಪೇರು ಪರ್ಪಿನ ಉಲಾಯ ಪತ್ತದ ಪೇರು ಪರಡೊಂದು ಪಂಡರತ್ತ ನನ್ನ ಈ ನಾನು ಓಲ್ಕುಲ್ಲವರು ಎಂದುಕೇಂಡೆ ನನಗೀರಿಯ ನನ್ನ ಓಲುಕುಲ್ಲವರಂದಕ್ಕೆ ಎನ್ನಗ ಎಂಗಲ ಕುಟುಂಬಗೂ ಎನ್ನ ಬಡಿದಿಗೆ ಎನ್ನ ಜೋಕ್ಲಿಗೆ ಪೂರ ಅಜ್ಜಪ್ಪ ಅದು ಪೇರಾಕುಲು ದೇಪಂಡ ಅಜ್ಜಿರಣಿ ಯಾನ್ ಓಲ ನಂಬುತ್ತಿಜ್ಜಾನ ಯಾನ್ ಒಂಜೇ ಪಂಡಿನ ಪಾತೆರ ಸ್ವಾಮೀಜಿ ಯಾನ್ ಪಂಡಿನ ಒಂಜೇ ಯಾನ್ ಪರ್ಕಟ್ಟಿ ಚಡ್ಡಿ ಪಾಡೊಂದು ಮುಂಕುಡು ತೊರಡೆ ಅರ್ಥೊಂದು ಎಲ್ಲ ಬಾಲೆರ್ದು ಪೇಜಾವರನ ಚಿತ್ತನ ಮಣ್ಣಿಡು ಎಲ್ಲಿಡ್ದು ಬೋದು ಮಲ್ಲಾಯನಯೇ ಬಪ್ಪು ಸ್ವಾಮಿನ ಗುಡಿಗೋಪುರ ತೂವನ್ನ ಪೊರ್ತುಡು ಮುಂಡಗ ಅಲ್ಪ ಮುಂಡಿಗೆ ಗಡ್ಡ ಪುಡ್ತಿನಯೇ ಆ ನೀರ್ದು ಇನಿ ಮುಟ್ಟಲ ಯಾನು ಬಪ್ಪು ಸ್ವಾಮಿನ ಬಕ್ಕ ಅಜ್ಜನ ಕರಿಗಂದೊಡಿ ಯಾನು ಬುಲೆತಿನಯ ಸ್ವಾಮಿ ಯಾಂಡ ನಿಖಿಲನ ಈತು ಪೊರ್ತಲ ಬಪ್ಪು ಸ್ವಾಮಿನ ಬಕ್ಕ ಇರೇನು ಯಾನ್ ಈತು ಸ್ವಾಮಿ ಮುಟ್ಟಲ ಎನ್ನ ಉಡಲ್ದ ನೆಟೆದೀತೆ ನನ್ನಲ್ಲಿ ಇರು ಮೂಲೆ ಬತ್ತು ಕುಲ್ಲುಲೆ ಎಂದು ಬಂಡೆ ಮಾತೆರೆಗಳು ಜುಮ್ ಅಂತ ಇರು ಮೋನೆ ಮಾನ ತೂಂಡೇರು ಈ ರಾಘವಣ್ಣನಕಲ ಒಟ್ಟಿಗೆ ಬೈದಕಲು ಬತ್ತ ಅರಾದು ಪತ್ತೇರಿ ಇರ ಪಾತರ ಪಂಡ ಪಾತರ ಒಂದು ಯಾನ್ ದಾಯ ಪಂಡ ಅಂದಕ್ಕೆಂಡ ಅವು ಯಾನ್ ಪಂತಿನ ಅತ್ತು ಸ್ವಾಮಿ ಅಜ್ಜೆ ಪಂಪಾದಿನಿ ಅನ್ನಡ ಒಂದು ಅಜ್ಜೇರು ಪಂಪಾದಿನಿ ಅಜ್ಜರಾನವನ ಪಂಪಾಯಿನ ದಾವರ ಇನಿಕ್ಕಲ ಅಡ್ಡನಿಟ ಬೂರೊಂದು ಸ್ವಾಮಿ ಅಜ್ಜ ಕೈಕಾರ ಸುಖ ಕೊರ್ಲೇನು ಯಾನಿ ರಡ್ಡು ಮೂಜಿ ಕಡೆಗೆ ಹೋದ್ರೆ ಕೋಡ ರಾತ್ರಿ 4 ಗಂಟೆ ಹತ್ರ ಬಂದಾಗ ರಡ್ಡು ಮೂಜಿ ಕಡೆಗೆ ಹೋದು ಇಂಚೆಂಡು ಎಲ್ಲೆಲ್ಲ ಎನ್ನ ಎಂಜಿನ ತಾಕತ್ತುನೇನು ಯಾನು ಸುಧಾರ್ಥ ಬಂದಾಗ ಪ್ರವೀಣ್ ಗೊತ್ತಾರ ಒಂಜಿ 10 ಮಾತ್ರ ಫೋನ್ ಮಾಡಿ ಜೋಡು ಕಾಂಡೆ ದಿಂಚಿ ಯಾನು ಕೋಡೆ ನೇಮದಲ್ಪ ಅವನು ಸ್ವರ ಬರಂದಿಲ್ಲಕ್ಕ ದೀತಿನ ಅವರ ಆರ್ನ ಫೋನ್లో ಗೊತ್ತಾಗ್ತಿ ಉಪ್ಪರ್ ಬಂದುಲೆ ಇನಿ ದಾದಾತನ ಪಂಡ ಈತು ಅದ್ಭುತವೈನಂತಿನ ಅಜ್ಜೇರು ಇನಿ ವಿಕೃತ ಅದು ಪೊತ್ತೇರು ಎಂತ ವಿಕೃತ ಆತೇರು ಸ್ವಾಮಿ ಎಂಚ ವಿಕೃತ ಆತೇರಂದಕ್ಕೆಂಡ ಅಣ್ಣ ಕೊಡ್ತಾಂಡ ಪಲ್ಲೆ ಅನು ಉಂತವೆ ಅನ್ನೆ ಒಂಚೂರು ಪಾತೇರ್ವೆ ಬೊಕ್ಕ ಉಂತವೆ ಅನ್ನೆ ದಾಯಗೆ ವಿಕೃತ ಮಲ್ದೇರಂದಕ್ಕೆಂಡ ಕೊರಗಜ್ಜೆ ಪೋದು ಕೊರಗೇಶ್ವರ ಆತೇರಿ ಕಾನಡ ಪೋದು ಕಾನೇಶ್ವರ ಆತೇರಿ ಶಿವ ಸಂಭೂತ ಬಂಡೇರಿ ಶಿವ ಇಂಚಿನ ಬೆತ್ತ ಬೆತ್ತ ಸಾರ ಸಾರ ಪುದರ್ ಕೊರಿಯೇರಿ ಅವು ಏರು ಮಲ್ತೀನಿ ಸ್ವಾಮಿ ನಮನೆ ಏನು ಮಲ್ತಿಂದಿಕೆಂಡ ಮೀಸದ ಕುರು ಪುಟ್ಟಂದಿನ ಇಲ್ಲೆಲ್ಲ ಚವನ್ನೇ ತೆರಿದಿನ ಕೊಲ್ಲತ್ತೆ ದಯಮಲ್ತ ತಪ್ಪು ತೆರಿಯ ನೋಡೆ ಮಗನಿಕೊಲ್ಲ ದಯಮಲ್ತ ನಿಕಡೆ ಕೈ ಮುಗಿದಕ್ಕೆ ಏನೊಂದಿಲ್ಲ ತಪ್ಪು ತೆರಿಯ ನೋಡೆ ಇನ್ನಿಕ್ಕೆ ಅಜ್ಜರೇನು ಬಕ್ಕ ಮಂತ್ರ ದೇವತೆಯನ್ನು ಒಂದು ವಿಕೃತ ಮಲ್ತಿನಾತೆ ನಮ್ಮ ಫೇಸ್ಬುಕ್ ವಾಟ್ಸಪ್ ಕಂಪ್ಯೂಟರ್ ಇನ್ಸ್ಟಾಗ್ರಾಮ್ ಈತ ವಿಕೃತ ಮಲ್ತಿನ ಈ ರಡ್ಡು ಸತ್ಯ ಬಂಡ ಏರೆಲ್ಲ ಮಲ್ಪೆರ ಬೂತಿದ್ದೀರಿ ಪೂಜೇರಿ ಪಂಡೇರು ದೈವದ ಕಲಟ್ಟು ದೇವೇರ್ನ ಪುದ ಪೊಟ್ಟಚ್ಚಿ ಏತು ಬೇಜಾರಪ್ಪಣ ಸ್ವಾಮಿ ಎಂಕಲಪ್ಪನ 10-5 ವರ್ಷದಿಂದ ಈ ಒಂಜಿ ದೈವದ ಕಲಟ್ಟು ದೇವೇರನ ನಮ್ಮ ವರ್ತನುಡು ನಮ್ಮ ಸಂಪ್ರದಾಯ ವರ್ತನುಡು ಬಂದು ನಮ್ಮ ಆರಾಧನೆ ಮಾಡ್ತಿದ್ದಕ್ಕೆ ದಾದ ಬೀಲ ತಿಕ್ಕೊಂಡು ಯಾರು ಬರಂడి ಪಡ್ಡೆದ್ರಂತ ಒಂಜಿ ಜಾಗೆಗೆ ಪೋಯ ಅವಳು ಪೋನಾಗ ಒಂಜಿ ಅಡಿಟಿ ಏಮೇರ್ದ ఒక దోలు పక్క కొరగజ్జేరి అంటే ఆడ కేండి ಒಂದು ದಾದ ಮಗ ಕೇಂಡೆ ನಡಿಟ್ಟು ಅವಾರ ವಾಹನ ಬಂಡೇರು ಏರು ಸ್ವಾಮಿ ಏರು ಅಜ್ಜರಿಗೆ ವಾಹನ ಕೊಡ್ತೀನಿ ಏಮೇನು ಅಜ್ಜರಿಗೆ ಆನಿದ ಕಾಲಡು ಅಗೆಲು ಬಲಸಿನಾಗ ಏಮೇನು ಅಡು ಉಂತಿನಂತಿನ ಅಜ್ಜರಾರೆ
ಏಮೆದ ಕಚ್ಚಿಪುನ್ ಮಲ್ತಾಡ ಉಂತಿನಾರ ಅಂಡೆ ಐತ ಮಿತ್ತು ದೋಲು ಐದು ಕಜ್ಜೇರಿ ಅವು ದಂಟ ಒಯ್ತಕೊಂಡು ಗೊತ್ತು ಜಾಕ್ಲೆಗೆ ಕಾಯರ್ದ ಅಂದ್ರೆ ಪನಿಯರ ಗೊತ್ತು ಜಾಕ್ಲೆಗೆ ಏತು ವಿಕೃತ ಒಂದು ದೈವದ ಕಲ ಅಜ ತತ್ತೊಂದುಂಡು ಸ್ವಾಮಿ, ಒಂದು ದೈವದ ಕಲ ಅಜ ತತ್ತೊಂದುಂಡು. ಯಾನೆ ಮಲ್ತಿನಕ್ಲಿಗೆ ಅಂಚ ಮಲ್ತಿನಕ್ಲಿಗೆ ತಪ್ಪುದು ಪಂಪಿನತ್ತೆ ಒಂಚೂರ ಆಲೋಚನೆ ಮಲ್ಪಲೆ ಎನ್ನೆಲ್ಲ ಸಾರ ಪದ್ಯಲುಂಡು ಯೂಟ್ಯೂಬ್ ಹಿಡ್ದು ಕೇಕೆ ಬೇಜಾರು ಪಂಡ ಪಾಕ ಪದ್ಯಲುಂಡು ಯಾರ ಎಡ್ಡೆಂತ ರೀತಿಯಲ್ಲಿ ಬರೆದು ಕೊಡ್ತಾ ಯೂಟ್ಯೂಬ್ ಪಾಡ್ತೆ ಆಂಡ ಇನಿಕ್ಕೆ ದಾಳಾ ಕುರುಬು ಒಂಜಿ ಶಬ್ದ ತಿಕ್ಕಂಡು ಯಾರು ಒಂಜಿ ಶಬ್ದ ಆ ಶಬ್ದ ಮಲ್ಲ ಮಲ್ಪನ ಸ್ಥಿತಿ ತೂವಡು ಇನಿ ಪೂಂಜರ್ ಪಂಡೆ ಕೋಲಪೋದು ಕೋಲೋತ್ಸವ ನೇಮಪೋದು ನೆಮ್ಮೋತ್ಸವ ಯಾನ್ ಭಾರಿ ಒಪ್ಪುನಾಯ ಸಮಯಾನ ದಯಗೊಂಡು ಪಂಡ ಉತ್ಸವ ಪಿನಿ ಏರೆಗೆ ದೈವೋಲೆಗೆ ದೇವೇರೆಗ ಅಂದಿಯನ್ನ ಪ್ರಶ್ನೆ ಸುಮಾರು ಕಡೆ ಇಟ್ಕೊಂಡೆ. ಉಚ್ಚಯಾಪಿನಿ ಏರೆಗೆ ದೈವೋಲೆಗೆ ದೇವೇರೆಗ ಉಚ್ಚಯಾಪಿನಿ ದೇವೇರೆ ನಂಗೆ ಕೋಲ ಪಕ್ಕ ನೇಮ ಉದಾದ ಕೋಲ ಪಕ್ಕ ನೇಮದ ಎತ್ತುವಾಸಿದಾದ ಅಂದ ಕೇಂಡ ಕೋಲ ಮೀನ್ಸ್ ಡೆಕೋರೇಷನ್ ನೇಮ ಮೀನ್ಸ್ ನಿಯಮ ಬರ್ತದೆ ಆತೆ ಇನಿ ಒಂಜಿ ವ್ಯಕ್ತಿ ಬರ್ತದೆ ಮೋನೆಗೆ ಅರದೆಲ್ಲ ಪಾರ್ದು ತುತ್ತನ್ನು ಬದಲಾವಣೆ ಮಾಡ್ತದೆ ಅಲ್ಪ ಹೊಸ ಯಾಪೇರಂದ ಗಗ್ಗ ದೆಚ್ಚಿಡಿ ಬರ್ತಿರಂದ ಕೋಲವು ಆ ಕೋಲನೆ ನಿಯಮಬದ್ಧತೆಯಿಂದ ನಡೆಸುವಂತ ಪ್ರಕ್ರಿಯೆಯೇ ಅದು ನೇಮ. ಇಂಚಿತ್ತಿನ ಪೊರ್ತುಡು ಅವೇನು ದಾದಾದ ಮಲ್ತ ಪಾಡಿಯರಿ ಬೇಜಾರಪ್ಪನು ಅಂಡ ಮನಸ್ಸು ಮಲ್ತಂದ ವಿಶ್ವ ಹಿಂದೂ ಪರಿಷತ್ತದ ಚಿತ್ರ ಸಂಘಟನೆ ಈ ನಮೂನೆ ಆಪಿನ ಉಂಟಾಡ ಖಂಡಿತ ಸಾಧ್ಯ ಉಂಡು ನಂಗೆ ಆವೋಡು ಕುರುಪುಟ್ಟಂದ್ರೆ ಜವನರಿಗೆ ತಿಳುವಳಿಕೆ ಕೊರಡು ತುಲೆ ಇನಿತ ಇಲ್ಲಿ ಲೇಸಿಡು ತೆಟ್ಟು ಕೂಲಿದ ಒಟ್ಟ ಕೂಲಿದ ಪುಡ್ಕನೆ ಜೋಕುಲೇರಿ ಇನಿಕ್ಕಿಲ ಇನಿ ಮೆದಲ ಪಾಡರ ತೆರಿಯಂದಿನ ಮದ್ದಾಲ್ ಪೊನ್ನುಲೇರಿ ಲಟ್ಟ ಗಟ್ಟಿದ ತಂಕ ದರ್ಪದ ಬೆಚ್ಚನೆತ್ತರದ ಜಕ್ಕಡಿ ಜವನರುಳ್ಳೇರಿ ಇನಿಗೆ ಕಡೆ ಕೂಲಿಡಿ ಪುಲ್ಕಟ್ಟಾಗಿ ಒಂದು ಪುನಚಿತ್ರ ಅಜ್ಜೇರ್ನ ಕುಲುಲ್ಲೇರು ಅಜ್ಜನ ಕುಲುಲ್ಲೇರು ಮಕ್ಕಳಿನ ಮಾತೇರಲ್ಲ ಒಟ್ಟು ಮಾಡ್ತದೆ ಈ ದೇವತಾ ಕಾರ್ಯದ ಅಜ್ಜ ತತ್ತಿನ ದೇವತಾ ಕಾರ್ಯದ ಅವೇನು ಸರಿ ಮಕ್ಕಳ ಬೇಲೆ ವಿಶ್ವ ಹಿಂದೂ ಪರಿಷತ್ ಮಾತ್ರ ಖಂಡಿತ ಸಾಧ್ಯ ಉಂಟು ಬಂದಲೇ ಮೂಲ ಶಬ್ದಲು ಕೋಲಪೋದು ಕೋಲೋತ್ಸವ ನೇಮೋತ್ಸವ ಇತ್ತೀಚೆಗೆ ಉಡುಪಿಡಿ ಅಂತ ಒಂಜಿ ಕಾಕಜಿ ಸಿಗನ್ ಚಂದ್ರಶೇಖರ್ ಒಂಜಿ ಇನ್ವಿಟೇಷನ್ ಒಂಜಿ ಆಮಂತ್ರಣ ಪತ್ರಿಕೆ ನೇಮದ ಐತೆ ಬೆಳಗ್ಗೆ 10ರಿಂದ 11ರವರೆಗೆ ಡ್ಯಾಶ್ ದೈವದ ಸಂದರ್ಶನ ಹೆಚ್ಚಿನ ದೈವದ ಪುದರ್ ಬರ್ಚಿ ಬೆಳಗ್ಗೆ 10ರಿಂದ 11 ಗಂಟೆ ತನಕ ಡ್ಯಾಶ್ ದೈವದ ಸಂದರ್ಶನ ಎಂದು ಭಾರಿ ಆಲೋಚನೆ ಮಾತು ಸಂದರ್ಶನ ದಾದಪ್ಪ ಇಂಗ್ಲಿಷ್ ಇಡಿ ಇಂಟರ್ವ್ಯೂ ಉಂದಾಂಡ್ ದಾದನ್ ಬಕ್ಕ ಆಲೋಚನೆ ಮಲ್ಪ ಗೊತ್ತಾಂಡು ಅವು ದರ್ಶನ ಹೋಗು ಸಂಸೇರ್ಸದಿಲ್ಲ ನಮ್ಮ ಶಬ್ದ ಮಲ್ಲ ಮಲ್ಪೇರ್ಬೇಡ ದರ್ಶನ ಉಂಡತೆ ಆ ದರ್ಶನಗೂ ಸಂಸೇರ್ಸದು ಸಂದರ್ಶನ ಮಲ್ಪದಿಲ್ಲ ಪೋಸತ್ತೆ ಉಡುಪಿಡು ಒಂಜಿ ಯುವಜನ ಮೇಳ ಅನಾಗ ಅವಳು ಕಂಗಿಲು ನಲಿಕೆ ಒಂದು ನಡುಟು ಒಂಜಿ ಅಜ್ಜೇರಿ ನಲ್ತೊಂದುತ್ತೀರು ಕಪ್ಪುದ ಬಣ್ಣ ಪಾಡ್ದು ಇನ್ನಿಕ್ಲ ಕೆಲವರು ನಮ್ಮ ಜವನರಿಗೆ ಸಂಶಯ ಇಪ್ಪು ಆ ಎನೌನ್ಸ್ ಬಾರಿ ಪೊರ್ಲುಡವಿನ ಎನೌನ್ಸ್ ಮಾಡ್ತೆ ಇತ್ತ ಕಂಗಿಲ್ದ ನಲಿಕೆ ಒಂದು ನಡುಟು ಕೊರಗಜ್ಜೇರಿ ಬರ್ತೀರಿ ಈ ಕಂಗಿಲಿಲ್ಲ ಕೊರಗಜ್ಜರಗಿಲ್ಲ ವಾ ಕಾಲಘಟ್ಟ ಸ್ವಾಮಿ ಅವು ಕಂಗಿಲ್ದ ಕಾಲಘಟ್ಟಲ್ಲ ಕೊರಗಜ್ಜನ ಕಾಲಘಟ್ಟಲ್ಲ ಕೊರಗಜ್ಜಗ 80 ವರ್ಷದ ಇತಿಹಾಸ ಉಂಡು 80 ವರ್ಷದ ಪರಸಿರಿ ಉಂಡು ಕಂಗಿಲ್ಡು ಬರ್ತಿನ ಚಿತ್ರನ ಅವು ಕೊರಗಜ್ಜತ್ತವು ಕಡಿಗನ ಐತ ಬಗ್ಗೆ ಜನಪದದ ಬಗ್ಗೆ ಬೋಟ್ರಾದ ಪಾತರ ಬಂದಲೆ ಅಪ್ಪ ಮಟ್ಟೆಡು ತುಂಬಿ ತೊಟ್ಟಿದ ಬಲತು ಜೋಕುಲು ನಮ್ಮ ತುಳುವೇರು ಬಳಕೆ ನಡಕೆಡೆ ತುಳುವ ಬಲ್ಮನ ನಗದು ತೋಜಿ ಎಲ್ಲಿಡೆ ಉಡಲು ತಿಂಜಿದು ಬರೆ ಹೊಡೆದು ತುಡರ ಪತ್ತದ ಕಾತು ಕೊಲ್ಲುಂಡ ಎದುರು ಬರ್ಪುಡು ದೋಲು ತಂಬರ ನಗ್ಗ ಗಗ್ಗರ ಯಕ್ಷಗಾನದ ಬಣ್ಣ ತೆಚ್ಚಿದ ಬಿಂಬುಲು ತುಳುನಾಡದ ಪೊರ್ಲದ ಕಲೆ ಕ್ಲಿನಿಕ್ಗಳಿಗೆ ಮಾತ್ರೆಗಳ ಪರಿವರ್ತನೆ ಬರ್ತನ ಹರಿಕಾರಿ ವಿಶ್ವೇಶ ತೀರ್ಥೇರಿ ಬೇಗ ನಗ ಹರಿಜನ ಕೇರಿಗೆ ಇಡೀ ಸಮಾಜ ಏನೇನೆ ದೂರದೀತಂಡು ಅಸ್ಪೃಶ್ಯರಿಂದ ದೂರದೀತಂಡು ಈತ ಮಲ್ಲವಜಿ ಪೀಠಾಧಿಪತಿಯಾದ ಸಮಾಜದ್ದು ಬೇತೆ ರೀತಿ ವಿರೋಧ ಇತ್ತಂಡಲ್ಲ 1990ನೇ ಇಸ್ವಿಡು ಮಲ್ಲಿವೇಶ್ವರಡು ಆ ಕೇರಿಗೆ ಪೋದು ಒಂಜಿ ಕ್ರಾಂತಿ ಮಲ್ತಿನ
ಒಂಜಿ ಪುರುಷೆ ದೈವ ಸಂಭೂತೆ ವಿಶ್ವೇಶ ತೀರ್ಥರ ಆರ್ನ ಮೊಟ್ಟಿಗೆ ಇಜ್ಜೆರೆ ಅಂಡ ಆರ್ನ ಪರಮಶಿಷ್ಯರಾದ ಇನಿ ಆರ್ನ ಜವಾಬ್ದಾರಿ ಆರ್ನ ನೂರಾರು ಸಂಸ್ಥೆ ಉಂಡು, ವಿದ್ಯಾಪೀಠ ಉಂಡು, ಜಿಂಜ ಸಂಸ್ಥೆಗಳು ಮೊಟ್ಟಕುಲುಂಡು, ಐತ ನೇತೃತ್ವವನ್ನು ವಹಿಸಾಂದು ಗುರುಕುಲ ಎಂಚಿನ ಒಂಜಿ ಪೆಜ್ಜೆ ಉಂಡು. ಆ ಪೆಜ್ಜೆಡು ದುಬ್ಬು ಪೋಪಿನ ಒಟ್ಟುಗೂ ಇನ್ನಿತ ಮಂಜುನಾಥ ಕ್ಷೇತ್ರ ಉಂಡು ಇಡೆಗೆ ಕುತ್ತಾರ ಮುಟ ಬರ್ತಿನ ಈ ಕಾಲ್ನಡಿಗೆದ ಈ ಕಾರ್ಯಕ್ರಮ ಗುರುಕುಲೇ ದೇಗ ಬರೋಡು ಪಣ್ಣಂದ ಒಂಜಿ 25 ವರ್ಷದ್ದು ದುಂಬು ಇನಿ ಪ್ರದೀಪ್ ಕಲ್ಕೂರಲ್ಲಿ ಯಾನ್ ಕಲ್ಕೂರು ಹರಿಕೃಷ್ಣ ಪೊನ್ನೂರು ಕೊಂಚ 2-3 ಜನ ಹರಿದ್ವಾರ ಹೊಡೆದು ಬದರಿ ಮುಟ್ಟ ಸ್ವಾಮಿಲ್ ನಟ್ಟು ನಡ್ತೊಂದು ಹೋಗ್ತೀನಿ ಬರೀ ಕಾಲ ಎಂಕೆಲ್ ಚಪ್ಪಲ್ ಪಾಡ್ದ ಸ್ವಾಮಿಲಿ ಬಜ್ಜಿ ಕಾರಡು ದಿನಕ್ಕೂ 35 277 ಕಿಲೋಮೀಟರ್ 17 ದಿನಟ್ಟು ಹರಿದ್ವಾರ ಹೊಡೆದು ಮೇರೆ ಪಾದಯಾತ್ರೆ ಮಂದಿರೆ ಆರ್ನ ಪಾದಯಾತ್ರೆ ಎಂಕೆಲ್ಲ ಹೋತ ಪ್ರತಿ ವರ್ಷಲ ತಿರುಪತಿಗೆ ಹೋಗ್ಬೇರು ಬೇತೆ ಬೇತೆ ಕ್ಷೇತ್ರಕ್ಕೂ ಹೋದು ಪಾದಯಾತ್ರೆದ ಮೂಲಕನೇ ಆರ್ನ ವಿಚಾರಿಂಚಿನ ನಗ ಇದು ತೀರ್ಥಕ್ಷೇತ್ರದ ಸಂದರ್ಶನ ಪಣ್ಣಂದ ಒಂಜಿ ಪಿಕ್ನಿಕ್ ದಕ್ಕ ಏರೋಪ್ಲೇನ್ ಹೋಗ್ತೀನಿ, ಟ್ರೈನ್ ಹೋಗ್ತೀನಿ, ಕಾರ್ಡ್ ಹೋಗ್ತೀನಿ, ಹೆಲಿಕಾಪ್ಟರ್ ಹೋಗ್ತೀನಿ, ನಂಗೆ ಒಂಜಿ ಸಂದರ್ಶನ ಅಂಚತ್ತು ನಮ್ಮ ಅನಾದಿ ಕಾಲದಿಂಚಿಲ ಒಂಜಿ ತೀರ್ಥಕ್ಷೇತ್ರದ ಯಾತ್ರೆ ಅನ್ನಗ ನಡೆದು ಪೋಡು ಬಂದುಲ ಒಂಜಿ 40 ವರ್ಷದ್ದು ದುಂಬು ಉಡುಪಿ ಹಿಡಿದು ಕುಡ್ಲ ಊಟ ಬರಡು ನಾಂಡ 4 ತುದೆ ದಾಂಟೋಡು ಒಂಜಿ ದಿನದ ಪ್ರಯಾಣ ಮಲ್ಪೋಡು ಅಂಚಿನ ಸ್ಥಿತಿ ಕಾಲ ಬದಲಾತಂಡೆ ಅಂಚಿನ ಇನಿಲ ತನ್ನ ಜೀವನೋಡು ಅನುಸರಣೆ ಹೊಂದೊಂದಿತ್ತಿನ ಪರಮ ಪೂಜ್ಯ ಗುರುಕುಲು ನಮ್ಮ ಒಟ್ಟು ಗುಲ್ಲೆರಿ ಆರ್ನ ಪಾದಗೂ ತರೆಬಗ್ಗದ ನಮಸ್ಕಾರ ಮಲ್ಪ ಬಂದುಲ ಕೆ ಪೂಜಾರರು ಪೊರ್ಲುಡು ಪಂಡಿರಿ ಪೂಂಜರು ಪಂಡಿರಿ ನಂಗೆ ಆತು ಮಾತ ವಿದ್ವತ್ತಿಜ್ಜಿ ಅವಿನ ಅಭ್ಯಾಸ ಮಲ್ತಿಜ್ಜಿ ಯಾನ ವೃತ್ತಿಡು ಉಪನ್ಯಾಸ ಕ್ಯಾಂಡಲ್ಲ ಏನ ಪ್ರವೃತ್ತಿ ಬೇತೆ ಬೇತನೆ ಅಂಡ ಎಡ್ಡೆ ವಿಚಾರನ ಏರು ಪಂಪೆರ ಅವಿನ ಕೇಳುನ ಒಂಜಿ ಮನಸ್ಥಿತಿ ನವಟ ಉಂಡು ವಿಶ್ವ ಹಿಂದೂ ಪರಿಷತ್ತದ ಬಗ್ಗೆ ಆಯ್ತ ವಿತ್ತದ ಬಗ್ಗೆ ಎನ್ನ ಕಿರಿಯ ಆಯ್ನ ಶರಣ್ ಪಂಪೆಲ್ ಪೊರ್ಲುಡ ಪಂಡೇರು ಇಡೀ ಜಗತ್ತಿಡು ಹಿಂದೂ ಸಮಾಜ, ಹಿಂದೂ ಧರ್ಮ, ಹಿಂದೂ ಸಂಸ್ಕೃತಿ, ಹಿಂದೂ ನಡವಳಿಕೆ ನೆತ್ತ ಬಗ್ಗೆ ಸಂಘ ಪಂಡು ಈ ಜವಾಬ್ದಾರಿನೇ ಈ ವಿಭಾಗ ಸಂಘದನೇ ಒಂದು ವಿಭಾಗ ವಿಶ್ವ ಹಿಂದೂ ಪರಿಷತ್ತು ಅವೆನ್ನು ತಗೊಂಡಡೆ ಸಮಾಜಡುಪ್ಪಿನ ಈ ಅಂತರ ಹೆಚ್ಚಿನ ಮೇಲು ಕೀಳು ಸ್ಪರ್ಶ ಅಸ್ಪೃಶ ಅಂಚನೆ ಇನಿ ಸಮಾಜದ ಆಯ್ನ ಪೂಜಾ ವಿಧಾನದ ವಿಕೃತಿಗಳು ಒಂದೇನು ಮಾತ ಸರಿ ಮಲ್ಪಡು ಅಂಡ ವಿಶ್ವ ಹಿಂದೂ ಪರಿಷತ್ ಪ್ರಾಮಾಣಿಕ ಕೆಲಸ ಮಲ್ಪಡು ಬಡದು ಕರಿನ 55 ಅಜ್ಪವರ್ ಸುಡ್ದಿಂಚ ವಿಶ್ವ ಹಿಂದೂ ಪರಿಷತ್ತಿ ಕೆಲಸ ಮಲ್ತೊಂದುಂಡು ಇನಿ ಕೂಡ ಎಂಕಲ್ನ ಯುವ ವಿಭಾಗ ಬಜರಂಗ ದಳ ಇನಿ ಜೀವ ಬುಡ್ತಿ ಅನ್ನ ಬಜರಂಗ ದಳದ ಯುವಕೇರಿ ಅಂಜನೆ ನಮ್ಮ ಯುವತಿಯರು ಮಾತ ಸೇರಿದು ಸಮಾಜದ ಪರಿವರ್ತನೆ ಸಮಾಜದ ಆಪಿನ ಅನ್ಯಾಯನ ತಡೆತೊಂದುಲ್ಲೇರಿ ಬಂದುಲ ಎಂಕಲ್ನ ರಾಜಕೀಯ ಸಂಘಟನೆ ಅಧಿಕಾರ ಬಿಡ್ಚಿ ಅಥವಾ ಎಂಕಲ್ ದಾಳನ ಒಂದು ಕಾರ್ಯಕ್ರಮ ಹೊಲ್ತಂಡ ಎಂಕಲಿಗೆ ಹೊಲ್ತುಲ ಗ್ರಾಂಟ್ ಸಿಕ್ಕುಜ್ಜಿ ಸರ್ಕಾರ ಹೊಡೆದ ಬಾಕ ಎಂಚಿನ ಉಂಬಳಿ ಬಳವಳಿ ಓಲ ತಿಕ್ಕುಜ್ಜಿ ಎಂಕಲ್ನ ಜವಣರೇ ಕೈಡ್ದು ದುಡ್ಡು ಪಾಡೋಡು ನಮನೇ ಸಂಗ್ರಹ ಮಲ್ತದು ಸಾಮಾಜಿಕ ಕಾರ್ಯಕ್ರಮ ನಡಪಡು ಮುರಾಣಿ ನಂಗೆ ಗೊತ್ತುಂಡು ಈ ಕೊರೋನಾ ಬತ್ತಿ ಕೂಡ್ಲೇ ನವ ಜವಣಿಯರೇ ಏತ್ ದಿಕ್ಕಿಗೆ ಹೋದು ಅರಿ ವಸ್ತುನು ಮಾತ ವಿತರಣೆ ಮಲ್ದೇರಿ ಈ ಓಲೋಲ್ ಬಂಗ ಉಂಡು ಒಂಜಿ ನೆರೆ ಬರಡೆ ಒಂಜಿ ಸಂಕಟ ಬರಡೆ ರೋಗ ಬರಡೆ ಅಡೆ ನಮ್ಮ ಕಾರ್ಯಕರ್ತರು ಪೋಪೇರು ಇನಿ ನಮ್ಮ ಸಮಾಜದ ಬೈದಿನ ಮಲ್ಲ ಪಿಡುಗು ಸಂಕಟ ನಗ ನಮ್ಮ ಶ್ರದ್ಧಾ ಕೇಂದ್ರಲೆಗೆ ಆಪಿನ ಅನ್ಯಾಯ ಮೊಘಲರ್ನ ಕ್ರಿಶ್ಚಿಯನ್ ದಗಲ್ನ ಅಂಚನೆ ನಮ್ಮ ಬೇತೆ ಬೇತೆ ಕಮ್ಯುನಿಸ್ಟರ್ನ ಹಾವಳಿಗೆ ಇನಿ ತುತ್ತಾತಿನ ಬಡವಾತಿನ ಸಮಾಜ ಮಂಡ ಧರ್ಮ ಅನ್ನಗ ಅವು ನಮ್ಮ ಸನಾತನ ಹಿಂದೂ ಧರ್ಮ ಮಾತ್ರ ಏನೇನೆ ಕೈ ಬಿಚ್ಚಿದ ಬಲೆ ಎಂಕಲ್ನ ಊರು ಬಲೆ ಎಂಕಲ್ನ
33 ಕೋಟಿ ದೇವತನಗಳು ಮದ್ದುಡು ನಿಗಲ ಒಂಜಿ ಮೊಹಮ್ಮದ್ ಪೈಗಂಬರ್ ಅವಡೆ ಅಲ್ಲೇ ಅವಡೆ ಯೇಸು ಕ್ರಿಸ್ತಲ ಅವರ ಎಂಕಲಿಗೆ ಬೇಟೆತ್ತ ಇಡೆ ಬಲ್ಲೆ ನಿಗಲಿಗೆ ಮಾತ ಅವಕಾಶ ಉಂಡು ಪಡೆದು ಅಕ್ಕಲಿನ ನಮ್ಮ ಕೈ ದೆತ್ತದು ಉಳಾಯಿ ಮಲ್ತಿನ ಪರಿಣಾಮ ಎಂಚಿನ ಅನ್ನ ಇನಿ ನಮ್ಮ ಪಿದಾಯಿ ಪೋಪಿನ ಪರಿಸ್ಥಿತಿ ಬೈದೆ ಬಂಧುಲ ನಮ್ಮ ಶ್ರದ್ಧೆಗೆ ನಮ್ಮ ಧರ್ಮದ ನಂಬಿಕೆಗೆ ನಮ್ಮ ವಿಶ್ವಾಸಗೂ ನಮ್ಮ ಸಂಸ್ಕೃತಿಗೆ ಇನಿ ಅವಹೇಳನ ಮಲ್ಪನ ಉದ್ದೇಶ ಇಂಚಿನ ಅನ್ನಗ ನಮ್ಮಡ ಕೀಳರಿಮೆ ಬರಡು ನಮ್ಮಡ ಇನ್ಫೀರಿಯಾರಿಟಿ ಬರಡು ಈ ಕೀಳರಿಮೆ ಬತ್ತ ನಿಗಲ ದಾಳತ್ತು ಮತಾಂತರ ಮಲ್ಪೊಲಿ ನಂಗೆ ದಾಳ ಗೊತ್ತಂತಿನ ನಮ್ಮ ಮುಗ್ಧ ಜನಕಲೇದು ಹೋದು ಪಣ್ಪೇರೆ ತೂಲೆ ನಿಗಲ ಧರ್ಮಡು ಏತು ಮಾತ ವ್ಯತ್ಯಾಸ ಉಂಡು ಏತು ಮಾತ ಒಂದು ವಿರೋಧಾಭಾಸ ಉಂಡು ನಿಗಲಿನ ಎಂಚ ಮಾತ ತೂಪೇರು ಪಂಡದು ನಮ್ಮ ದೌರ್ಬಲ್ಯನ ಉಪಯೋಗ ಮಾಡ್ತದೆ ಮತಾಂತರದ ಪ್ರಕ್ರಿಯೆ ನಡಪುಂಡು ಓ ವಿಚಾರಡು ನಮ್ಮ ಜೀವನಗೂ ಮನುಷ್ಯತ್ವ ಪ್ರಕೃತಿ ಇಡಿ ನನ್ನೊರಿಗೋಸ್ಕರ ಬದುಕುನ ಒಬ್ಬೇ ಒಂದು ಜೀವಿ ಆ ಜೀವಿ ಆವಡೊಂದು ನಿರ್ಜೀವ ವಸ್ತು ಉಂಡಲ್ಲ ನನ್ನೊರಿಗೂ ಉಪಕಾರ ಮಾಡ್ತದೆ ಬದುಕುನ ಆ ಜೀವಿನಿ ದೇವರ ಲೆಕ್ಕ ತೂಪಿನ ಸಮಾಜ ನಮ್ಮ ಐಟ್ ನಮ್ಮ ಗೋಮಾತೆ ನಂಗೆ ಸಂಪೂರ್ಣ ರೀತಿಯಲ್ಲಿ ಪೋಷಣೆ ಮಲ್ಪನ ನಮ್ಮ ಅಪ್ಪ ಆ ಗೋಮಾತದ ಆಕ್ರಂದನ ಇನಿ ಕೇಳೊಂದುಂಡು ನಮ್ಮ ಸರ್ಕಾರ ಮಸೂದೆ ಕೊಡತಂಡಲ ಪ್ರತಿದಿನ ಪತ್ರಿಕೆಡು ಬರ್ಪಿನ ತೂತರು ಇನಿ ಈತ್ ಪೆತ್ತಲಿನ ಪತ್ಯರು ಈತ್ ಗೋಣಿ ಗೋಮಾಂಸನ ಪತ್ಯರು ಇಂಚ ಅನ್ಪಣದು ಯಾನ ಪಂಪಿನ ಪ್ರಶ್ನೆ ಅನ್ಯಮತೀಯರೇ ಮಕ್ಕಳಿಗೆ ದೂರದು ಪ್ರಯೋಜನ ಅಜ್ಜಿ ನಮ್ಮ ಮಗಳು ಇನಿ ಪಂಡಿರು ಇನಿ ನಮ್ಮ ಧರ್ಮಗೂ ನಮ್ಮ ಸಮಾಜಗೂ ನಮ್ಮ ಸಂಸ್ಕೃತಿಗೆ ಅವಹೇಳನ ಮಲ್ಪನ ಬಿದಾಯದಗುಲತ್ತು ನಮ್ಮ ಉಲಾಡ ಇತ್ತನಗಲ್ನ ಅನ್ಯಾಯ ಅನಾಚಾರ ಹೆಚ್ಚಾತಂಡು ನಾವು ಆ ಕೈಕಂಜಿಲೇನಿ ಕಾಸು ತೆಕ್ಕೊಂಡು ಅಗಲೆ ಕೊರ್ನಿಡ್ದವರ ಅಗಲು ನಿರಾಯಾಸವಾದ ಕೊಣದು ಹತ್ತು ಬೇರೆ ರೀತಿಯಲ್ಲಿ ಕೊಣಪೇರಿ ಕಂಡದು ಕೊಣಪೇರಿ ಕಿದೇರ್ದು ಕೊಣಪೇರ ವಿಷಯ ಬಿಟ್ಟ ನಂಗೆ ಐತ ಮಿತ್ತಿತ್ತನ ಶ್ರದ್ಧೆ ಕಡಿಮೆ ಆತಂಡೆ ಅವೇನು ನಮ್ಮ ಪರಮ ಪೂಜ್ಯ ವಿಶ್ವ ಪ್ರಸನ್ನ ತೀರ್ಥೇರೆ ಇದನ್ನ ನೀಲಾವರ ಪಣಪಿನ ಒಂದು ಕ್ಷೇತ್ರಡು ಒಂಜರ ಸಾವಿರ ಗೋಮಾತೆಯ ಸಂರಕ್ಷಣೆ ಮಲ್ತೊಂದುಲ್ಲಿರಿ ಓಲೆ ಪೋಲೆ ಎಂಕಲ್ನ ಗೋಶಾಲೆ ಜಿಂಜಿದು ಪೋತೊಂದು ಬಣ್ಣ ಸ್ವಾಮಿಲ ಅವಿನ ಬುಡುಪೂಜೆರು ಕೊಲ್ಲೆ ಐತ ಒಟ್ಟಿಗೂ ಬೇತೆ ಕಡೆಗೆ ಹೋದು ಗೋಶಾಲೆಯನ್ನು ಮಲ್ತದೆ ಆ ಗೋಮಾತೆನ ಪೂಜೆ ರಕ್ಷಣೆ ಮಲ್ಪನ ಕೆಲಸ ಮಲ್ತೊಂದು ಉಲ್ಲೇರಿ ಐತೊಟ್ಟು ವಿಶ್ವ ಹಿಂದೂ ಪರಿಷತ್ತಲ್ಲ ನಮ್ಮ ಪಜೀರದ ಒಂಜಿ ಗೋಶಾಲೆನೇ ನಮ್ಮ ಈ ಪರಿಸರಡು ಮಲ್ತೊಂದುಂಡು ದೇಗು ಪಣ್ಣನ ಅಂಡಗ ನಮ್ಮ ಬಾಯಿಡು ಮಾತ್ರ ಪಣಪಿನತ್ತು ನಮ್ಮ ಸಮಾಜದ ನಮ್ಮ ಧರ್ಮದ ಒಂಜಿ ಅತ್ಯಂತ ಶ್ರದ್ಧಾ ಬಿಂದು ಗೋವು ಆ ಗೋವುಗೂ ಇನಿ ಸಂರಕ್ಷಣೆ ಆವಡು ಎಂಜಿನ ಪೊಣ್ಣು ಜೋಗ್ಲಿಗಿನ ಸಂರಕ್ಷಣೆ ಆವಡು ಮಾತೆಗೆ ನಮ್ಮ ಜಿಂಜ ಗೌರವ ಕೊರ್ಪ ಐತ ಒಟ್ಟುಗೂ ಬದ್ದುಲ ಇನಿ ಪೇಜಾವರ್ ಕೆ ಪೇಜಾವರ ಪಣ್ಣ ನೂದಿ ಅಂಕಲ ವಿಚಾರ ಒಪ್ಪುವ ಇಡೀ ಸಮಾಜ ಇನಿ ಒಟ್ಟಾತನ್ನ ಹಿಂದೂ ಧರ್ಮ ಒಟ್ಟಾತನ್ನ ನಮ್ಮ ದೇವರು ಅಲ್ಪ ಉದ್ಭವ ಆಯರು ಪಣ್ಣಗ ಆಯನ ಇಲ್ಲಡೆ ಆಯನ ಸಮಾಜದಲ್ಲಿ ಆಯಡೆ ಆಯನ ನಂಬಿಕೆ ಕಟ್ಟಳೆ ಈ ವಿಚಾರಡು ದೇವರು ಉದ್ಭವ ಆ ಶಕ್ತಿ ಉದ್ಭವ ಆತನ ಭಗವಂತನ ವಿಷ್ಣುನ 10 ಅವತಾರ ನಿಗಲ್ದೇನೆ ಮತ್ಸ್ಯ ಕೂರ್ಮ ವರಾಹ ನರಸಿಂಹ ವಾಮನ ಪರಶುರಾಮ ರಾಮ ಕೃಷ್ಣ ಬುದ್ಧ ಕಲ್ಕಿಂದಿ ದಶಾವತಾರ ತೂನಗ ಭಗವಂತೆ ವೈದ್ಯ ಪ್ರತ್ಯಕ್ಷ ಆಯ್ದನ ಆ ಸಮಾಜ ಆ ಕಾಲಸ್ಥಿತಿಗೆ ಸರಿಯಾದ ಆ ದೇವರನ್ನ ಉದ್ಭತ್ತಿ ಆಂಡಿ ಅಂಚನೆ ನಮ್ಮ ಸಮಾಜನ ಇನಿ ಒಟ್ಟು ಮಲ್ಪನ ಒಂದು ಶಕ್ತಿಯರಿಗೆ ನಗ ನಮ್ಮ ಕೂಡು ಕಟ್ಟೊಳಿತ್ತಿನ ಈ ದೈವ ಕ್ಷೇತ್ರಗಳು ಧಾರ್ಮಿಕ ಕ್ಷೇತ್ರಗಳು ಪೂಜಾ ವಿಧಿ ಇನಿ ವಿಶ್ವ ಹಿಂದೂ ಪರಿಷತ್ತನು ಮಲ್ಲ ಒಂಜಿ ಆಳದ ಮರ ಗೋಳಿ ಮರಕ್ಕೆ ಹೋಲಿಸಾದನ್ನ ಅಂಡ ಐತ ಅರ್ಥ ಇಂಚಿನ ನಗ ಐಕ್ ಜಿಂಜ ರೆಂಬೆ ಕೊಂಬೆ ಇರೆ ಪೂ ಪರಂದು ಮಾತ ಉಂಡು ಐಕ್ ಮಾತ ಆಶ್ರಯ ಕೊರ್ಪಿನ ಒಂದು ವಿಶಾಲವಾಯಿನ ಹಿಂದೂ ಧರ್ಮ ಈ ಹಿಂದೂ ಧರ್ಮದ ಸಂಕೇತ ಈ ಆಲದ ಮರ ಯಾನು ಹೆಚ್ಚಿ ಪಣ್ಪುಜಿ ಇನಿ ನಮ್ಮ ಶ್ರದ್ಧಾ ಬಿಂದುಲೆಗೆ ನಮ್ಮ ನಂಬಿಕೆಗೆ ನಮ್ಮ ಶ್ರದ್ಧೆಗೆ ಓ ಬಾಗಡ ಅನ್ನೆಲ್ಲ ಒಂದು ಕಿಂಚಿತ್ ಬೇನೆ ಅಣ್ಣನ ಅಂಡ ವಿಶ್ವ ಹಿಂದೂ ಪರಿಷತ್ ಪಕ್ಕ ಭಜರಂಗ ದಳ ಐಕ್ ವಿರೋಧ ಮಾಡ್ಕೊಂಡು
ಏತೋ ಜನ ಬಾರಿ ಬೇನೆಡ್ ಪಣೋದಿಲ್ಲ ನೆಟ್ಟು ವಿಚಾರ ತರಿದರಗಳಿಲ್ಲ ಎಂಕೆಲ್ಲ ಕಾರ್ಯಕರ್ತರು ಹೋದು ಆಗಲ್ಲ ಕ್ಷೇತ್ರಕ್ಕೆ ಹೋದು ಓಲೊಂದು ಮಣ್ಬುಜಿ ಇಂಜ ಮಾತ ನಿಗಲಿಗೆ ತೊಂದರೆ ಆತಂಡ ಎಂಕಲೆಡ್ದವರದಾದ ಆವರೇ ಉಂಡು ಪಣ್ಣು ಅಂಡ ಜನ ಬಜರಂಗ ದಳದ ಸಂಶಯ ತೂಪಿನ ಪರಿಸ್ಥಿತಿ ಉಂಟು ಏತೋ ಕಡೆ ನಮ್ಮ ಕಾರ್ಯಕರ್ತರು ಪೋಯರು ಎಂಕಲ್ಲ ಎಲ್ಲ ಅಂಜಿದ ಈ ಒಂಜಿ ನಡೆ ಪಣ್ಣನ ಅಂಡ ನಮ್ಮ ಸಮಾಜದ ಒಂಜಿ ಕ್ರಾಂತಿ ಆವಡು ಒಂದು ನಮ್ಮ ಭಾವನೆನ ಅಭಿವ್ಯಕ್ತ ಮಲ್ಪನ ನಮ್ಮಡ ಒಂಜಿ ಹಿಂದೂ ಧರ್ಮದ ನಮ್ಮ ಒಂಜಿ ಸಾಮಾಜಿಕ ಒಂಜಿ ಕ್ರಮ ಉಂಡು ಒಂಜಿ ಉಚ್ಚುನ ಅಂಡಲ ಸೀದಾ ಪೋದು ನಮ್ಮ ಆಕದ ಕೆರ್ಪುಜ ಉರಳು ಪಾಡುವ ಕೋಲುಡು ಬಡಿಪ ಈ ನಿನ್ನ ಜಾಗ ಪೋಲ ಅವು ಬೊಡ್ಡ ಕಡಂಬಲೆ ಆವಡು ಕಂದೋಡಿ ಆವಡು ಕೇಳಾವಡು ನಿನ್ನ ಜಾಗವು ಈ ಪೋಲ ನಿನ್ನ ಜಾಗ ಮುಡ್ದು ಈ ಬೈದ ಪಂಪಿನ ಒಂಜಿ ಸಂಕೇತನ ನಮ್ಮ ಕೊರ್ಪ ಅಂಚೆಲ್ಲ ನಂಗೆ ಉಪದ್ರ ಮಲ್ತಂಡ ದಂಡಂ ದಶಗುಣಂ ಬೊಕ ನಮ್ಮ ಕೋಲುದಪ್ಪ ಪ್ರಯೋಗ ಮಲ್ಪ ಅಂಚೆನೆ ಇನಿ ಬಂದುಲ ನಮ್ಮ ಧಾರ್ಮಿಕ ಕ್ಷೇತ್ರಗೂ ಎಂಚಿನ ಅತ್ಯಾಚಾರ ಅನ್ಯಾಯಾಚಾರ ಮಲ್ಪನ ಎಂಕಲ ಇಡೀ ಸಮಾಜಗಿನಿ ಬೇನೆಂಡು ಅವಳ ನಮ್ಮ ಮೂಲ ನಂಬಿಕೆಡು ಪುಟುದಿನ ಕೊರಜಗ್ಗನ ಕ್ಷೇತ್ರ ಇಪ್ಪರೆ ಅವಡು ಸಾನ ಇಪ್ಪಡ ಅವಡು ಗರಡಿ ಅವಡು ಉಬೇ ಒಂಜಿ ಕ್ಷೇತ್ರ ನಾಗಬನ ಅವಡು ಅಶ್ವತ್ಥ ಕಟ್ಟ ಇಪ್ಪಡು ಒಂಜಿನೇ ಒಂಜಿ ಶತಿ ಕ್ಷೇತ್ರ ಇಪ್ಪಡು ಮಠ ಇಪ್ಪಡು ದೇವಸ್ಥಾನ ಇಪ್ಪಡೆ ಮುಲ್ಪ ಅನಾಚಾರ ಅನ್ಯಾಯ ನಮ್ಮ ಧಾರ್ಮಿಕ ಶ್ರದ್ಧೆ ನಂಬಿಕೆಗೆ ಪೆಟ್ಟು ಬತ್ತನ ದಾಂಡ ನಮ್ಮ ಸಮಾಜ ನನ ಕುಲ್ಲುಜಿ ಇನಿತ ಒಂಜಿ ಸಂಕೇತ ಒಂಜಿ ಕರೆ ಎಂಚಿನ ನಗ ಇನಫ್ ಈಸ್ ಇನಫ್ ఆయన ಯಾವು ನೆಟೆ ಉಂಟಾದಿಲ್ಲ ಒಂಜಿ ಪಕ್ಷ ನನೆಲ್ಲ ನಿಗಲಿಗೆ ಅರ್ಥ ಆಗಿಂದ ನಮ್ಮ ಸಮಾಜ ನಿಗಲಿಗೆ ಅರ್ಥ ಮಲ್ತು ಕೊರ್ಪಿನ ತಾಕತ್ತ ಸಮಾಜ ಉಂಡೊಂದು ಪಂಡ್ರೆಗೆ ಸೂಚನೆ ನಂಗೆ ಗೊತ್ತುಂಟು ಅಯೋಧ್ಯೆ ಹಿಡಿದು ಬತ್ತಿನ ಕಾರ ಸೇವಕರೇನೆ ಒಂಜಿ ರೈಲ್ಡ್ ಪೊತ್ತಾಯ ಆ ಪೊತ್ತಾಯ ಬೊಕ್ಕ ಗುಜರಾತ್ ಆಯ್ನ ಪ್ರತಿಕ್ರಿಯೆ ಇಂಚಿನ ಯಾನ್ ಸಮರ್ಥನೆ ಮಲ್ಪನತ್ತು ಜನಕಲ್ನ ಪ್ರತಿಕ್ರಿಯೆ ನಾನು ಪಡ್ಕೊಂಡು ಅಯೋಧ್ಯದ ರಾಮ ಮಂದಿರದ ಅಥವಾ ಅಯೋಧ್ಯದ ಆ ದಾಂಚಾದ ಇಂಚಿನ ಅವೇನು ಉಂದಾಂಡ 1992 ಇಟ್ಟು ಪೇಜಾವರ ಸ್ವಾಮಿಗಳು ಅದಕ್ಕೆ ಮೇರೆ ಕಿರಿಯ ಸ್ವಾಮಿಗಳು ಅರೆ ಒಟ್ಟು ಮಾತ ಎಂಕಲುತ್ತಾ ಒಟ್ಟು ಪೋತ ಎಂಕಲ್ನ ಪ್ರತ್ಯಕ್ಷ ಎಂಕಲ್ ತೂತಿನ ವಿಚಾರ ಎಂಚಿನ ಅನ್ನ ಏರ್ಲ ಆ ದಾಂಚಾನೆ ದರ್ಪಲಿಂದ ಏರ್ಲ ಬಂತು ಸೇರಿ ದರ್ಪಲಿನ ಉಂಟಾವರೆಗೆ ಬೋಡ್ತಿನ ಅಂತ ಪ್ರಯತ್ನ ಮಾಡ್ತಿದೆ ಒಂಜಿ ಬದಿಟ್ಟು ಕಾಂಡೆ 10 ಗಂಟೆಗೆ ನಮ್ಮ ಅಷ್ಟಮಠದ ಸ್ವಾಮಿಗಳು ಬೇಕೆ ಸ್ವಾಮಿಗಳು ಮಾತ್ರ ಉಂಟುದು ಪೊಯ್ಯನು ಕೊಣತದೆ ಸರಯು ನದಿ ಪಾಡುನ ಮಾತ್ರ ಕಾರ್ಯಕ್ರಮ ಆಂಡ ಜನಕಲ್ನ ಉದ್ವೇಗ ದೇಗಿನ ನಾಂಡ ಕೋರ್ಟು ಐಕ್ ಸರಿಯಾದ ಒಂದು ಕೊರ್ತುಜಿ ಸರ್ಕಾರ ಐಕ್ ಮೂಡುತ್ತಿನ ನಿಬಂಧನೆ ಮಲ್ತುಜಿ ಜನಕಲ್ನ ತಾಳ್ಮೆದ ಕಟ್ಟೆ ಉಡಿತದೆ ಓವೇ ಒಂಜಿ ಅಸ್ತ್ರದ ಅಂತ ಕೇವಲ ಒಂಜಿ ಸೈಂಗೋಲು ಬಕ ಇಂಚಿನ ಒಂಜಿ ಪೈಪು ಕರಬದ ಪೈಪುಡು ಕಾಂಡೆ ಶುರುವಾಯಿನ 6 ಗಂಟೆಡು ಮೂಜಿ ದಾಂತ ಎಂಕಲ್ನ ಕಣ್ಣೆ ಎದುರುಡು 3 ದಿನ ಒಂದು ನಂಗೆ ನಿದರ್ಶನ ಉಂಡು ಆಯ್ನಡ್ದವರ ನಮ್ಮ ಸಮಾಜದ ಈ ವ್ಯಕ್ತಿಲೆಡ ಯಾನ್ ಪಂಪ ಇನಿಕ್ಲ ನಮ್ಮ ಅಗ್ಲೇನು ಪಂಡಾಗ ಮುಸ್ಲಿಂ ಬಂಧುಗಳು ಕ್ರಿಶ್ಚಿಯನ್ ಬಂಧುಗಳು ಬಂಧುಂದೇ ಪಂಪಿನ ಅವು ನಮ್ಮ ರಾಜಕೀಯ ತಂತ್ರತ್ತು ಓಟದ ತಂತ್ರತ್ತು ನಮ್ಮ ಭಾವನೆ ಅವು ನಮ್ಮ ವೀಕ್ನೆಸ್ ಎಂದು ತೆರೆಯಡೆ ಇನಿ ನಮ್ಮ ಧಾರ್ಮಿಕ ಕ್ಷೇತ್ರ ಶ್ರದ್ಧಾ ಕೇಂದ್ರಗಳು ಆಪಿನ ಅನ್ಯಾಯಕ್ಕೆ ಒಂಜಿ ಅಂತ್ಯ ಇನಿ ಹಾಡುಡು ನನ್ನ ಈ ಭಾಗಗಳು ಇಂಚಿನ ಪ್ರತಿಕ್ರಿಯೆ ಅಥವಾ ಈ ವ್ಯವಸ್ಥೆ ಉಂಟಾದಿಯೋಡು ಅಗಲಿಗೆ ಕೊರಗಜ್ಜೆ ನಮ್ಮ ದೈವಲು ಪೂರ ಸದ್ಬುದ್ಧಿನ ಕೊರಡು ಹೆಂಗ್ ಗೊತ್ತುಂಡು ಒಂಜಿ ಕ್ಷೇತ್ರಡು ಕೊರಗಜ್ಜನ ಕ್ಷೇತ್ರಡು ಅವಮರ್ಯಾದೆ ಬಂತನೆ ಬೊಕ್ಕ ಎಡಮ ದಿನೋಟು ಅಗಲೇ ಬತ್ತದು ತಪ್ಪು ಒಪ್ಪಿಸಾಯಿನ ಉದಾಹರಣೆ ಇತ್ತೀಚೆಗೆ ನಡತಂಡು ಏರ್ನ ಒತ್ತಾಯದಂತ ಸ್ವಯಂ ಸ್ಫೂರ್ತಿಡು ಬತ್ತದಾಗಲು ಯಾಕೆಲ್ಲ ತಪ್ಪು ಒಪ್ಪಾಯಿನ ಒಂದು ಹೋಗ್ತಂಡು ಅಂಚನೆ ಕೊರಗಜ್ಜಡ ಪ್ರಾರ್ಥನೆ ಸಮಾಜ ಪೂರ್ಣ ಪ್ರಾರ್ಥನೆ ಗುರುಕುಲಡ ಪ್ರಾರ್ಥನೆ ಯಾಕೆಲ್ಲ ದೈವ ದೇವರಡ ಎಂಕೆಲ್ಲ ಪ್ರಾರ್ಥನೆ ಇಂಚಿನ ಅನ್ನಗ ಸಹನೆದ ನನೊಂಜಿ ಮೂರ್ತಿ ಹಿಂದೂ ಸಮಾಜ ತಾಳ್ಮೆದ ನನೊಂಜಿ ಮೂರ್ತಿ ಹಿಂದೂ ಸಮಾಜ ಹಿಂದೂ ಸಮಾಜದ ಎಂಕಲ್ನ ಸಮಾಜ ಪುರುಷಗೆ ಜಿಂಜ ತಾಳ್ಮೆ ಉಂಡು ಆ ತಾಳ್ಮೆಗಳ ಒಂಜಿ ಮಿತಿ ಉಂಡು ಆ ಮಿತಿ ಕಡತದು ಪೋಣು ನಾಂಡ ಆಯ್ತಾ ಪ್ರತಿಕ್ರಿಯೆ ಅವೇನು ಸಾಮಾನ್ಯ ಉಂಟಾವರ ಬಂಗಾಪನ ಪರಿಸ್ಥಿತಿ ಬರು ಅಡೆಗೆ ಮುಟ್ಟಂದ ಲೆಕ್ಕ ಕೊರಗಜ್ಜೆ ನಮ್ಮ ದೈವಗಳು ನಮ್ಮ ಸಾನ್ನಿಧ್ಯಲು ಅಗಲಿಗೆ ಎಡ್ಡೆ ಬುದ್ಧಿನ ಕೊರಡೆ
ಇಡೀ ಸಮಾಜ ಒಟ್ಟಾಪಿಲೆಕ್ಕ ನಮ್ಮ ಇನಿ ಕೊರಗಜ್ಜನ ಕ್ಷೇತ್ರ ಆವಡು, ತನಿಯಜ್ಜನ ಕ್ಷೇತ್ರ, ಒಮ್ಮೆ ಕ್ಷೇತ್ರ ಆವಡು, ವಿಶ್ವ ಹಿಂದೂ ಪರಿಷತ್ತು ಎಂಕೆಲೆಗೆ ಅವು ಶ್ರದ್ಧಾ ಕೇಂದ್ರ, ಅವಜ್ಜಿ ದೇವಸ್ಥಾನ, ಅವು ನಂಬಿಕೆದ ಅಲ್ಪೊಪ್ಪನ ಪೂಜಾ ವಿಧಿ ಕ್ರಮ ಒವೇ ರೀತಿ ಇರ್ಪಡು, ಅಲ್ಪದ ಕ್ರಮಟ ಅವು ನಡತುಂಡು ಐಕು ಮಾತಲ ಎಂಕಲು ಶ್ರದ್ಧೆಡು ನಂಬಿಕೆಡು ತರಬಗ್ಗಾದ ನಮ್ಮ ಸಮಾಜ ನನಾಂಡಲ ಒಟ್ಟಾದ ನಮ್ಮ ಏಪ ನಮ್ಮ ವಿಕೇಂದ್ರೀಕರಣ ಪಂಡ ನಮ್ಮ ಬೇತವೇತಾಪನ ಅಪ ನಮ್ಮ ವಿರೋಧಿಲಿ ನಮ್ಮ ದರ್ಪಣ ಬಜಿ ಸುಲಭ ಪಂಡು ಇನಿ ಹಿಂದೂ ಸಮಾಜ ನಮ್ಮ ಸನಾತನ ಧರ್ಮ ಒಟ್ಟಾತಂದು ಮಾತಲ್ಲ ಒಟ್ಟಾತಿನ ಈ ಸಂದರ್ಭಡು ನಮ್ಮ ವಿಶೇಷವಾಯಿನ ಒಂದು ಶಕ್ತಿ ಸಂಚಲನ ಅದೇ ಈ ದುಷ್ಟ ಶಕ್ತಿನ ಈ ದುಷ್ಟ ಬುದ್ಧಿನ ಉಂತಾಪನ ಬೋಡುತ್ತಿನ ಆ ಶಕ್ತಿ ಕೊರಗಜ್ಜನಂಕು ಕೊರಡೊಂದು ಪಣೊಂದು ಯೋಪೇತಂ ಭೈಷ್ಮೀ ಮಧ್ವಕರಾರ್ಪಿತಂ ಆಪದಾಂ ಅಪಹರ್ತಾರಂ ದಾತಾರಂ ಸರ್ವಸಂಪದಾಂ ಲೋಕಾಭಿರಾಮಂ ಶ್ರೀರಾಮಂ ಭೂಯೋ ಭೂಯೋ ನಮಾಮ್ಯಹಂ. ಇನಿ ಕುತ್ತಾರ್ಪದ ಬುಡ ಈ ಒಂಜಿ ಅಜ್ಜನ ಕ್ಷೇತ್ರಡು ನಮ್ಮ ಮಾತೆಲ್ಲ ಒಟ್ಟಾತ ಒಂಜಿ ದೂರು ಮುಖಂ ಬೈದ ನಮ್ಮ ನಂಗೆ ನ್ಯಾಯ ಬೋರ್ಡು ಇನಿ ಅಂಚಿನ ಮಾತ ಆಕ್ರಮಣಲು ನಮ್ಮ ಶ್ರದ್ಧಾ ಕೇಂದ್ರದ ಮಿತ್ತು നടത്തുന്നുണ്ട്. ಒಂಜತ್ತು ರೆಡ್ಡತ್ತು ಮೇಲು ಮಾತ್ರ നടത്തുന്നുണ്ട്. ನಂಗೆ ನಿಕ್ಕಿ ನ್ಯಾಯ ಬೋರ್ಡು ಇಂಚ ಮಲ್ಪುನಕಲ್ನ ಉದ್ದೇಶ ದಾನೆ ನಿಕಲ ಮಿತ್ತು ಎಂಕ್ಲು ದಾನ ಮಲ್ತಲ್ಲ ನಡಪುಂಡು ಇದೇ ಬಂಡಿ ಲೆಕ್ಕ ನಂಗೆ ಕೀಳರ್ಮೆ ಪುಟ್ಟೋಡು. ಇನಿ ಪ್ರಪಂಚಡು ಏತಮಾತ ದೇಶಡು ಉಳ್ಳ ಏತಮಾತ ದೇಶದ ಮಿತ್ತು ಪರದೇಶದ ಕಲ್ನ ವಿದೇಶದ ಕಲ್ನ ದಾಳಿ ಮಾತ್ರ ನಡತದಂಡು ಏತೋ ದೇಶದ ಸಂಸ್ಕೃತಿ ಸರ್ವ ವಿನಾಶ ಆದ್ಬೋತುಂಡು, ಸರ್ವ ವಿನಾಶ ಆದ್ಬೋತುಂಡು. ಬಾಕಿ ದೇಶದ ಮಿತಿ ಎಂಚ ನಡ್ತದಂಡ ನಮ್ಮ ದೇಶದ ಮಿತ್ತುಲ ಇದು ಮಾತ್ರ ಆಕ್ರಮಣಲು ನಡ್ತಂದುಂಡು ಅಂಡ ಇನಿಕಲ ಸತ್ಯ ಕ್ಷೇತ್ರಲು ನಮ್ಮ ಸಂಸ್ಕೃತಿ ನಮ್ಮ ನಂಬಿಕೆ ಅಂಚನೆ ಒರಿದನ್ನು ಬಂದ ಅಂಡ ಐಕ ಮುಖ್ಯ ಕಾರಣ ನಮ್ಮ ಸಂಸ್ಕೃತಿ. ಏತೋ ದೇಶದ ಮಿತ್ತು ನಡತಂಡು ಸರ್ವನಾಶ ಆದ್ಕೊಂಡು ಅನ್ನ ಮೂಲು ಅಂಚ ಆಯ್ಜಿ ಇನಿಕ್ಲ ನಮಾದೇ ಒರಿದ ನಂಗೆ ಈ ಸಂಸ್ಕೃತದ ಮಿತ ಉಪ್ಪನ ಗೌರವ ನಂಬಿಕೆ ಅವೇ ನಮ್ಮ ಒರಿಪಾವ ಬತ್ತಾ ಬಂದ ಅಂಡ ನಮ್ಮ ಒರಿಪ ನಮ್ಮ ದೇಶದ ಮಿತ್ತು ಇನಿಕಲ ಪ್ರಪಂಚೋಡೆ ಒಂದು ಗೌರವ ಸ್ಥಾನ ಉಂಡು. ದೇಗ ಮುಲ್ತ ರಾಜಕಾರಣನ ಮುಲ್ತ ಉದ್ಯೋಗನ ಮುಲ್ತ ಆರ್ಥಿಕ ವ್ಯವಸ್ಥೆನ ಭಾರಿ ಎತ್ತಡು ಸ್ಥಾನಗಳು ಉಂಡು ಬಂದದು ಅತ್ತು ನಮ್ಮ ಊರದ ಈ ಸಂಸ್ಕೃತಿಗೋಸ್ಕರ ಹಿನಿಕಲ ಏತೋ ದೇಶದಗಳು ನಂಗೆ ತರ ಬಗ್ಗ ಒಂದು ಇಂಚಿನ ಸಂಸ್ಕೃತದ ಮಿತ್ತು ನಂಗೆ ನಮ್ಮ ಗೌರವ ಏಪೋಲ ಉಂಡು ಅದನ್ನು ಹಾಳು ಮಲ್ಪರೆಗೆ ದುಷ್ಟ ಶಕ್ತಿಗಳು ಭಾರಿ ಪ್ರಯತ್ನ ಮಲ್ತೊಂದುಲ್ಲ ಒಂದಿನ ಮಾತಾಡಲ್ಲ ನಮ್ಮ ಒಂಜಾದ ಉಂಟುದು ತಡೆಪೋಡು ಸುರುಟು ನಮ್ಮ ಸಂಸ್ಕೃತದ ಮಿತ್ತು ನಂಗೆ ಗೌರವ ಬೋಡು ಇಂಚಿನ ಆಕ್ರಮಣ ಬನ್ನಗ ಮಾತ್ರ ಆತು ಏಪಲ ನಮ್ಮ ಒಟ್ಟಿಗೆ ಉಪ್ಪಡು ನಮ್ಮ ಸಂಸ್ಕೃತಿ ನಮ್ಮ ಬದುಕಡು ನಮ್ಮ ಒರಿಪಾಂಗ್ ಬರೋಡು ಆಚರಣೆ ಮಲ್ಪೋಡು ಒಂದೊಂದು ಹಾಲು ಮಲ್ಪರೆಗೆ ಏತೋ ಮೋಸಡು ಮಾತ ನಡತೊಂಬಿಡು ಐಕ ನಮ್ಮ ಒಂಚೂರು ಜಾಗ್ರತೆ ಉಪ್ಪೋಡು
ಇನಿ ನಮ್ಮ ಸಂಸ್ಕೃತಿದ ಪ್ರತೀಕವಾದ ಪುನಃ ರಾಮನ ಮಂದಿರ ಅಯೋಧ್ಯೆಡೆ ಒಂಜಿ ಕಾಲುಡು ವೈಭವದು ಮೆರವೊಂದಿತ್ತಿನ ಪರಕೀಯರ್ನ ಆಕ್ರಮಣದ ಅವರ ಅವು ವಿರೂಪಗೊಳಗಾಂಡು ಶತಶತಮಾನದ ಕಾಲ ಐಕ ನಮ್ಮ ಪೋರಂಬಿಯ ಕಡೆಕಲ ಜಯ ತಿಕೊಂಡು ಅಂದು ಒಂದು ರಾಮದೇವರನ ಸ್ಥಾನ ಜನ್ಮಭೂಮಿ ಅಂದು ಒಂದು ಹಿಂದುಳಿಗೆ ಸೇರಿದಿನ ಅಂದು ಇಂದ ಎಜ್ಜೆತೊಣ್ಣೆ ಪಂಡದು ಸರ್ವೋಚ್ಚ ನ್ಯಾಯಾಲಯ ಅವು ನಂಗೆ ಕೈಗೆರ್ಸದು ಕೋರುಂಡು ಮಂದಿರ ಮಲ್ಪಲೆ ಪಂಡದು ನಿರ್ದೇಶನ ಕೋರುಂಡು ಮಂದಿರ ಮಲ್ಪಡು ನಮ್ಮ ಸಂಸ್ಕೃತದ ಮಲ್ಲ ಪ್ರತೀಕವಾದವು ತರದೆರ್ತದು ಉಂಟೋಡು ಈತ ಮಾತ್ರ ಕಾಸು ಖರ್ಚು ಉಂಡು ಪಣ್ಣದ ಅಂಡ ಐಕ್ ಏರ್ಲ ಪೋಟಿ ಹೊಡಿಸಿ ಎಂಕಲ್ ಕೊರಪ ಪಣ್ಣದು ಮಾತೆರ್ಲ ಕೈ ಸೇರ್ಸ ಅಂಡ ಇನಿ ಇಂಚಿನ ಒಂಜತ್ತು ರಡ್ಡ ರಾಮ ಮಂದಿರ ಮಲ್ಪೊಲಿ ಆತ ನಮ್ಮ ಭಕ್ತರು ರಾಮ ಭಕ್ತರು ಕಾಣಿಕೆಯನ್ನು ಕೊಡ್ತೇರಿ ದೇವರ ನಿಮಿತ್ತ ರಾಮದೇವರ ನಿಮಿತ್ತ ನಂಗೆ ಏತು ವಿಶ್ವಾಸ ಉಂಟು ನಮ್ಮಟ ಏತು ಒಗ್ಗಟ್ಟು ಉಂಡು ಪಂಪಿ ನೀವು ಒಂದು ತೊಯ್ಪಾವನ ಇನಿ ರಾಮ ಮಂದಿರ ಮಲ್ಪು ನಾವು ಒಂದು ಮಲ್ಲ ಕೆಲಸ ಆಂಡ ಇನಿಕವು ಮಲ್ಲ ಕೆಲಸ ಅದು ಒರಿತಿಜ್ಜಿ ಐಕ್ ಬೋಡ ಆಯ್ನ ಧನ ಸಂಗ್ರಹ ಪೂರ ತಯಾರಂಡ ನಾನು ಕಟ್ಟುನ ಮಾತ್ರ ಒಂಜಿ ಬಾಕಿ ಆತೆ ನಾನು 2-3 ವರ್ಷೋಡು ಅವಲ ನಡೆದು ಹೋಗ್ಕೊಂಡು ಇನಿ ಮಂದಿರ ಕಟ್ಟು ನಾವು ಮಲ್ಲ ಒಂಜಿ ಕೆಲಸ ಆದ ಓರಿದುಜ್ಜಿ ಮಲ್ಲ ಕೆಲಸ ಆದ ಓರಿದಿನವು ದಾನ ಪಂಡ ಅಂಡ ಆ ಮಂದಿರ ಅವು ಮಂದಿರವಾದೇ ಒರಿಯೋಡು ಏಪು ಮುಟ್ಟ ಆ ಚಂದ್ರಾರ್ಕ ಕಾಲ ಅವು ಮಂದಿರವಾದಿ ಒರಿಯೋಡು ಅವು ಮಂದಿರವಾದ ಓರಿಯೋಡು ಪಂಡ ಐಕನ ಮಠ ಮಲ್ಲ ಜವಾಬ್ದಾರಿ ಉಂಟು ಈ ನೆಲಟು ನಮ್ಮ ಹಿಂದೂ ಸಂತತಿ ಏತ್ ಸಮಯ ಒರಿಯುಂಡ ಹಿಂದೂ ಸಂತತಿಡೆ ನಮ್ಮ ಸಂಸ್ಕೃತಿ ಏತ್ ಕಾಲ ಒರಿಯುಂಡ ಆತ ಕಾಲ ಆ ಮಂದಿರವಾದ ಉಪ್ಪುಂಡು ನಮ್ಮ ಏತ್ ಕಾಲ ಉಳ್ಳ ಮಂದಿರ ಕಟ್ಟದಿನ ನಮ್ಮ ಏತ್ ಕಾಲ ಗೊತ್ತಿದ್ದಿ ಅಪಂಡವೇನು ಮಂದಿರವಾದ ಒರಿಪಾವಣ ಜವಾಬ್ದಾರಿ ಏರಿಗವು ನಮ್ಮ ಸಂತತಿಗೆ ಇನಿ ನಮ್ಮ ಆ ಸಂತತಿ ನಮ್ಮ ಒರಿಪಾಯಿ ಸಂತತಿಡು ಆ ಸಂಸ್ಕೃತಿ ನಮ್ಮ ಕೋರೋಡು ಅವು ಕೊರೋಣ ಮಾತ್ರ ಮಂದಿರವಾದ ಒರಿಯರ ಸಾಧ್ಯ ಅವು ಆ ಮಂದಿರ ಒಂಜಿ ಹತ್ತು ಇಂಚಿನ ಮಾತ ಮಂದಿರವಲ್ಲ ರಾಮ ಮಂದಿರ ಒಂಜೇ ಹತ್ತು ಇನೇ ನಮ್ಮ ಅನುಭವಿಸೋದಿಲ್ಲ ನಮ್ಮ ಹೊರಡು ನಮ್ಮ ಶ್ರದ್ಧಾ ಕೇಂದ್ರೊಳಗೆ ವಾನ ಮನೆ ಅಪಮಾನ ಅವೊಂದುಂಡು ಒಂದು ರಾಮ ಮಂದಿರ ಒಂಜೇ ಕತ್ತು ಊರೂರುಡು ಪುನಃ ನಮ್ಮ ಶ್ರದ್ಧಾ ಕೇಂದ್ರಗಳು ಅವೇ ನಮ್ಮನ್ನು ಒರಿಯೋಡು ಬಣ್ಣದ ಅಂಡ ನಮ್ಮ ಸಂತತಿ ಒರಿಯೋಡು ಆ ಸಂತತಿ ನಮ್ಮ ಸಂಸ್ಕೃತಿ ಒರಿಯೋಡು ಅವರಿನ ಮಾತ್ರ ಸಾಧ್ಯ ಐಕ್ ಮಾತ್ರ ಒಂದು ಇದು ಮಾತ್ರ ನಮ್ಮ ಬೇನೊಂದಿಲ್ಲ ಇನಿ ಸಮಾಜೋಡು ದಾನೆ ತೋಂದುಳ ನಮ್ಮ ರಾಮದೇವರು ನಂಗೆ ಕೊಡ್ತಿನ ಸಂಸ್ಕೃತಿ ಎಂಚು ನಾವು ಮಾಮಲ್ಲ ಯುದ್ಧ ನಡ್ತಂಡೆ ಅಂಜಿ ರಾವಣನ ಸಂಹಾರ ನಡತದು ಬಂಡು ನನ್ನದಾನೆ ಪೂರ ಬೇಲೆಂಡು ಬಂಡದು ರಾಮದೇವರು ಪಿರ ಪಿದಾಡು ಅಯೋಧ್ಯೆಗೆ ಅಥೋರ್ತುಗು ಲಕ್ಷ್ಮಣ ದೇವರು ಬತ್ತು ಪಂಪೇರಿಗೆ ಅಣ್ಣ ನಮ್ಮ ಅಯೋಧ್ಯೆ ಪೋದು ಬಡ್ಚಿ ನಮ್ದು ಹೇಗೆ ಅಯೋಧ್ಯೆ ಪೋಡು ನಮ್ಮ ಮೂಲೆ ಉಂಟುಗ ಈ ಲಂಕಾ ಕ್ಷೇತ್ರ ನಮ್ಮ ರಾಜಧಾನಿ ಮಲ್ತೊಂದು ರಾಜ್ಯಭಾರ ಮಲ್ಪುಗ ದೇಗಿ ಬಂದಾನ ಒಂದು ಬಂಗಾರದ ಪಟ್ಟಣ ಒಂದು ಸುವರ್ಣಮಯಮಾಯಿನ ಪಟ್ಟಣ ಉಂಡೊಂದು ನಮ್ಮ ಮೂಲೆ ಉಪ್ಪುಗ ಆ ಪುರ್ತುಗು ರಾಮದೇವರು ಪಂತಿನ ಪಾತೆರ ಮೆಗ್ಯ ಅತ್ತು ಜನನೀ ಜನ್ಮಭೂಮಿಶ್ಚ ಸ್ವರ್ಗಾದಪಿ ಗರೀಯಸಿ ಅಪಿ ಸ್ವರ್ಣಮಯೀ ಲಂಕಾ ನಮೇ ಲಕ್ಷ್ಮಣ ರೋಚತೆ
ಲಂಕಾ ಬಂಗಾರದ ಆದುಪ್ಪು ಆಂಡ ಎನ್ನ ಜನ್ಮಭೂಮಿದ ಎದುರುಡು ಅವು ತೃಣ ಸಮಾನ ರಡ್ಡು ಆಯ್ಕೆ ದೀಪನ ಎನ್ನ ಎದುರುಡು ಏರಂಡಲ ಬರ್ತದೆ ನಿಕ್ ನಿನ್ನ ಅಪ್ಪೆ ಬೋಡ ಸ್ವರ್ಗ ಬೋಡ ನಿಕ್ ನಿನ್ನ ಜನ್ಮಭೂಮಿ ಬೋಡ ಸ್ವರ್ಗ ಬೋಡ ರಾಮದೇವರು ಪಣ ಪೇರು ಇಂಚ ಏರ್ಲ ಎನ್ನ ಎದುರುಡು ರಡ್ಡು ಆಯ್ಕೆ ಈರು ಬಣ್ಣದ ಅಂಡ ಯಾನು ಆಯ್ಕೆ ಮಾಡ್ಕೊಂಡು ಎನ್ನ ಅಪ್ಪೇನು ಎನ್ನ ಜನ್ಮಭೂಮಿ ದೇಗ ಜನನಿ ಜನ್ಮಭೂಮಿ ಇಷ್ಟ ಸ್ವರ್ಗಾದ ಬಿಗರಿಯಸಿ ಐಡ್ಲ ಮಲ್ಲವು ನಮ್ಮ ಅಪ್ಪೆಲ್ಲ ಮಿತ್ತು ನಮ್ಮ ಈ ದೇಶದ ಮಿತ್ತು ಮಾತೃಭೂಮಿದ ಮಿತ್ತು ವಾ ನಮನದ ನಂಗೆ ಗೌರವ ಬೋಡು ಉಪ್ಪಡು ಪನ್ಪಿನೇ ಬೈ ರಾಮದೇವರನ್ನು ತೋಪಾಲ್ ಕೊರಿಯರು ಇಂಚಿನ ರಾಮನ ಸಂಸ್ಕೃತಿ ಈ ನೆಲೋಡು ನಮ್ಮಡ ಬೋಡು ಇನ್ನು ನಮ್ಮ ದಾನೆ ತಗೊಂಡುಳ್ಳ ರಾಮನ ಸಂಸ್ಕೃತಿ ಓಳು ರಾವಣನ ಸಂಸ್ಕೃತಿ ಓಳು ರಾಮನ ಸಂಸ್ಕೃತಿ ಒಂದು ಜನನಿ ಜನ್ಮಭೂಮಿ ಇಷ್ಟ ಸ್ವರ್ಗಾಧಿಪಿ ಗರಿಯಸಿ ಅಪ್ಪೆಲ್ಲಗೆ ನಮ್ಮ ಗೌರವ ಕೊರಡು ತೋಜ್ಪಾವಡು ಮಾತೃಭೂಮಿದ ಮಿತ್ತು ಈ ದೇಶದ ಮಿತ್ತು ನಂಗೆ ಭಕ್ತಿ ಬೋಡು ಗೌರವ ಬೋಡು ರಾಮಡಲ ಭರತಡಲ ವಿವಾದ ಮಿಗ್ಗೆ ಬಲ ಅಡಿಕಲು ರಾಜ್ಯ ಎಂಗ್ ಪೊಡ್ಚಿ ನಿನ್ನಡಪಾಡು ಇದು ಎಂಗ್ ಪೊಡ್ಚಿ ನಿನ್ನಡಪಾಡು ಆಸ್ತಿಗೆ ಇಲ್ಲಗೆ ಮೆಗ್ಗೆ ಬಲ ಎಲ್ಲೂ ಲಡಾಯಿ ಮಾಡ್ಕೊಂಡು ತಗೊಂಡಿಲ್ಲ ಎಂಗ್ ಬೋಡು ಬಂದದು ತೂಯಿನ ಮಾತ ಎಂಗ್ ಬೋಡು ಬಂದ್ಬಿಟ್ಟು ಅವು ರಾವಣನ ಸಂಸ್ಕೃತಿ ಎಟ್ಟಂದ್ರೆ ದಾನ ಉಂಡಡಲ್ಲ ಅವು ಎಂಗ್ ಬೋಡು ಎರಡಲ್ಲ ಉಪ್ಪಡು ಅವು ಎಂಗ್ ಬೋಡು ಅವು ಇಂಚು 19 ಆಯುಧಾಲ ಬೇನೆ ಅವು ಆ ದಾನ ಹಾಲದ ಕೊಂಡಲ್ಲ ಮಲ್ಲೆಜ್ಜಿ ಅವು ಎಂಗ್ ಬೋಡು ಅವು ಸೊತ್ತು ಮಾತ್ರ ಹತ್ತು ಹೊಕ್ಕೋರೇನ ಬುಡೆದಿಲ್ಲ ಆವು ರಾವಣನ ಸಂಸ್ಕೃತಿ ಸೀತಾದೇವಿನ ಕಂಡೊಂದು ಬಲ್ತೆ ಒಂದು ಇನಿಕಲ ನಡತೊಂದುಂಡು ಇಂಚಿನ ರಾವಣನ ಸಂಸ್ಕೃತಿ ಮೂಲ ನಡತೊಂದುಂಡು ಮಾರೀಚೆ ಬತ್ತೆ ಬಂಗಾರದ ಜಿಂಕೆದ ವೇಷ ಪಾಡೊಂದು ಮಾರೀಚೆ ಬತ್ತೆ ಐಕ್ ಮೇ ಮರ್ಲನ್ ಬಂದಾಂಡ ಐತ ಪಿರಾವಡೆ ಬರ್ಪೆ ರಾವಣೆ ರಾವಣಕ್ಕೆ ತಿಕ್ಕುಣು ಬಂದಾಂಡ ಸೀತಾದೇವಿನ ರಾಮದೇವರ ರಕ್ಷಣೆ ಮಲ್ತೇರು ಇನಿಕ್ ನಮ್ಮ ದೇಶದ ಏದು ಪೊಣ್ಣುಲು ನರಕ ಸ್ಥಿತಿಯಿಂದ ಅನುಭವಿಸೊಂದಿಲ್ಲ ಒಂದು ಯಾನ್ ಪನ್ಪಿನತ್ತು ಪ್ರತಿ ವರ್ಷ ಸರ್ಕಾರ ರಿಪೋರ್ಟ್ ಕೊರ್ಕೊಂಡು ಪ್ರತಿ ವರ್ಷ ಕಾಣೆ ಆದ ಪೋಯಿನಾಕಲು ಏದ್ ಜನ ಏದು ಪೊಣ್ಣುಲು ಪೋಯರು ಏದ್ ಜನ ಕೊಲೆ ಆಂಡ್ ಏದ ಆತ್ಮಹತ್ಯೆ ಆಂಡ್ ತಿಕ್ಕಂದೇ ಪೋಯಿನ ಓಲ್ ಪೋತೇರ್ ಬಂದು ಗೊತ್ತಿದೆ ಒಂದು ನಿರಂತರವಾದ ನಡತೊಂದುಂಡು ಒಂದೇನು ತಪ್ಪಾವಡು ಬಂದ ಅಂಡ ದಾನ ಮಲ್ಪುಡು ನಮ್ಮ ರಾವಣನ ಸಂಸ್ಕೃತಿಗೆ ವಿರುದ್ಧವಾದ ರಾಮನ ಸಂಸ್ಕೃತಿ ನಮ್ಮ ಜೋಕೊಳ್ಳಿ ಕೊರಡು ಎಲ್ಲ ಅಂಜಿ ರಾಮನವಮಿ ಬರ್ಕೊಂಡು ರಾಮನವಮಿ ಬಂದಾಗ ಜೋಗಳಿಗೆ ಪೂರ ರಾಮನ ವೇಷ ಪಾಡ್ಗ ಸೀತನ ವೇಷ ಪಾಡ್ಗ
ಅಷ್ಟಮಿ ಸಮಯಡು ಜೋಕುಲ ನಮ್ಮ ಕೃಷ್ಣ ವೇಷ ಪಾಡ್ಪಾವ ವರ ಪಾಡಿಬೋಕ ನನ್ನ ರಡ್ನೆ ಕೃಷ್ಣಾಷ್ಟಮಿ ಏಪ ಬರ್ಪುಂಡು ಪಂಡದು ಜೋಕುಲು ಕಾತುಂದುಪ್ಪ ರಡ್ನೆ ನನ್ನ ಕುಡಂಜಿ ಅಷ್ಟಮಿ ಏಪ ಬರ್ಪುಂಡು ಪಂಡದು ಜೋಕುಲು ಕಾತುಂದುಪ್ಪ ದೇಗ ಯಾನ್ ಕೃಷ್ಣ ಆವಡು ಯಾನ್ ರಾಧೆ ಆವಡು ಜೋಕುಲು ಕಾತುಂದುಪ್ಪೇರು ಎಲ್ಲ ಅಂಜಿ ರಾಮನವಮಿ ಬಂದಾಗ ಜೋಕುಲೆಗೆ ರಾಮನ ವೇಷ ಪಾಡ್ಪಾಲೆ ಸೀತನ ವೇಷ ಪಾಡ್ಪಾಲೆ ದೇವಸ್ಥಾನದಲ್ಲಿ ಸಂಬಲ್ಲೆ ಬಾಲೆಗೆ ರಾಮನ ವೇಷ ಪಾಡ್ಲೆ ಅಪ್ಪ ಎಲ್ಲೂ ಕೌಸಲ್ಯನ ವೇಷ ಪಾಡ್ಲೆ ಶಬರಿನ ವೇಷ ಪಾಡ್ಲೆ ಜೋಕ್ಲೇನು ದೇವಸ್ಥಾನ ಸಂಬಲ್ಲೆ ಅಪ್ಪ ಎಲ್ಲೂ ಕೌಸಲ್ಯನ ವೇಷ ಪಾಡ್ಲೆ ಶಬರಿನ ವೇಷ ಪಾಡ್ಲೆ ಕೈಕನ ವೇಷ ಮಾತ್ರ ಪಾಡೋಡ್ತಿ ಮಂಥರನ ವೇಷ ಪಾಡೋಡ್ತಿ ಅಪದ ಇಲ್ಲದ ಬಾಲೆಗೆ ರಾಮನ ವೇಷ ಪಾಡ್ದೇರು ನಮ್ಮ ಬಾಲೆಗೆ ನಮ್ಮ ಪಾಡ್ದೀಜಿ ಮಣ್ಣಂದ ಅಂಡ ಇಲ್ಲಡ್ ಗಲಾಟೆ ಮಲ್ಕೊಂಡು ಆಯ ರಾಮ ಯಾಪೆ ಏನನ್ನೇ ರಾಮ ಮಲ್ಪ ಬಂಡ್ಲ ಏನಲ್ಲ ರಾಮ ಮಲ್ಪಡು ಯಾನಲ್ಲ ರಾಮ ಯಾಪೆ ನಮ್ಮ ಮಲ್ಪಂದ ಬೋಂಡ ಜೋಗುಳ ಗಲಾಟೆ ಮಲ್ಪದ ದಾಂಡಲ್ಲ ರಾಮ ವೇಷ ಪಾಡೋಣ ಆಪರ್ ಪಂತ ಪಾತ್ರ ಯಾನ ರಾಮ ಯಾವಡು ಯಾನ ರಾಮ ಯಾವಡು ರಾಮನ ಮಿತ್ತು ಇಂಚ ಜೋಕುಲೆಗೆ ನಂಗೆ ನಮ್ಮ ಜೋಕುಲೆಗೆ ಆಸಕ್ತಿ ಪುಟ್ಟಾಡೆ ರಾಮನ ಮಿತ್ತು ಇಂಚ ಆಸಕ್ತಿ ಪುಟ್ಟಾಡೆ ರಾಮ ಬಂಡ ಏರು ರಾಮನ ಸಂಸ್ಕೃತಿ ದಾದ ನಿಧಾನಗು ನಮ್ಮ ಒಂಜೊಂಜೆ ಒಂಜೊಂಜೆ ಆ ಬಾಲಿಗೆ ತಿಳ್ಕೊಂಬರ್ಕ ರಾಮ ಮಂದಿರ ನಿರ್ಮಾಣ ಮಲ್ಪುನವು ಮಲ್ಲ ಕೆಲಸ ಹತ್ತು ರಾಮ ರಾಜ್ಯ ನಿರ್ಮಾಣ ಮಲ್ಪುನವು ಅವು ಮಲ್ಲ ಬೇಲೆ ರಾಮರಾಜ್ಯ ಪಂಡದ್ದಾನೆ ರಾಮನ ಸಂಸ್ಕೃತಿ ಏ ಪಾಪುಂಡು ಆನೆಗೆ ರಾಜೆ ಒರಿ ರಾಜೆ ಇತ್ತುಂಡ ಯಾವು ರಾಜ್ಯ ರಾಮರಾಜ್ಯ ಆದ್ಕೊಂಡು ಇನಿ ರಾಜರ್ನಕಲ ಕಾಲ ಹತ್ತು ಇನಿ ಉಪ್ಪುನವನ್ನ ಮಠ ಪ್ರಜಾರಾಜ್ಯ ಇನ್ನಿಟ್ಟು ನಮ್ಮಟ ಉಪ್ಪುನವು ಪ್ರಜಾರಾಜ್ಯ ಈ ಪ್ರಜಾರಾಜ್ಯದ ಕಾಲಡ್ಲ ರಾಮರಾಜ್ಯ ನಿರ್ಮಾಣ ಆವಡು ಬಂದ ಅಂಡ దాని ఆవిడు ప్రజకులు పూర రామరావుడు ప్రజకులు పూర రామరావుడు ನಮ್ಮ ಜೋಗುಲೇನು ಆ ನಮನಿ ತಯಾರು ಮಲ್ಪುಗ ರಾಮನ ಆದರ್ಶದಾನೆ ಜೋಗುಲೆ ತೆರಿಪಾಗ ಯಾನ ರಾಮ ಯಾಪೆ ಪಂಡದು ಜೋಗುಲು ದುಂಬನ್ನಾಗ ಅಕಲಿಗೆ ರಾಮೆ ಪಂಡ ಏರು ಪಂಡ ತೆರಿಪಾಗ ಅಪ್ಪೆಲ್ಲಗಿಂತ ಗೌರವ ಕೊರಡು ಈ ದೇಶದ ಮಿತ್ತೆ ಜನ್ಮಭೂಮಿಶ್ಚ ಸ್ವರ್ಗಾದ ಬಿಗರಿಯಸಿ ದೇಶಗೂ ಬೋಡಾದ ದೇಹ ಬುಡ್ರಿಗಳ ಯಾನ್ ತಯಾರು ಅಂಚಿನ ದೇಶಭಕ್ತಿನ ನಮ್ಮ ಜೋಕುಲೆ ಕೊಡ್ಕ ದೇಶಭಕ್ತಿ ಬಂಡದಾನ ದಾನೆ ದೇಶ ಬಂಡವು ಕಾಲಿ ಉಂಟುಂಡು ಭೂಮಿಯ ದೇಶ ಬಂಡದಾದ ಉಂಟುಂಡು ಭೂಮಿ ಅತ್ತೆ ಮುಲ್ತ ಜನಗಳು ಮುಲ್ತ ಸಂಸ್ಕೃತಿ ಮುಲ್ತ ಆಚಾರ ಮುಲ್ತ ವಿಚಾರ ಒಂದು ದೇಶ ಬಂದ ಆ ದೇಶದ ಮಿತ್ತು ಈ ಜನಗಳ ಮಿತ್ತು ಈ ಸಂಸ್ಕೃತದ ಮಿತ್ತು ಈ ಆಚಾರ ವಿಚಾರದ ಮಿತ್ತು ಮುಲ್ತ ವಿದ್ಯದ ಮಿತ್ತು ಭಕ್ತಿ ಗೌರವ ಉಣ್ಣು ಬಂದ ಅಂಡ ಅವು ದೇಶಭಕ್ತಿ ನಮ್ಮ ಜೋಕುಲೆಗೆ ಅವು ನಮ್ಮ ತೆರಿಪಾಗ ಆಂಡ ನಮ್ಮ ಇನಿ ಈ ಸಂಸ್ಕೃತದ ಮಿತ್ತು ನಮ್ಮ ಆಚಾರ ವಿಚಾರದ ಮಿತ್ತು ನಮ್ಮ ಏತ್ ಗೌರವ ದೀವೊಂದ ನಮ್ಮ ಜೋಕಳಿಗೆ ಏತ್ ಕೊರೊಂದುಲ್ಲ ಎತ್ತಪಟ್ಟುಂಡು ಇಜ್ಜಿ ಉಂಡು ಮಂಡಲ ಯಾವಂದು ದುಂಬು పొరుతుకంది పొరుతుగు మూజిగొడి కస్తలేనగా వా ఊరుగుల పొగ్గిలే ಊರು ಉಡ್ಲ ತಾಳದ ಶಬ್ದ ಭಜನೆ ಶಬ್ದಕ್ಕೇನು ಅಂದ ದುಂಬು ಬಣ್ಣದ ಒಂದು 100 ವರ್ಷದ ಪಿರಾವತ್ತು ಮೊರಾನಿ ಬಣ್ಣದ ಅಂಡ ನನ್ನ
ರೇಡಿಯೋ ಟಿವಿ ಬರೋಡು ದುಂಬು, ರೇಡಿಯೋ ಟಿವಿ ಬರೋಡು ದುಂಬು. ವಾ ಊರಿಗೂ ಕತ್ತಲಾನಾಗ ಪೊಗ್ಗಿಂಡಲ್ಲ ಮಾತುಗಳ ಭಜನೆ ಶಬ್ದಕ್ಕೇನು, ತಾಳದ ಶಬ್ದಕ್ಕೇನು ಪುರ್ತ ಕಂದನ ಬಣ್ಣದಾಂಡ ಮಾತೆಲ್ಲ ಜೋಕುಲು ಬಾರುಳು ಪೂರ ಪಂಜಾವು ಅಂಜಾವು ಕೈಕಾರ ದುಃಖಮದ್ದು ತುಳಸಿಗೆ ನಾರು ಪ್ರದಕ್ಷಿಣೆ ಬರ್ತದೆ, ದೇವರ ದುಡುಕುಲೊಂದು ದೀಪ ಹೊತ್ತಾದು ಭಜನೆ ಮಲ್ಪೋಡು. ಭಜನದ ಮಲ ಮಲ್ಲ ಪದ್ಯಗಳು ಮಾತು ಬರ್ಪೂಜಿ ಮಲ್ಲಜಿ ಶ್ರೀರಾಮ ಜಯ ರಾಮ ಜಯ ಜಯ ರಾಮ, ಶ್ರೀರಾಮ ಜಯ ರಾಮ ಜಯ ಜಯ ರಾಮ ರಾಮ ಒಂದು ಮಲ್ತೊಂದಿರ್ತದೆ. ನಮ್ಮ ಎಲ್ಲಿ ಉಪ್ಪನಾಗ ಮಲ್ತೊಂದಿತ್ತಿನ ಸಂಸ್ಕೃತಿ ಒಂದು ಏಪ ರೇಡಿಯೋ ಬತ್ತಂಡ ಟಿವಿ ಬರ ಶುರು ಅಂಡ ಒಂದು ಪೂರ ಒಂಜೊಂಜೆ ಪಿರಾವುಕೊಂಡು ರಾಮದೇವರು ನಮ್ಮ ತಿಗ ಹಿಡಿದು ಮನಸ್ಸು ಹಿಡಿದು ದೂರ ಆಯಿರ ಶುರುವಾಗ ದೂರ ದೀರ ಶುರು ಮಾಡ್ತಾನಮ್ಮ. ಇಲ್ಲಡು ಕಷ್ಟ ಉಪ್ಪು ಸುಖ ಉಪ್ಪು ಬಾಯಿ ಜತ್ರ ಅಂಡ ರಾಮರಾಮ ಬರಂದಿತ್ತಲೆ, ಬಾಯಿ ಜತ್ರ ಬಂದಾಂಡ ರಾಮರಾಮ ಇನಿ ಇಜ್ಜಿ ಒಂಜಿ ಇಲ್ಲ ಪೊಣ್ಣುಂದಾಂಡ ಜೋಕುలు ಎತ್ತುಕೇನು ಅಂಡು ನಮಗ ಒಂಜಿ ಪದ್ಯ ಪನ್ಪನ ದಾ ಇಜ್ಜಿ ಪನ್ಪೆ ಇರೆಗ್ ವಾ ಪದ್ಯ ಬೋಡು ಇಂಗ್ಲೀಷ್ದ ಬೋಡ, ಕನ್ನಡದ ಬೋಡ, ಹಿಂದಿದ ಬೋಡ, ತಮಿಳ್ದ ಬೋಡ ಅಂದು ಬೋಡು ಇದಾನ ಪಂದುಲ್ಲ ಏನು ಫಿಲಮ್ ಸಾಂಗ್ಸ್ ಪನ್ಪೆ ಅವು ಬೊಚ್ಚಿ ಒಂಜಿ ದೇವರ ಪದ್ಯ ಪನ್ಪನ ಅವು ಮಾತ್ರ ಬರ್ಪುಜಿ ದೇಗ್ ಹೆಂಗಪ್ಪ ಕಲ್ಪಾದಿನ ಇಜ್ಜಿ ಹೆಂಗ್ ಇಲ್ಲಡು ಕಲ್ಪಾದಿನ ಇಜ್ಜಿ ಬೊಕ ಉನು ಮಾತ ಇಲ್ಲಡು ದೇವರಿಗೆ ಒಂಜಿ ಮಿತ್ತು ಒಂಜಿ ಫೋಟೋ ದಿಯರಿಗೆ ಒಂಜಿ ಎಲ್ಲ ಒಂಜಿ ಗೂಡು ಮಾತ್ರ ಹಾಕೊಂಡು ಈ ಟಿವಿ ಇಲ್ಲೋಲಾಯಿ ಈತ ಮಲ್ಲ ಟಿವಿಡು ಬದುಕುಲ್ಲದಂಡು ದಾನ ಬೋಡು ಓವು ವಿಚಾರ ಬೋಡು ಅದು ಒಂಜಿ ಇಜ್ಜಿ ಬೊಟ್ಟಾಂದನ ಏತು ಮಾತ ಬೋಡು ಆ ಜೋಕುಲಿಗೆ 24 ಗಂಟೆಲ ಜಿಂಜಾವುದು ఉండవు. వా పురుతు ఓవు ధారావాహి ఓవు అడ్వర్టైజ్మెంట్ ఐక ఓవు పద్యాలు పూర జోకులు బైహార్ ನಮ್ಮ ಜೋಕುಲಿಗೆ ನಮ್ಮ ಪಂಡ ಇಜ್ಜಿನಿ ಕಾಲ ಕೆಟ್ಟುపోతుండు ಜೋಕುಲು ಪಣ್ಣಗೇನುಜ್ಜ ಕಾಲ ಓಲಿ ಕೆಟ್ಟುಂಡು ಜೋಕುಲ ಪಣ್ಣಗೇನುಜ್ಜ ನಮ್ಮ ಮಲ್ತುಳ್ಳನ ನಮ್ಮ ದೇವಸ್ಥಾನ ಪೋರೈತಿ ದಬಾಲೆ ದೇವಸ್ಥಾನ ಪೋದು ಬಲ್ಲ ಪ್ರದಕ್ಷಿಣೆ ಮಲ್ಪಲ ನಮಸ್ಕಾರ ಮಲ್ಪಲ ತೀರ್ಥ ಪ್ರಸಾದ ತುಂಬಲ್ಲ ಬಾಳೆ ಮಲ್ಪುಂಡ ಇಜ್ಜಿ ಜೋಗ್ಲೆ ಪ್ರತ್ಯೇಕ ಬಂಡು ಬಣ್ಣದಜ್ಜಿ ಜೋಗ್ಲೆ ಪ್ರತ್ಯೇಕ ಬಂಡು ಬಣ್ಣದಜ್ಜಿ ನಮ್ಮ ಬಂದಾಗಲೇ ಸೊಂಬ ಯಾವ ನಮ್ಮ ಪ್ರದಕ್ಷಿಣೆ ಬಂದಾಗ ನಮ್ಮ ಸುತ್ತು ಬಂದಾಗ ಅವಲ ಸುತ್ತು ಮಲ್ಪುಂಡು ನಮ್ಮ ನಮಸ್ಕಾರ ಮಲ್ಪುಂಡಾಗ ಅವಲ ನಮಸ್ಕಾರ ಮಲ್ಪುಂಡು ಅವಲ ತೀರ್ಥ ಪ್ರಸಾದ ತಂಡು ಅವಲ ಗಂಧ ಮುಟ್ಟ ಅವನುಂಡು ನಮ ಮಲ್ಪಂದೆ ಜೋಗ್ಲಿಂದ ಈ ಮಲ್ಪಲ ಬಂದಾಂಡ ಜೋಗ್ಲು ಮಲ್ಪಯ ನಮ ಮಲ್ಪಗ ನಮ ಭಜನೆ ಮಲ್ತಾನ ಬಂದಾಂಡ ಜೋಕುಲು ಖಂಡಿತ ಮಲ್ಪೆ ಎಂಕು ದಾನೆ ಒಂದು ರಡ್ಡು ಪದ್ಯ ಉಂಡಲ್ಲ ಭಜನೆ ಪದ್ಯ ಬಾಯಿಲು ಬರ್ಕೊಂಡು ಬೂಗುದು ಕಲ್ತಿದ್ನ ಮತ್ತೆ ಇಲ್ಲಡು ಹಿರಿಯರ್ ನಾಕ್ಳು ಪಣೋದಿತ್ತೇರು ಪುಟ್ಟು ಮತ್ತೆ ಬತ್ತೇ ಬಿಡ್ನು ನಮ್ಮ ಸಂಸ್ಕೃತಿ ನಮ್ಮ ಜೋಗುಲಡ ಓರಿಯವನು ಇಂಜಿನ ನಮ್ಮ ಮಲ್ತಂಬತ್ತನಂದಾಂಡ ನಮ್ಮ ಆಚಾರ ಹೊಡೆದವರ ನಮನೇ ಬುಡಿಯ ಬಣ್ಣಂದಾಂಡ ಆ ಸಂಸ್ಕೃತಿ ಮಿತ್ತು ಜೋಗುಲಿಗೆ ಗೌರವ ಪುಟ್ಟುಜ್ಜಿ ಇನಿ ಭಜನೆ ಮಲ್ಪಡ ಬಣ್ಣಂದಾಂಡ ದಾನೆ ಮಾತು ಸುತ್ತು ಬೋಡು ಒಂಜಿ ತಾಳ ಯಾವ ಒಂಜಿ ಭಜನೆ ಮಲ್ಪರಿಗೆ ದಾನೆ ಬೋಡು ನಾನು ಮೃದಂಗನ ಅವು ಅವನ್ ಮಾತ ಬೋಡ್ದು ಒಂಜಿ ತಾಳ ಯಾವ 100-200 ರೂಪಾಯಿ ತಿಕ್ಕೊಂಡು ಬಂದಾಂಡ ಒಂದು ತಾಳ ತಿಕ್ಕೊಂಡ್ರು ಇನಿ ಏದು ಇಲ್ಲಡು ಭಜನೆ ಮಲ್ಪರೆ ಬೋಡ ಆಯ್ನ ಒಂಜಿ ತಾಳ ಉಂಡು ಕೈದೆಪ್ಕೊಂಡು ಬಿಡ್ತಿ ಏದು ಇಲ್ಲಡು ಉಂಡು ನಮ್ಮ ಸಂಸ್ಕೃತಿನ ಹಾಳು ಮಲ್ಪನ ನಮ್ಮ ಜೋಗ್ಲಿಗೆ ಬೊಟ್ಟಾವನೇನೆ ಮನಸ್ಸು ಜಿಂಜಾವನ ಟಿವಿ ಇನ್ನು ಟಿವಿಲ ಯಾವಂದು
ಹೋಮ್ ಥಿಯೇಟರ್ ಬೈದನ. ಹೋಮ್ ಥಿಯೇಟರ್ ಏತೈಕ್ ಕಾಸು ಒಂದು ಟಿ ವಿ ಕಾಸು ಏತ ಇಲ್ಲಡು ವಾ ಇಲ್ಲಡು ಟಿ ವಿ ಇಜ್ಜಿ ಏತ ಇಲ್ಲಡು ತಾಳ ಉಂಡು ವಾ ಇಲ್ಲಡು ಟಿ ವಿ ಇಜ್ಜಿ ಅಂಚ ಪಣ್ಣಂದ ಅಂಡ ಜೋಕ್ಲಿಗೆ ನಮ್ಮ ದಾನ ಕೊರೊಂದುಳ ಸಂಸ್ಕೃತಿ. ಇಜ್ಜಿ ನಮ್ಮ ಸುರುಮಲ್ಪುಗ ರಾಮದೇವನ ಪುದಾರಡು ರಾಮ ಮಂದಿರ ಆ ಒಂದುಂಡು ಆ ರಾಮದೇವನ ಪುದಾರಡು ಇನ್ನೊಂದು ಸುರುಮಲ್ಪುಗ ನಮ್ಮ ಸಂಸ್ಕೃತಿನ ನಮ್ಮ ಜೋಕ್ಲಡ ಒರಿಪಾವಡು ಬಂದ ನಂಕೈಟು ಗೌರವ ಬೋಡು ನಮ್ಮದು ನಮ್ಮ ಸೊಡ್ಡ ಮಲ್ಪೋಡು ನಮ್ಮ ದೈವ ದೇವರನ ಕುಲ ನಮ್ಮ ಗುಡಿಗುಂಡಾರಲ್ಲ ನಮ್ಮ ಶ್ರದ್ಧಾ ಕೇಂದ್ರಲ್ಲ ಒರಿಯೋಡು ಬಣ್ಣದ ಅಂಡ ನಮ್ಮ ಎದ್ದಿನ ಒರಿಪಾವಲಿ ನಮ್ಮ ಜೋಗುಳು ಎಲ್ಲ ಒರಿಪಾವಡವೇನೆ ಆ ಜೋಗುಳಡ ಸಂಸ್ಕೃತಿ ತಿಕ್ಕೋಡು ನಮ್ಮ ಆಚಾರ ವಿಚಾರಗಳೇನು ನಮ್ಮ ಜೋಕುಳಿಗೆ ಕಲ್ಪ ಒಂದಿಜ್ಜ ಇನ್ನು ನಮ್ಮ ಜೋಕುಳನ್ನ ಆಚಾರ ವಿಚಾರ ಎಂಚ ಉಂಡು ನಮ್ಮ ಜೋಕುಳನ ಆಚಾರ ವಿಚಾರ ಎಂಚ ಉಂಡು ಆ ಜೋಕುಳನ ನಡೆ ನುಡಿ ಎಂಚ ಉಂಡು ನಮ್ಮ ಜೋಕುಳನ ವೇಷಭೂಷಣ ಎಂಚ ಉಂಡು ಯಾನು ಒರಿ ಹಿಂದೂ ಪಣಪಿನಕ್ಕೆ ಒಂಜಿ ಸಂಕೇತ ನಮ್ಮ ಜೋಕುಳ ನಮ್ಮ ಏತು ಒರಿಪಾದ ಜೋಗುಳು ಪಣ್ಣಕ್ಕೇನು ಉಜ್ಜಾ ಪಣ್ಪೇರೆ ಕಾಲ ಕೆಡು ಪಣ್ಪನೆ ನಮ್ಮ ಜೋಕುಳಿಗೆ ಕುಂಟು ಪಾಡ ಕಲ್ಪಾದಿನಿ ಏರು ಜೋಕುಲೆ ಬೋಡ ಏನ ಕುಂಟು ಆ ಜೋಕುಲೆ ಬೋದು ಕಳೆ ಮಲ್ಕೊಂಬತ್ತೀರಾ ಪೋಡ್ ಆಚಾರ ವಿಚಾರ ಇಜ್ಜಿ ವೇಷಭೂಷಣ ಇಜ್ಜಿ ನಡೆನುಡಿ ಇಜ್ಜಿ ಪನೋರಿಗೆ ಒಂದು ಎಡ್ಡ ಪುದಾರು ಉಂಡಾಕಿ ಅಂಡ ರಡ್ಡ ಅಕ್ಷರ ಅಂಡ ಸರಿ ಮೂಜ ಅಕ್ಷರ ಅಂಡ ಸರಿ ಓಲುಂಡು ಪುದಾರು ಒಂಜಿ ಭಾರತ ಪುದರ್ಗೆ ಏನಂದ ಅಂಡ ಒಮ್ಮೆ ಹಿಂದೂ ಇನಿಗೆ ಪಣ್ಣೊಳಿಯ ಸಾಧ್ಯ ಉಂಡ ದಾಂಡ ಒಂಜಿ ರಡ್ಡ ಅಕ್ಷರ ಪಟೋಣರಿಗೆ ಒಂಜಿ ಪುದರ್ಲ ದಾಂಡ ಪೋಂಡು ಅಂಡ ನಮ್ಮ ಸಂಸ್ಕೃತಿ ನಮ್ಮ ಏ ಸಮಯ ಒರಿವು ನನ್ನ ತಡಾತಜ್ಜಿ ಇನಿಯಲ್ಲ ನಮ್ಮ ಜೋಕುಳಿಗೆ ಎಡ್ಡು ಪುದರ ದೀಕ ಇದು ಮುಟ್ಟ ಪುದರ ದೀತುಜಿ ಎಡ್ಡು ಪುದರ ದೀತುಜಿ ನನ್ನ ಎಡ್ಡು ಪುದರ ದೀಕ ನಂಗೆ ಇದು ಮುಟ್ಟ ಪುದರ ದೀದ ಆದನು ಮಾಡಲ್ಲ ಪುದರ್ನ ಪಗರ್ ಪಾವರೆಗೆ ಏತು ಕೊಡ್ತು ಬೋಡು ಎಡ್ಡು ಪುದರ ದೀವನ್ಗ ನಮ್ಮ ಅಪ್ಪಮ್ಮೆ ನಂಗೆ ಒಳ್ಳೆ ಅಂಚಿನ ಎಡ್ಡು ಪುದರ ದೀದ ಜರು ಬಣ್ಣದ ಅಂಡ ಕೋರ್ಟ್ಬೋದು ನಮ್ಮ ಪುದರ ಪಗರ್ ಪಂಬರೋದು ನಮ್ಮ ಸಂಸ್ಕೃತಿದ ಮಿತ್ ನಂಗೆ ಗೌರವ ಪುಟ್ಟಾವನ ನಮ್ಮ ಸಂಸ್ಕೃತಿನ ನಂಗೆ ತಿರುಪಾ ಕೊರ್ಪಿನ ಒಂಜಿ ಪುದರ್ ನಮ್ಮ ಜೋಕುಳಿಗೆ ನಮ್ಮ ದೀಜಾ ಬಣ್ಣದ ಅಂಡ ನಮ್ಮ ಜೋಕುಳಿಗೆ ನಮ್ಮ ಸಂಸ್ಕೃತಿ ಒರಿಜಿ ಬಣ್ಣದ ಅಂಡ ಎಲ್ಲನ ದಾನಿ ನಮ್ಮ ಜೋಕುಳು ನಮ್ಮ ಇಲ್ಲದ ಪಿದಾಯಿ ಪೋಪೇರು ನಮ್ಮ ಸಂಸ್ಕೃತಿಗೆ ಪರಕೀಯ ರಾಪೇರು ಅಕಲ್ನ ಪುದರ್ನ ಅಕಲು ಬದಲು ಸಾವಣವೇದು ನಮ್ಮ ಸಂಸ್ಕೃತಿ ಮಿತ್ ಗೌರವ ಓರಿ ಪಾವನ ನಮ್ಮ ಸಂಸ್ಕೃತಿಯನ್ನು ಪರಿಚಯ ಮತ್ತು ಕೊರ್ಪಿನ ಪುದರ್ ನಮ್ಮ ಜೋಕುಳಿಗೆ ನಮ್ಮ ದ್ವಿತೀಯ ಬಣ್ಣದ ಅಂಡ ಇನ್ಯಾನಲ್ಲ ಅಕಲ್ ಜೋಕುಳ ಪುದರ್ನೆ ನಮ್ಮ ಪಗರ್ದ ಜೀ ಬಣ್ಣದ ಅಂಡ ಎಲ್ಲ ದಾನಿ ಅಕಲು ನಮ್ಮ ಸಂಸ್ಕೃತಿಗೆ ಪರಕೀಯರಾದು ನಮ್ಮ ಇಲ್ಲದ ಪಿದಾಯಿಬೋದು ಅಕಲು ಪುದರ್ ಪಗರ ಪಾವನವೇರು ಬೋಡ ಒಂದು ಇನ್ನಿಲ್ಲ ತಡಾತಜಿ ರಾಮದೇವ್ರನ ಪುದರ್ಡು ನಮ್ಮ ಜೋಕುಳಿಗೆ ಎಡ್ಡು ಪುದರ್ ಬೇಕಾ ರಾಮ ಮಂದಿರ ಕಟ್ಟು ನಾವು ಮಲ್ಲ ಹತ್ತು ಮಂದಿರ ಅದು ஒரு ಪಾವನು ಮುಖ್ಯ ಅವು ಒರಿಯೋಡು ಬಂದಂಡ ರಾಮದೇವ್ರನ ಸಂಸ್ಕೃತಿ ಒರಿಯೋಡು ರಾವಣನ ಸಂಸ್ಕೃತಿ ನಿರ್ಮೂಲಾವಡು ಐಕ್ ದಾನಮಾದ ಮಲ್ಪೋಡ ಅದನ್ನು ಪೂರ್ಣಮ ಸೂನು ಮಲ್ಪುಗ ಸಂಸ್ಕೃತಿನ ಒರಿಪಾವನವು ಒಂಜಿ ನಮ್ಮಟ ಈ ನಮನಿ ಒಗ್ಗಟ್ಟು ಇನಿ
ನಮ್ಮ ಶ್ರದ್ಧಾ ಕೇಂದ್ರಗಳ ಮಿತ್ತು ಈ ನಮೂನಿ ಬಗೆ ಬತ್ತೊಂದುಳ್ಳೇರು ಅವಮಾನ ಮಾಡ್ತೊಂದುಳ್ಳೇರು ತುಚ್ಛೀಕಾರ ಮಾಡ್ತೊಂದುಳ್ಳೇರು ಬಂದಾಗ ಅವನು ಒರುಪಾವಣೆಗೋಸ್ಕರ ಈತ ಜನ ಏನ್ ಜನಮ ಆಯೇ ಉಂಬಿಯೇ ಬಂದು ಪಣಂದೆ ನಮ್ಮ ಒಟ್ಟುಗ ಆತ ಇಂಚಿನ ಒಗ್ಗಟ್ಟು ವಿಶ್ವ ಹಿಂದೂ ಪರಿಷತ್ನಕ್ಕೋಸ್ಕರ ಉಂಟು. ವಿಶ್ವ ಹಿಂದೂ ಪರಿಷತ್ನ ಅಡಿಟ್ಟು ನಮ್ಮ ಮಾತೆಲ್ಲ ಹಿಂದೂ ಒಂಜಿ ಪಂಡದು ಒಗ್ಗಟ್ಟು ಆಯಾ ಪಣ್ಣಂದಾಂಡ ನಮ್ಮಡ ಉಪ್ಪುನ ಒಗ್ಗಟ್ಟು ನಮ್ಮ ಕಾಲ ಕಾಲಗೂ ಪಿದಾದಗಳಿಗೆ ತೆರಿಪಾ ಕೊರಿಯಾ ಪಣ್ಣಂದಾಂಡ ಎಲ್ಲದಾನಿಗಿಲ್ಲ ನಮ್ಮ ಗೌರವಡು ತರದಿರ್ತದೆ ಬದುಕೋಲಿ ನಮ್ಮ ಜೋಗುಲು ಎಲ್ಲದಾನಿಗೆ ತರದಿರ್ತದೆ ಬದುಕೋಲಿ ನಂಗೆ ಇನ್ನು ಈದ್ ಕಷ್ಟ ಉಂಡು ಮಣ್ಣಂದ ಅಂಡ ದುಮ್ಮದ ಕಾಲದನ ಎಂಚ ಆವು ಅವು ನಂಚು ನಮ್ಮ ನೆಂಪುದಿ ಒಂದು ಜೋಗ್ಲ ಗೊತ್ತು ಬಜ್ಜಿ ದುಮ್ಮದ ಕಷ್ಟ ಎಂಚಿನ ಪಂಪೆ ನಾವು ಅವಂಚ ಅವನ ಲೆಕ್ಕ ನಮ್ಮ ಜೋಕುಲೆಗೆ ನಮ್ಮ ಇನಿ ಎಡ್ಡ ಸಂಸ್ಕೃತಿನ ಕೊರ್ಕ ನಮ್ಮ ಇಂಚ ಒಗ್ಗಟ್ಟಡು ಉಪ್ಪುಗ ನನೊಂಜಿ ಪಾತೆರ ಉಂಡು ನಮ್ಮ ಒಗ್ಗಟ್ಟನ್ನು ಪೊಲ್ತು ಮಾಡ್ರೆಗೆ ನಮ್ಮ ಒಗ್ಗಟ್ಟನ್ನು ಪೊಲ್ತು ಮಾಡ್ರೆಗೆ ಬೋಡಾಯಿನ ಅಡ್ಡ ಸಾಧಿದ ಕೆಲಸಗಳು ನಡತೊಂದು ಪುಂಡು ನಮ್ಮ ಸಂಸ್ಕೃತಿ ನಂಗೆ ಅವಮಾನ ಆಪಲೆಕ್ಕ ಎಂಚಿನ ಮಾತ ಬೇಲನ್ನು ಮಲ್ತೊಂದು ಉಳ್ಳರ ನಮ್ಮ ಒಗ್ಗಟ್ಟನೆ ಪೊಲ್ತು ಮಾಡ್ರೆಗಿಲ್ಲ ಒಂದೇ ನಮೂನಿ ಪ್ರಯತ್ನ ನಡತೊಂದು ಪುಂಡು ರಾಮಯ್ಯ ಲಕ್ಷ್ಮಣೇ ಸೀತೆ ಎಂಚ ಒಟ್ಟು ಇತ್ತೇರು ಅಂದ ರಾಮದೇವರು ಲಕ್ಷ್ಮಣದೇವರು ಸೀತಾದೇವರು ಎಂಚ ಒಗ್ಗಟ್ಟು ಒಟ್ಟು ಇತ್ತೇರು ಮಾರೀಚೆ ಒರಿ ಪೊಗ್ಗಿಯೇ ಮಾರೀಚೆ ಒರಿ ಉಲಾಯಿ ಪೊಗ್ಗೆ ಸೀತಾದೇವಿನ ಮರಳು ಮತ್ತೆ ರಾಮದೇವರು ఆయన ಹಾಕರೆ ಬಣ್ಣಗೋಸ್ಕರ ఆయన ಬೆರಿಪತಂ ಪೋಯರು ಪೋಯಿನವಳು ರಾಮದೇವರು ಅಂದ ಒಂದು ಜಿಂಕೆ ಹತ್ತು ಒಂದು ಮಾರೀಚವನ್ನು ತೆರೆಯೊಂದು ಬಾಣುಡು ಹಾಕಿಯರು ಸೈನಗ ದಾನ ಮಲ್ದೆ ಮಾರೀಚೆ ಹಾ ಸೀತಾ ಹಾ ಲಕ್ಷ್ಮಣ ಪಂಡದು ರಾಮದೇವರನ್ನ ಧ್ವನಿಟ್ಟು ಕಲ್ಕೆ ರಾಮದೇವರನ್ನ ಧ್ವನಿಟ್ಟು ಕಲ್ಕೆ ದೇಗ್ ಅವಳು ಸೀತೆಡಲ್ಲ ಲಕ್ಷ್ಮಣ ಉಪ್ಪುನ ಆ ಒಂಜಿ ದಾನ ಗೌರವ ಭಾವ ಉಂಡು ಪುಡತ್ವಾಡಿ ಸೀತಾದೇವಿ ಪಂಡ್ ಬೇರೆ ರಾಮಗ ದಾನ್ನ ಅವ್ರು ಬೇನೆ ಆತಂಡು ಮಾರಿದೆ ಆ ರಾಮದೇವರ ದಾನ್ನ ಹಾನಿ ಮಲ್ದೆ ಲಕ್ಕಂ ಪಿದಾಡ್ಲ ರಾಮದೇವ್ರನ್ನ ನೆಕ್ ಸಹಾಯ ಮಲ್ಪರೆ ಪೋಲ ಪಂಡದೆ ಇಜ್ಜಿ ರಾಮದೇವರ ಅಂತ ದಾಲ ಅವ್ರ ಸಾಧ್ಯ ಇಜ್ಜಿ ರಾಮದೇವರನ್ನ ಶಕ್ತಿ ಸಾಮರ್ಥ್ಯ ದಾನ ಮಾಡಿ ಹೆಂಗೆ ಗೊತ್ತುಂಡು ಬಂದ ಅಂಡ ಸೀತಾದೇವಿ ಒಡ್ಡಮುಟ್ಟ ಪಾತಿರಿಯರು ಆಂಡ್ ಸೀತೆರ ಲಕ್ಷ್ಮಣ ಮಿತ್ತುಪ್ಪನ ಆ ಬಾಂಧವ್ಯ ಅಡಿ ಕಡಿದುಕೊಂಡು ಉಂದೇನೆ ಕಾದೊಂದಿತ್ತೆ ಅಂಚಿಡು ರಾವಣೆ ಬೊಕ್ಕ ದಾನ ಅನ್ಕೊಂಡು ನಂಗೆ ಗೊತ್ತುಂಟು ರಾಮದೇವರನ್ನ ಧ್ವನಿನ ಅನುಕರಣೆ ಮಾಡ್ತದೆ ಮಾರಿಜೆ ಕಲ್ಕಿನೇ ಹತ್ತು ರಾಮದೇವರ ಕಲ್ಕಿನೇ ಪಣ್ಪುಲ್ಲಕ್ಕ ಆ ಮಾರಿಜೆ ಮಲ್ತೆ ಇಂಚಿನ ಪ್ರಯತ್ನಗಳು ಆನಿ ಮಾತ್ರ ಹತ್ತು ಇಂಚಿನ ಪ್ರಯತ್ನ ಆನಿ ಮಾತ್ರ ಹತ್ತು ಇನಿಕ್ಲಾ ನಡತೊಂದುಂಡು ಕೋಡ ಇನಿ ಮರಣಿ ಮಾತ ಪೇಪರ್ಡ್ ಭಾರಿ ಸುದ್ದಿಲು ಬರೋದುಂಡು ಬೇಜಾರ ಸಾವಳು ಶಿವಮೊಗ್ಗದ ಹೇಳಿಕೆ ಕೊರಿಯರು ಬ್ರಾಣರ ಪೊಣ್ಣುಳೇನು ಇತರೆ ಜಾತಕಗಳು ಒಯ್ತುಂಬ ಒಂದುಳ್ಳೇರು ಅಂತ ಆವನ ಲೆಕ್ಕ ಮಲ್ಪುಲೇ ಪಂಡದು ಹೇಳಿಕೊಳ್ತೇರು ಪಂಡದು ಅಂದ ಯಾರು ಅಂತ ಪಂಡೆ ನಾ ಪಂಡದು ಹೆಂಗೆ ತರಬೇತಿ ಅವಸರು ಅಂಡು ಆ ಪೇಪರ್ ಆಫೀಸ್ ಫೋನ್ ಮಾಡ್ತದೆ ಅಂದ್ರೆ ಆ ಪಂಚರ ಪಾತ್ರೆ ಕೊಂಚம் ಬೋಡಿತಂಡು ಆ ವೀಡು ಉಂಡು ಕಡಪುಡ್ಲೇ ಪಂಡು ಪಂಡ ತುಂಡು ತುಂಡು ಕಡಪುಡಿಯರು ಆ ಸುದ್ದಿಯೇ ಇಜ್ಜಿ ಬ್ರಾಣರ ಪೊಣ್ಣುಳೇನು ಇತರ ಜಾತಿ ತಗಲು ಮದುಮಾವನ್ಲಕ ತೂವನೋಡು ಪಂಡದು ಪೇಜಾರ ಸಾವಳು ಹೇಳಿಕೆ ಕೊಡ್ತೇವೆ ಪಂಡದು ಆ ಐಟಮ್ ಕಾಲಂ ಮಲ್ತದೆ ಅವಳ ಕೂಡ ಫೋಟೋ ಪಾಡ್ದು ರಡ್ಡು ಪತ್ರಿಕೆ ದಾಖಲು ಪಾಡಿಯದು ದಾನೆ ನೆಡ್ಡ ಅವರ ಅಂದ ಬೇಜಾರ ಸಾವಳ ಇಂಚಿನ ಒಂಜಿ ಪಾತ್ರ ಪಂಪಿನವ ಹಿಂದುಳು ಪಂಡ ಹೊಗಲಿಗೆ ಅವಳು ಒಂಜಿ ಮೂಲು ಒಂಜ
ಸರಿ ದೇದೊಂಡೆ ಒಂದು ಜೀದ ಬರ್ರೆ ಶುರುವಾಂಡ ನಂಗೆ ಬೇಜಾರು ಸಮಯ ಏದು ನಮ್ಮ ಒಟ್ಟು ಉಳ್ಳೇರು ಪಣ್ಪಣ ಪಕ್ಕ ಮಾತ್ರ ಹೋಗ್ಕೊಂಡು ಆ 2 ಪತ್ರಿಕೆದಾಗ ಪಂಪಿ ನಾವು ಅವು ಸತ್ಯ ಆದ ಹೋಗ್ಕೊಂಡು ಆ ಪತ್ರಿಕೆದಾಗ ಪಂಪಿ ನಾವು ಸತ್ಯ ಆದ ಹೋಗ್ಕೊಂಡು ಈ ಜಿಹಾದಿ ಪ್ರವೃತ್ತಿ ಓಲ್ಮಡ ಉಣ್ಣು ಬಂದ ನಮ್ಮ ವಿಘಟನೆ ಮಲ್ಪನ ಷಡ್ಯಂತ್ರ ಆ ಒಂಜಿ ಆ ನೆಟ್ವರ್ಕಿಂಗ್ ಓಲ್ಮಡ ಉಣ್ಣು ಬಂದ ಅಂಡ ವಾರು ಪುಡ್ಲ ಬರಲಿ ಅಕ್ಕಳು ವಾರು ಪುಡ್ಲ ಬರಲಿ ರಕ್ತಸನ್ನಗಳು ಮಲಮಲ್ಲ ಗಡ್ಡ ಮೀಸದಿ ಒಂದು ಕೋರೆ ದಾಡದಿ ಒಂದೇ ಬರ್ಬೇರ ಮಾರೀಚೆ ಆದ್ಲೇ ಬರ್ಪೆ ರಾವಣ ಸನ್ಯಾಸಿ ಆದ್ಲಾ ಬರ್ಪೆ ಮೊರನ್ನಮ್ಮ ತೂತ ಬೆಂಗಳೂರು ಉಗ್ರರನ್ನು ಪತಪಾಡಿಯರು ಉಗ್ರರ ಪಂಡ ನಾಯಕೈಟ್ ಬಂದುಕು ಪತ್ತೊಂದಿತ್ತೇನಾ ಇಜ್ಜಿ ஒரு ಡೆಂಟಿಸ್ಟ್ ನಾನು ஒரு ಇಂಜಿನಿಯರ್ ನಾನು ವಾರು ಪುಡ್ಲ ಬರಲೆಗಳು ದೇವಸ್ಥಾನದ ಪೂಜೆ ಮಲ್ಪನ ಭರ್ಣ ವೇಷ ಪಡಲ್ಲ ಬರ್ಬೇರೆ ದೇವಸ್ಥಾನ ಪೂಜೆ ಮಾಡೋಣ ಭಟ್ನ ವೇಷ ಪಡಲ್ಲ ಬರ್ಬೇರೆ ಬತದು ದಾನ ಮಲ್ಪೇರು ನಮ್ಮ ಉಲಾಯಿ ಈ ನಮನಿ ಒಡಕ ಪುಟ್ಟಾದ ಪಾಡುವೇರು ಕೇವಲ 2-3 ಮಾತ್ರ ಹೆಂಗೆ ಫೋನ್ ಮಲ್ತಕ್ಕೆ ರಂದಾಗಿ ರಂಜ ಪಂಡಾರ ಆ ಪಂಡದು ಇಜ್ಜಿ ಈ ಸಮಯ ನಮ್ಮ ಒಟ್ಟು ಉಳ್ಳ ಪಣ್ಣಂದ ಅಂಡ ಉಂದಿನ ಕಾತೊಂದು ಪೇರಗಳು ಆಂಡ್ ನಮ್ಮ ಮೂಲ ವಿಘಟನೆ ಆಂಡ್ ಪೇಜಾರ ಪಂಡ ಇಂಚ ಮಾತ್ರ ಮಲ್ಪೇರಾರು ಉಲಾಯಿ ಒಂಜಿ ಪಿದಾಯಿ ಒಂಜಿ ಆ ನಂಗೆ ಮನಸ್ಸು ತುಂಡಾದ ಪೋಣಂದ ಅಂಡ ಒಂದು ಅಕಲೇ ಲಾಭ ನೆಕ್ಕೋಸ್ಕರ ಇಂಚಿನ ಮಾತ ಮಲ್ತು ಪೇರೆ ಇಂಚಿನ ಪ್ರವೃತ್ತಿಲು ಒಂಜತ್ರ ಅಡ್ಡತ್ತು ಏತೋ ನಡ್ತೊಂದು ಪುಂಡು ನಮ್ಮ ಜಾಗೃತ ಉಳ್ಳ ಪಣ್ಣಂದ ಅಂಡ ನಮ್ಮಟ ಒಗ್ಗಟ್ಟು ಒರಿಂಡು ಪಣ್ಣಂದ ಅಂಡ ನಮ್ಮಟ ಒಗ್ಗಟ್ಟು ಒರಿಂಡು ಪಣ್ಣಂದ ಅಂಡ ಸಂಸ್ಕೃತಿ ಒರಿವು ಸಂಸ್ಕೃತಿ ಒರಿಂಡು ಪಣ್ಣಂದ ಅಂಡ ನಮ್ಮ ಈ ಪೂರ ಶ್ರದ್ಧಾ ಕೇಂದ್ರಗಳು ಒರಿಯಲು ಸಾಧ್ಯ ಉಂಟು ಆ ನೆಲೆಟ್ಟು ನಾವು ಮಾತಿರಲ್ಲ ಜಾಗೃತಿ ಆದ್ರೂ ಕೊಡು ಇನಿ ನಮ್ಮ ಮುಂದೆ ಬೈದಿನ ಕಾರಣಿಕ ನಂಗೆ ನಮ್ಮ ಸಂಸ್ಕೃತಿನ ಒರಿಪಾವರಿಗೆ ಬೆರಿ ಸಹಾಯ ಅದು ಉಪ್ಪುಳು ಬಂಡದು ನಮ್ಮ ನ್ಯಾಯಕ್ಕೇನೊಂದು ಮೂಳು ಬೈದ ಕ್ಷೇತ್ರದ ಕಾರಣಿಕ ನಂಗೆ ಹಂಚಿನ ಒಂದು ನ್ಯಾಯನ ತೋಪಾದ ಕೊರಡು ಬಂಡದು ಕ್ಷೇತ್ರದ ಕಾರಣಿಕದ ಕೈತಾಡ್ಲ ನಮ್ಮ ಆರಾಧ್ಯ ಮೂರ್ತಿ ಆಯನ ಉಡುಪಿದ ಕೃಷ್ಣದೇವರು ರಾಮದೇವರ ಕೈಟ್ಲ ಪ್ರಾರ್ಥನೆ ಮಲ್ಪೊಂದು ಇಡೀ ಸಮಾಜವು ಹೆಡ್ಡಾವಡ ಬಂಡದು ಪ್ರಾರ್ಥನೆ ಮಲ್ತೊಂದು ಉಚ್ಚ ಸ್ಥಾಯಿಯಲ್ಲಿ ಹಾಡುವ ಮಾಸ್ಟರ್ ಕಾರ್ತಿಕ್ ಮುಕ್ತ ಮನಸ್ಸಿನಿಂದ ಸ್ತುತಿಸಿದರೆ ಕೊರಗಜ್ಜ ಒಲಿಯುತ್ತಾರೆ ಎಂಬ ತುಳುವರ ನಂಬಿಕೆಯನ್ನು ಎಲ್ಲ ಪೂಜ್ಯ ಸ್ವಾಮೀಜಿಗಳು ಅದೇ ರೀತಿ ದೈವ ಕೊರಗಜ್ಜ ಪಂಚವರ್ಣದ ಮನ್ನ ಕಣ್ಣು ಸತ್ಯ ಕೈಯಜ್ಜ ತುಳುವನಾಡ ಧರ್ಮ ತುಳಗ ದೈವ ಕೊರಗಜ್ಜ ಪಂಚವರ್ಣದ ಮನ್ನ ಕಣ್ಣು ಸತ್ಯ ಕರಿಯಜ್ಜ ಕೊರಗತನಿಯ ಬಾನದೇವರೆ ಬಲ್ಪುದಾರತಿ ಸ್ವಾಮಿಯ ಜಾಗ ಬಾನದೇವರೆ ಬಲ್ಪುದಾರತಿ ಸ್ವಾಮಿಯ ಜಾಗ ಏಳು ಕುಪ್ಪ ಕರತು ಭಕ್ತದ ಕಾಣೆ ಕಾಮೆರೆಯ ಪಾತಿದಂತೆ ಬೆಳಕು ಓರುದು
ಕೊರಗತನಿಯ ಕೊರಗತನಿಯ ಬಾಣದೇವರ ಬೊಲಪುರಾರತಿ ಸ್ವಾಮಿಯ ಜಾಗು ಬಾಣದೇವರ ಬೊಲಪುರಾರತಿ ಸ್ವಾಮಿಯ ಜಾಗು ಕಪ್ಪು ರಂಗುಡ ಮೊಬರ ನಡಿಗಳು ನಡಿ ಪುನಃ ಪೊರುದು ಬೀಡ ಚಾಕುಲಿಯ ಸುರು ಕಾಪುನ ನೀಡಿದ ಕಡ ಕನ್ನಡ ಕೊಡಿದು ದೇಪ್ಪುನಗ ಬರುವ ಕಡ ಕನ್ನಡ ಕೊಡಿದು ದೇಪ್ಪುನಗ ಬರುವ ಪಂಡಿನ ದೊಂದೆಡನಗ ಉತ್ತರ ಕೊಲವ ಪಂಡಿನ ದೊಂದೆಡನಗ ಉತ್ತರ ಕೊರವ ಕೊರಗತನಿಯ ಕೊರಗತನಿಯ ಬಾಣದೇವರ ಬೊಲಪುರಾರತಿ ಸ್ವಾಮಿಯ ಜಾಗು ಬಾಣದೇವರ ಬೊಲಪುರಾರತಿ ಸ್ವಾಮಿಯ ಜಾಗು ತುಳುವನಾಡ ಧರ್ಮ ತುಳರ ದೈವ ಕೊರಗಜ್ಜ ಪಂಚವರ್ಣದ ಮನ್ನಕನ ಭಕ್ತ್ಯ ಕರಿಯಜ್ಜ ಕೊರಗತನಿಯ ಕೊರಗತನಿಯ ಬಾಣದೇವರ ಬೊಲಪುರಾರತಿ ಸ್ವಾಮಿಯ ಜಾಗು ಬಾಣದೇವರ ಬೊಲಪುರಾರತಿ ಸ್ವಾಮಿಯ ಜಾಗು ತುಡರಿಯಜ್ಜ ಆ ಸತ್ಯದ ದಿಗ್ಗದ ಮೊರದ ದಿಗು ಪುರರ ಕೊರಗಜ್ಜ ಸ್ವಾಮಿ ಕೊರಗಜ್ಜ ತುಳುವ ಸೀಮೆದ ಧರ್ಮದ ಒಲ್ಲಾಯೇ ತುಳುವ ಸೀಮೆದ ಧರ್ಮದ ಒಲ್ಲಾಯೇ ಸ್ವಾಮಿ ಕೊರಗ ಶ್ರೀತನಿಯೇ ಕಸ್ತೂರ ತಾದಿಗು ತೋಜನೈರನದಯೇ ಕಡಲ ಪುರಿತ ಉಡಲಗಿನ ತುಡುರಿಯಜ್ಜ ತುಡುರಿಯಜ್ಜ ಕಪ್ಪು ಮೋನಗಕ್ಕೆ ಪುಲ ಪುಪ್ಪದ ಪುರುದ ಸಿಂಗಾರ ಸತ್ಯದ ತಾದಿಗು ಬಗಿರಿ ನಿನ್ನ ಅದನದ ಗಗ್ಗಾರ ಕಪ್ಪು ಮೋನದಕ್ಕೆ ಪುಲ ಪುಪ್ಪದ ಪುರುದ ಸಿಂಗಾರ ಸತ್ಯದ ತಾದಿಗು ಬಗಿರಿ ನಿನ್ನ ಅದನದ ಗಗ್ಗಾರ ಕಾಣಿಕ ನಿನ್ನ ಗುಂಡ ಬೆನ್ನ ಪೈವನಿಂದ ಒಕ್ಕೊಂಡು ಬರುವನ ಉನಲ ಗುಡಿಕಾರ ಪಂಚವರ್ಣದ ಮನ್ನ ತೇರಲ ನಿನ್ನ ಕೋಟದ ಅಭಯ ಕುರುಳ ಕೊಟ್ಟ ಬಿರಳ ಪಟ್ಟಿ ಮದಿಪುಗು ಕಷ್ಟ ದಿಂಗಲ ಕಷ್ಟದಿಂಗಲ ಕಷ್ಟದಿಂಗಲ ತುಳುವ ಸೀಮೆದ ಧರ್ಮದ ಒಲ್ಲಾಯೇ ತುಳುವ ಸೀಮೆದ ಧರ್ಮದ ಒಲ್ಲಾಯೇ ಸ್ವಾಮಿ ಕೊರಗ ಶ್ರೀತನಿಯೇ ಕತ್ತಡ ತಾಟಿಗು ತೋಜನೈರನದಯೇ ಕಡಲ ಪುರಿತ ಉಡಲಗೆ ನಾ ತುಳುರಿಯಜ್ಜ ಸ್ವಾಮಿ ಕೊರಗಜ್ಜ ಮಾಸ್ಟರ್ ಕಾರ್ತಿಕ್
ನೆಡುಬೊಲ್ದು ಚುಕ್ಕಿಗೆ ಸುಂತ್ಲಾಡಿ ಬರ್ಕೆಡು ನಿಲಿನೂರಿನ ಧರ್ಮ ದೈವಾಗೆ ಕಪ್ಪು ಮೋನೆಡುಬೊಲ್ದು ಚುಕ್ಕಿಗೆ ಸುಂತ್ಲಾಡಿ ಬರ್ಕೆಡು ನಿಲಿನೂರಿನ ಧರ್ಮ ದೈವಾಗೆ ಅಬೋಳಿಗೆ ಸಿಂಗಾರುಡು ಪೊರ್ಲ ಗಂಟುದ ರೂಪ ತುಳುನಾಡ ಮಂತ್ರ ದೇವತೆ ಕಾಣಿಕದ ಮೂರ್ತಿ ಗಗ್ಗಾರ ನಲಿಕೇನು ತೂವೋಡು ಕೊಡಿಯಡಿಟು ಭಕ್ತಿರ ಉಸುಲುದ ಶಕ್ತಿ ಮಾಮಲ್ಲ ಮಾಯೆ ಕಪ್ಪು ಮೋನೆಡು ಬೊಲ್ದು ಚುಕ್ಕಿಗೆ ಸುಂತ್ಲಾಡಿ ಬರ್ಕೆಡು ನಿಲಿನೂರಿನ ಧರ್ಮ ದೈವಾಗೆ ಡಿನ್ನಾನ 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 ಬಾಮಿದು ಕಾಪುಲ ಬೆರ್ಪುದ ಮಟ್ಟೆಲ್ಡು ಮನದು ನಿನ್ನ ಜೋಕುಲಿನು ಓ ಮಂತ್ರಮೂರ್ತಿ ಗಗ್ಗಾರ ನಲಿಕೇನು ತೂವೋಡು ಕೊಡಿಯಡಿಟು ಭಕ್ತಿರ ಉಸುಲುದ ಶಕ್ತಿ ಮಾಮಲ್ಲ ಮಾಯೆ ಕಪ್ಪು ಮೋನೆಡು ಬೊಲ್ದು ಚುಕ್ಕಿಗೆ ಸುಂತ್ಲಾಡಿ ಬರ್ಕೆಡು ನಿಲಿನೂರಿನ ಧರ್ಮ ದೈವ